ಪೆರ್ಮೆದ ಬಂಟೆರ ವಿಶೇಷವಾಗಿನ ಕಾರ್ಯಕ್ರಮದ ಧ್ವಜಾರೋಹಣ ನಿನ್ನೆ ನೆನಪಾಕಿಕೊಳ್ಳುತ್ತೇವೆ. ಗೌರವಾನ್ವಿತ ಮಾಜಿ ಅಧ್ಯಕ್ಷರ ಶ್ರೀ ಸಮನೂರು ಸಿದ್ದಾರಾಮಯ್ಯ ಇವರಿಗೆ ಪ್ರಸ್ತುತ ಅಧ್ಯಕ್ಷರಾಗಿದ್ದ ಶ್ರೀ ಹೇಮರಾಜ್ ಕಾವ್ ಅತ್ಯಂತ ಗೌರವವಾಗಿ ಧ್ವಜಾರೋಹಣ ಚಾವಡಿ ಸಭಾ ಕಾರ್ಯಕ್ರಮದ ಮಲ್ಲಬಿಂಗ ಧ್ವಜಾರೋಹಣ ಶ್ರೀ ಸಿ ಅಶೋಕ್ ಶೆಟ್ಟಿ ಅಧ್ಯಕ್ಷರು ಬಂಟರ ಸಂಘ ಬೆಂಗಳೂರು ಅಂಜನಿ ಮಹಿಳಾ ಬಂಟರ ವಿಭಾಗ, ಯುವ ಬಂಟರ ವಿಭಾಗ, ವಿದ್ಯಾರ್ಥಿ ಬಂಟರ ವಿಭಾಗದ ಸಕಾಯದ ಒಟ್ಟಿಗೂ ಸಾಧಕರಿಗೆ ಸನ್ಮಾನ, ಪ್ರತಿಭಾ ಪುರಸ್ಕಾರ ಒಟ್ಟಿಗೂ ವಿದ್ಯಾರ್ಥಿ ವೇತನ ನಡಪುನಂಚಿನ ಹೆಡ್ಡೆಗಳಿಗೆ ಕ್ಷೇತ್ರದ ಆರಾಧ್ಯ ಮೂರ್ತಿ ಮಾಲಿಂಗೇಶ್ವರ ದೇವರನ ಪುಣ್ಯ ಮನ್ನಡಿ ನೆಲೆಯಾತಿನಂಚಿನ ಮಾಲಿಂಗೇಶ್ವರ ದೇವರನ ಉಡಲಗುಂಡೋಗು ತರತಗ್ಗಾದಿ ಅಪ್ಪೆ ಉಳ್ಳಾಲ್ದಿನ ಮಹಾಂ ಶಕ್ತಿಯಾಯನಂಚಿನ ಉಳ್ಳಾಲ್ತಿಗೆ ತರತಗ್ಗ ಒಂದು ನಮ್ಮ ಮಾತ ಆರಾಧನೆ ಮಲ್ತೊಂಬರ್ಪಿನಂಚಿನ ಮಾತ ಶಕ್ತಿ ಲೆಗಲ ತರತಗ್ಗಾದಿ ವಿಶೇಷವಾಯಿನಂಚಿನ ಮಲ್ಲ ಕಾರ್ಯಕ್ರಮಗಳು ವಿದ್ಯುಕ್ತವಾದ ಧ್ವಜಾರೋಹಣ ಮಲ್ಪೆರೊಳ್ಳೆರು ಶ್ರೀ ಸವನೂರು ಸೀತಾರಾಮ ರೈಕಲು ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ಅವೆತ್ತ ಒಟ್ಟಿಗೂ ನಮ್ಮ ಒಕ್ಕದ ಸಭೆತ್ತ ಮಲ್ಲ ಬಿನ್ನೇರ್ನಕ್ಲಾಯಿನಂಚಿನ ಉದಿಪನ ಮಲ್ಪೆರೊಪ್ಪನಂಚಿನ ಶ್ರೀ ಸಿ ಎ ಅಶೋಕ್ ಶೆಟ್ಟಿ ಎಂ ಅಧ್ಯಕ್ಷರು ಬಂಟರ ಸಂಘ ರಿಜಿಸ್ಟರ್ಡ್ ಬೆಂಗಳೂರು ಇವರ ಉಪಸ್ಥಿತಿಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗೌರವಿಸ್ತಾ ಒಂದು ಧ್ವಜಾರೋಹಣದ ಲೇಸಿಗೆ ಆರ್ಟಿಬಿಟ್ಟು ಮೋಕೆಡಿ ಎದುಕೊಳ್ಳುವ ಇವರೆಲ್ಲ ಅಂಚನೆ ಶ್ರೀ ಉಮೇಶ್ ಕುಮಾರ್ ಶೆಟ್ಟಿ ಅಧ್ಯಕ್ಷರ ವಿದ್ಯಾರ್ಥಿ ವೇತನ ಮತ್ತು ಪ್ರಶಸ್ತಿ ಸಮಿತಿ ಬಂಟರ ಸಂಘ ರಿಜಿಸ್ಟರ್ಡ್ ಬೆಂಗಳೂರು ಇವರ ಉಪಸ್ಥಿತಿಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗೌರವಿಸ್ತಾ ಒಂದು ಚಾವಡಿ ಮದಿಪು ಕೊರ್ಪುನಂಚಿನ ಗೌರವಾನ್ವಿತ ಶ್ರೀ ರಾಮಕೃಷ್ಣ ಕ್ರೆಡಿಟ್ ಕೋಪರೇಟಿವ್ ಸೊಸೈಟಿನ ನಿರ್ದೇಶಕರು ಈಗಿನ ಮಾತ ಮಾರ್ಗದರ್ಶಕರಾಯ ಶ್ರೀ ಅರಿಯಡಿಕ ಚಿಕ್ಕಪ್ಪನಾಯ್ಕಿರೊಳ್ಳೆರಿ ಇನ್ನ ಇರುವಿಕೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಗೌರವಿಸ ಒಂದು ಬೆಂಗಳೂರದ ಈಗೆಲ್ಲ ಏನಿತ್ತ ಬಿನ್ನೇರಿ ಶ್ರೀಮತಿ ಜಯಶ್ರೀ ಶ್ರೀರೈ ಜೊತೆ ಕಾರ್ಯದರ್ಶಿಗಳು ಬಂಟರ ಸಂಘ ಬೆಂಗಳೂರು ಇವರ ಉಪಸ್ಥಿತಿಯನ್ನು ಅತ್ಯಂತ ಗೌರವಪೂರ್ವಕವಾದ ಗೌರವಿಸ ಒಂದು ಪುತ್ತೂರದ ಅತ್ತಂದೆ ಪರವೂರದ ಮಾತ ಮಲ್ಲ ಬಿನ್ನೇರ್ನಕಲು ಬಂಟ ಬಾಂಧವ್ಯರೊಳ್ಳೆರೆ ನಿಖಿನ ಒಂದೇ ಪಾತ್ರ ಧ್ವಜಾರೋಹಣದ ಲೇಸಕ್ಕೆ ಮಾತ್ರ ಆರ್ತಿ ಬಿಟ್ಟು ಮೋಕಡೆ ಎದುಕೊಂಡು ಪ್ರಸ್ತುತವಾಯಿನ ಅಧ್ಯಕ್ಷರು ತಾವು ಹೇಮನಾಥ್ ಶೆಟ್ಟರು ವೀಲ್ಯನ್ನು ಕೊರೆದು ಈ ಲೇಸಿನ ಉದ್ದೀಪನ ಮಲ್ಪನ ಸುರುಕಾದ ಧ್ವಜಾರೋಹಣ ಮಲ್ಪರೆ ಗೌರವದ ಬಚ್ಚನೆ ಬಜ್ಜೆ ಇದೆ ವೀಲ್ಯನ್ನು ಕೊರೆದು ಲೇಸಿಗೆ ಎದುಕೊಂಡು ವಿದ್ಯುಕ್ತವಾದ ಚಾಲನೆಯನ್ನು ಕೊರಡು ಪಂತುನಂಜಿನ ಅಪೇಕ್ಷೆನ ಒಂದು ಮಾತ ಬಂಟ ಬಂಧುಲನ್ನ ಆತ್ಮೀಯವಾಯಿನ ಮೋಕೆಡೆ ಎದುಕೊಂಡು ವೀಲ್ಯನ್ನು ಕೊರಡು ಒಂದು ಭಿನ್ನ ಆಯ್ತಲ್ಲ ಮಾಲಿಂಗೇಶ್ವರ ದೇವರನ್ನು ನೆನೆತೊಂದು ವಿಶೇಷವಾದ ಈ ಪುತ್ತೂರು ತಾಲೂಕು ಬಂಟರ ಸಂಘಟನೆ ಈ ಸಮಾಜನು ಬಲಿಷ್ಠವಾದ ಕಟ್ಟುನಲ್ಪ ನೆಕ್ಕೊಂಜಿ ಮಲ್ಲ ಒಂಜಿ ಭದ್ರ ಬುನಾದಿನ ಪಾಡ್ದು ಕೋರ್ನಾರು ಸವಣೂರು ಸೀತಾರಾಮ ರೈಕಲು ಈ ಬಂಟರ ಭವನದ ನಿರ್ಮಾಣದ ಪ್ರಾರಂಭದ್ದು ಆ ಒಂದು ವ್ಯವಸ್ಥೆಯನ್ನು ಸಂಪೂರ್ಣವಾದ ಗೊಳಿಸವನಾಡೆ ಮುಟ್ಟ ಅಂಚನೆ ಈ ಸಮಾಜನು ಪುತ್ತೂರು ತಾಲೂಕು ಒಂಜಿ ಬಂಟ ಸಮಾಜ ಗಟ್ಟಿಯಾದ ಉಂಡು ಎಡ್ಡೆ ಪೆರ್ಮೆದ ಕೆಲಸನು ಮಲ್ತೊಂದುಂಡು ಬಂಟ ವಿಚಾರಕ್ಕೂ ಮಲ್ಲ ಶಕ್ತಿ ಅದು ಇತ್ತಿನಾರು ಸವಣೂರು ಸಿದ್ದರಾಮ ರೈತರು ಅಂಚಿನಾರಾಯಣ ಮೂಲಕ ಇನಿ ನಡಪನಂಚಿನ ಪೂರ ಕಾರ್ಯಕ್ರಮ ಆ ಧ್ವಜಾರೋಹಣದ ಮೂಲಕ ದೇವರನ ಅನುಗ್ರಹದ ಮೂಲಕ ಆ ಧ್ವಜಾರೋಹಣ ಮಲ್ಪನ ಮೂಲಕ ಆಶೀರ್ವಾದನು ಮಲ್ಪನ ಮೂಲಕ ಇನಿ ಸವಣೂರು ಸೀತಾರಾಮ ರೈಕಲ್ ನಾವು ಇನಿ ಈ ಭಾಗಡು ಪುತ್ತೂರು ಇಪ್ಪು ಸುಳ್ಯ ಇಪ್ಪು ಅಥವಾ ಈ ಭಾಗದ ಮಾತ ಈ ಜಿಲ್ಲೆಡು ಬಂಟ ಸಮಾಜಕ್ಕೂ ಮಲ್ಲ ಒಂದು ಮಟ್ಟದ ಸಂಘಟನಾ ಒಂದು ಚಾತುರ್ಯ ಆದ ಕೆಲಸ ಮಾಡ್ತಾರ ಅಂಚಾದ ಇನ್ನಿತ ಪೂರ ಕಾರ್ಯಕ್ರಮ ಇನ್ನು ಮಸ್ತ್ ಜನಕ್ಕೆ ಸುಮಾರು 350 ಜನಕ್ಕೆ ಸನ್ಮಾನ ನಡೆಪೇರುಂಡು ಅಂಚನೆ ಬೇತೆ ಬೇತೆ ಕಾರ್ಯಕ್ರಮ ನಡೆಪೇರುಂಡು ಈ ಮಾತ ಕಾರ್ಯಕ್ರಮಲ ಸವಣೂರು ಸೀತಾರಾಮ ರೈಕಲ್ನ ಒಂದು ದಿವ್ಯ ಹಸ್ತಡು ಆ ಧ್ವಜಾರೋಹಣದ ಮೂಲಕ ನಡೆಪೇರುಂಡು ಐಕ್ ಅವರಿಗೆ ವೀಳ್ಯ ಕೊರ್ದು ಇನ್ನು ಬೆಂಗಳೂರು ಬಂಟರ ಸಂಘದ ಅಧ್ಯಕ್ಷರನ್ನ ಉಪಸ್ಥಿತಿ ಇದೆ ಅಂಚಿನ ಅತಿಥಿಗಳ ಮಾತ ಉಪಸ್ಥಿತಿ ಇದೆ ಅವರಿಗೆ ನಿಖಲ ಮಾತರ್ನ ಉಪಸ್ಥಿತಿನ ಇದೊಂದು ಏನು ಅವರಿಗೆ ವೀಳ್ಯ ಕೊರ್ದು ಈ ಧ್ವಜಾರೋಹಣ ನಡಪಡಾದ ಕೊರಡು ಅಂತ ವಿನಂತಿ ಮಾಡ್ತಾರೆ. ಈ ಮಲ್ಲ ಕಾರ್ಯಕ್ರಮದ ಉದಿಪನ ದುಂಬು ಈ ಧ್ವಜಾರೋಹಣ ಮಲ್ಪನ ಕಾರ್ಯಕ್ರಮ ಸುರುಕೊಂಜಿ ರಡ್ಡು ಪಾತ್ರ ಪನ್ನೋಡು ಭಯ ಬಂಡ ಯಾನೊಂಜಿ ಬೇತೊಂಜಿ ಕಾರ್ಯಕ್ರಮಗಳು ಬೇತೆ ತಿಕ್ಕಿಡು ಸುಳ್ಳಿಯೋಡು ಕಾರ್ಯಕ್ರಮಗಳು ಕೂಡ ಇನ್ನಿಡ್ದವರ ನೇನು ಪನ್ಪುಣೆ ಒಂಜಿ ವೈವಿಧ್ಯಮಯ ಆಯ್ನಂಚಿನ ಕಾರ್ಯಕ್ರಮನು ನಮ್ಮ ಕಾವು ಹೇಮನಾಥ್ ಶೆಟ್ಟರು ಬಾರಿ ಎಡ್ಡೆಡ್ ಐನ ಒಂಜಿ ಮಲ್ತು ಕೊಡ್ತೇವೆ ಇನ್ನು ಸಾಧಕರೇನು ಸನ್ಮಾನ ಮಲ್ಪಣೆ ಎಂದುಕೊಂಡ ಒಂಜಿ ಮಲ್ಲ ಸಂಗತಿ
ನಮ್ಮ ಎಲ್ಲಿ ಯುವ ಅಪರಾಧ ಜನಗಳಿಗೆ ಸಾಧಕ ಆಯನ ಸನ್ಮಾನ ಮಲ್ತು ನಡೆದವರ ಎಲ್ಲ ಎಂಕ್ಲ ಎಡ್ಡ ಕೆಲಸ ಮಲ್ತಿನ ಒಂಜಿ ಅಂಚಿನ ಅವಕಾಶ ತಿಕ್ಕೊಂಡು ಮಾಡ್ಕೊಂಡು ನೆನಪು ಮಲ್ಪರೆ ಪಡೋದು ಸಾಧಕರನ್ನು ಸನ್ಮಾನ ಮಾಡ್ಕೊಂಡು ಒಂಜಿ ಗೌರವ ಅಂಚನೆ ಜೋಕ್ಲೆ ಕೊರ್ಪುಣ ಅಂಚಿನ ಪ್ರತಿಭಾ ಪುರಸ್ಕಾರ ಅಂತ ಮಾತ್ರ ವೈವಿಧ್ಯಮಯ ಕಾರ್ಯಕ್ರಮವನ್ನು ಮಲ್ತಿದ್ದಾರೆ. ಬಾರಿ ಪೊರ್ಲುದ ಕಾರ್ಯಕ್ರಮವನ್ನು ನಿಕ್ಲ ಮಾತ ನಿಕ್ಲ ಹಿರಿಯಕ್ಲ ಆಶೀರ್ವಾದದೊಂದಿಗೆ ಏನು ಧ್ವಜಾರೋಹಣ ಮಲ್ತೊಂದಿಲ್ಲ. ಚಾವಡಿದ ಮನೆಗಳು ಮಕ್ಕಳಿಗೆ ದೊರೆಯುವುದರಲ್ಲಿ ಶ್ರೀ ಚಿಕ್ಕಪ್ಪನ ನಿರ್ದೇಶಕರು ಶ್ರೀ ರಾಮಕೃಷ್ಣ ಅತಿಥಿರಾಗಿನ ಬೆಂಗಳೂರಿನ ಅಧ್ಯಕ್ಷರು ಶ್ರೀ ಅಶೋಕ್ ಶೆಟ್ಟಿ ಅಂಜನೆ ಜಯಶ್ರೀ ಅಂಜನೆ ರಮೇಶ್ ಶೆಟ್ಟಿ ಮಹಾಗಣಪತಲ್ಲ ದೇವರ ವಿಶೇಷವಾದ ಈ ಒಂದು ಚಾವಡಿ ನಿರ್ಮಾಣಾಪುರ ಹೊತ್ತಲು ಲೆಕ್ಕಿ ಪುಣ್ಯದ ಚಾವಡಿ ನೆಕ್ಲ ಚಿಪ್ಪ ಊರ ಅಧ್ಯಕ್ಷರ ಸೀತಾರಾಮ ರೈ ಆದಿಯಾದ ಪುಣ್ಣದ ಆ ಚಾವಡಿ ಬಗ್ಗೆ ಪುಣ್ಯದ ಚಾವಡಿ ಕೊರಡು ಬಂದು ಚಾವಡಿ ಏಕವಾಗಿ ಕಾರ್ಯಕ್ರಮ ಆವಡಿ ಕೊಡುವುದು ಈ ನೆಟ್ಟು ಜನ ಒಂದು ಕಾರ್ಯಕ್ರಮ ಇನ್ನೇ ಒಂದು ಸಾನಾದಿಗೆ ನಮ್ಮ ಗೊತ್ತಾದ ನಮ್ಮ ಬಂಟ ಸಮಾಜಕ್ಕೆ ಸಾನಾದಿಗೆ ದೀಪ ಅರ್ಲಾವ ನಾಡಿಗೆ ನಮ್ಮ ಊರ ದೇವರು ನನಗೆ ಆಶೀರ್ವಾದ ಮಲ್ಪರೆ ಕಲ್ಪನೆ ಕೂಡ ರಾತ್ರಿ ಒಂದು ಹೊಸ ಕಲ್ಪನೆ ಆಡಿ ಒಂದೊಂದು ಅಜಲಾಡಿ ಸುಧಾಕರ ಶೆಟ್ಟಿ ಕೊರನಂಚಿನ ಒಂದು ದೀಪ ಒಂದು ಅಲ್ಪೈಪನಾಗ ಐಕೊಂಜಿ ಅವನು ಮೂಲೆ ಹಿಡಿತಿದ್ದತ್ತ ಐನೊಂಜಿ ಹೇಮನಾ ಶೆಟ್ಟಿ ನಿಮಗೆ ಎದುರು ಕೊಡ್ತಾ ಚಾವಡ್ಡ ದೀಕ ಐನು ಪೊನ್ನೂರು ಪೊದ್ದಾಗ ಈ ಚಾವಡಿಗೆ ಪುಣ್ಯ ಬರೋದು ಬಡ್ಡದೆ ನಮ್ಮ ಊರ ಹಿರಿಯರಾಯಿನ ಚಿಕ್ಕಪ್ಪ ನಾಯಕರು ಐನು ಪೊದ್ದಾವನ ಮೂಲಕ ಸುರುಟು ಐದು ಪೂರ ಅತಿಥಿಲ್ಲ ಆತ್ಮೀಯರ ಪೂರ ಪೊತ್ತಾವನ ನೆಟ್ಟು 82 ಬದ್ದುಂಡು ಈಗ ನೆತ್ತ ಮ್ಯಾನೇಜರ್ ಪಂಡೆ 72 ಬದ್ದಿ ಪೊತ್ತಾವನ ಆಡೆಗೆ ನೆಕ್ಕೆ ಪೂರ ನಾಲ್ಕೊಂದು ರೀತಿಯ ಪುಣ್ಯದ ಜಾಗ ಇದು ಈ ಕೊಟ್ಟಲು ಚಿಕ್ಕಪ್ಪ ನಮ್ಮ ಪೂರ ಪರವಾದ ಸುರುಟು ಈ ಸಮಾಜದ ಒಟ್ಟಿಗೂ ನಿಕಟವಾದ ಸಂಪರ್ಕ ನೀಡುವಂತು ಅವವು ಸಂದರ್ಭದ ಮಾರ್ಗದರ್ಶನ ನೀಡುವಂತು ಒವೇ ರೀತಿಯ ಈ ಸಮಾಜದ ಒಂದು ಅಭಿವೃದ್ಧಿಯ ಪರವಾದ ಮಸ್ತ್ ಅಭಿಮಾನದ ಕೆಲಸ ಮಾಡುತ್ತಾರೆ ಚಿಕ್ಕಪ್ಪ ನಾಯಕರು ಮಲ್ಲ ಮನೆತನದ ಹರಿಯಡ್ಕ ಮನೆತನದಾರಾದ ಈ ಪ್ರಾಯೋಜಕ ಈ ಸಮಾಜದೊಟ್ಟಿಗೂ ನಿಕಟವಾದ ಸಂಪರ್ಕ गणेश शरणं श्री गणेश शरणं गजानन श्री गणेश शरणं गजानन श्री गणेश शरणं गजानन श्री गणेश शरणं गजानन देवर मुनिवर पणियुं दयाकर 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 श्री गणेश शरणं
श्री गणेश शरणं गजानन देवर मुनिवर पणियुं दयाकर श्री गणेश शरणं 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 पादं नम्बुं रामदास वरदने पादं नम्बुं रामदास वरदने पादं नम्बुं रामदास वरदने पादं नम्बुं रामदास वरदने मोदक प्रियने गौरी सुतने पादं नम्बुं रामदास वरदने मोदक प्रियने गौरी सुतने मोदक प्रियने गौरी सुतने आदिदेवन पुनदिनरुं आदिदेवन पुनदिनरुं ஆதிதேவர் உனதின்னருள் இல்லையே ஆதிதேவர் உனதின்னருள் இல்லையே ஆதிதேவர் உனதின்னருள் இல்லையே வேதனுமாலும் செய்தொழில் உண்டோ வேதனுமாலும் செய்தொழில் உண்டோ श्री गणेश शरणं आदिदेवर உனதின்னருளில்லையேல் வேதனுமாலும் செய்தொழில் உண்டோ श्री गणेश शरणं गजानन देवर मुनिवर पणियुं दयाकर श्री गणेश शरणं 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 வெள்ளை தாமரையில் வீற்றிருக்கும் வெள்ளை தாமரையில் வீற்றிருக்கும் பெண்மதி முகம் கொண்ட கலைமகளே வெள்ளை தாமரையில் வீற்றிருக்கும் பெண்மதி முகம் கொண்ட तचम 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 जम जम तचम तरम तनम तति किटप तचम तरम तनम ततिं गिनप तचम तरम तन ततिं गिनपम ततिं गिनतम ततिं गिनतम வெள்ளை தாமரையில் வீற்றிருக்கும் வெண்மதி முகம் கொண்ட கலைமகளே வீணக்குள் யாழியே குடியிருத்தானே வீணா பாணியனும் புகழ் கொண்ட வாணியே வீணக்குள் யாழியே குடியிருத்தானே வீணா பாணியனும் புகழ் கொண்ட வாணியே வீணக்குள் யாழியே குடியிருத்தானே வீணா பாணியனும் புகழ் கொண்ட வாணியே வீணக்குள் யாழியை குடியிருத்தானே
ಮರಿ ಮಪದ ವರದೆ ಶಾರದೆ ಸಕಲ ಕಲಾ ವಿಶಾರದೆ ಪುಸ್ತಕಂ ವೀಣಯು ಜಪಮಾಲಯು ಏದುಂ ನಾಯಕಿಯೇ ಹಂಸವಾಹಿನಿಯೇ வெள்ளை தாமரையில் வீட்டி வீக்கும் ನಟರಾಜ ನಟರಾಜ ईश्वरनाट्य पूजितम् नमामि नमामि शङ्करपदवन्दितम् ಗೆಜ್ಜೆಗಳ ನಾದ ತೋಂತನಂ ಪಾದಗಳ ಕುಣಿತಾಧೀಂತನಂ ಸಂಗೀತ ಸಾಹಿತ್ಯ ಆನಂದ ಆಲಾಪವೇ ತನಧಿರನ ಧಿರನ ತನಧೇ ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ ರಾಗ ತಾಳ ನಾಟ್ಯಂ ನಟರಾಜ ಸುಂದರಂ ನಾದ ವೇದ ಕಾವ್ಯಂ ನಟರಾಜ ಸುಂದರಂ मनोहर ओंकारं सरिगम ಶ್ರೀಕಾರಂ ಹೆಜ್ಜೆಗೆ ಹೆಜ್ಜೆಯ ತನನಂ ಸಂಗೀತ ಲೀಲೋತ್ಸವಂ ಸೊಗೆಯೋ ಸೊಗರೋ ತಾಣ ಎಲ್ಲ ನೋಡುವ ಕಣ್ಣಿಗೆ ಯಾನ ಹಾಡಿನ ನಿಬ್ಬಣ ಕಾಣ ಇಂದು ಹಬ್ಬವೇ ನಮ್ಮಲ್ಲಿ ಜಾಣ ಮಾಧುರ್ಯವೇ ಸಂತೋಷವೇ ಆಂತರ್ಯವೇ ಶೃಂಗಾರವೇ ನಿನಾದ ನಿನ್ನಲ್ಲಿ ಕೈಸೆರೆ ನಮಾಮಿ ನಮಾಮಿ ಈಶ್ವರ ನಾಟ್ಯ ಪೂಜಿತಂ
ಕುಮಾರಿ ಸ್ತುತಿ ಶೆಟ್ಟಿ ಬೊಕ್ಕ ಕರ್ನಾಟಕ ಕಲಾಶ್ರೀ ಬಿರುದಾಂಕಿತ ವಿದುಷಿ ನಯನಾ ವೀರೈ ಮೆರ್ಲ ವೇದಿಕೆಗೆ ಬತ್ತದು ಶಾಲದ ಮಾನಾದಿಗೆನ ದೆತನೊಂಡು ಬಂದದು ನಮ್ಮ ಮಲ್ಲ ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಕಾವು ಹೇಮನಾಥ ಶೆಟ್ರೆಡ ಶಾಲದ ಮಾನಾದಿಗೆನ ದೆತನೊಡೊಂದು ಕೇನೊಂದುಲ್ಲ. ಎಂ ಸುಂದರರಾಮ್ ಶೆಟ್ಟಿ ಸ್ಮಾರಕ ಬಂಟರ ಭವನ ಕೊಂಬೆಟ್ಟು ಪುತ್ತೂರು ನಿನ್ನ ಅಟ್ಟನೆಡೆ ಬಂಟರಯಾಣೆ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಪುತ್ತೂರು ತಾಲೂಕು ಸಮಿತಿ ನೆನ್ನ ಮಾರ್ಗದರ್ಶನಡೆ ಮಹಿಳಾ ಬಂಟರ ವಿಭಾಗ ಯುವ ಬಂಟರ ವಿಭಾಗ ವಿದ್ಯಾರ್ಥಿ ಬಂಟರ ವಿಭಾಗದ ಸಕಾಯದ ಒಟ್ಟುಗು ಪೆರ್ಮೆದ ಬಂಟೆರೆ ಸಾಧನೆ ಮಲ್ತಿನ ಸಮಾಜ ಬಾಂಧವರಿಗೆ ಸನ್ಮಾನ ಪ್ರತಿಭಾ ಪುರಸ್ಕಾರ ಬೊಕ್ಕ ವಿದ್ಯಾರ್ಥಿ ವೇತನದ ವಿಶೇಷವಾಯಿನಂಚಿನ ಲೇಸರು ಮಾತೆರ್ಲ ಪಾಲ್ಪಡುಕೊಂದು ಮಿತ್ತರ್ಮೆದ ಚಾವಡಿಗೆ ಮಾತ ಮಲ್ಲ ಬಿನ್ನೆರಿ ಬರಡು ಪಂಪುನಂಚಿನ ಅಂಗಲಪ್ಪುಡು ಶ್ರೀ ಹೇಮನಾಥ ಶೆಟ್ಟಿ ಕಾವು ಅಧ್ಯಕ್ಷರೇ ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ಉಪಾಧ್ಯಕ್ಷರೇ ಬಂಟರಯಾಣೆ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಬನ್ಸ್ ಹಾಸ್ಟೆಲ್ ಮಂಗಳೂರು ಮೇರೆ ಮಾತ ಮಲ್ಲ ಬಿನ್ನೆರನೆ ವೇದಿಕೆಗೆ ಲೆತೊಂಬರಡು ಒಂದು ಎರಡು ಭಿನ್ನ ಇತ್ತನ್ವೆ ಲೇಸದ ಉದಿಪನ ಮಲ್ಪೆರುಪ್ಪುನಾರು ಶ್ರೀ CA ಅಶೋಕ್ ಶೆಟ್ಟಿ ಎಂ ಅಧ್ಯಕ್ಷರೇ ಬಂಟರ ಸಂಘ ರಿಜಿಸ್ಟರ್ಡ್ ಬೆಂಗಳೂರು ಮಲ್ಲ ಬಿನ್ನೆರ ಅದುಪ್ಪುನಂಚಿನ ಶ್ರೀ ಉಮೇಶ್ ಕುಮಾರ್ ಶೆಟ್ಟಿ ಅಧ್ಯಕ್ಷರೇ ವಿದ್ಯಾರ್ಥಿ ವೇತನ ಬೊಕ್ಕ ಪ್ರಶಸ್ತಿ ಸಮಿತಿ ಬಂಟರ ಸಂಘ ರಿಜಿಸ್ಟರ್ಡ್ ಬೆಂಗಳೂರು ಶ್ರೀಮತಿ ಜಯಶ್ರೀ ಸಿರೈ ಜೊತೆ ಕಾರ್ಯದರ್ಶಿಲು ಬಂಟರ ಸಂಘ ಬೆಂಗಳೂರು ಅಂಚನೆ ಶ್ರೀ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ನಿಕಟಪೂರ್ವ ಅಧ್ಯಕ್ಷರೇ ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ಶ್ರೀ ಜಗನ್ನಾಥ ರೈ ಮಾದೋಡಿ ಮಾಜಿ ಅಧ್ಯಕ್ಷರೇ ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ಶ್ರೀ ದಯಾನಂದ ರೈ ಮಣವಲಿಕೆ ಮಾಜಿ ಅಧ್ಯಕ್ಷರೇ ಹಾಲಿ ನಿರ್ದೇಶಕರೇ ಬಂಟರ ಸಂಘ ಪುತ್ತೂರು ತಾಲೂಕು ಶ್ರೀ ರಾಧಾಕೃಷ್ಣ ಆಳ್ವ ಸಾಜಾ ಸಹ ಸಂಚಾಲಕರೇ ತಾಲೂಕು ಸಮಿತಿ ಬಂಟರಯಾಣಿ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಬನ್ಸ್ ಹಾಸ್ಟೆಲ್ ಮಂಗಳೂರು ಶ್ರೀ ಹರ್ಷಕುಮಾರ್ ರೈ ಅಧ್ಯಕ್ಷರೇ ಯುವ ಬಂಟರ ಸಂಘ ವಿಭಾಗ ಪುತ್ತೂರು ಶ್ರೀ ಕುಮ್ರಾ ದುರ್ಗಾಪ್ರಸಾದ್ ರೈ ಸಂಚಾಲಕರೇ ತಾಲೂಕು ಸಮಿತಿ ಬಂಟರಯಾಣಿ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಬನ್ಸ್ ಹಾಸ್ಟೆಲ್ ಮಂಗಳೂರು ಶ್ರೀ ಲಕ್ಷ್ಮೀನಾರಾಯಣ್ ಶೆಟ್ಟಿ ಅರಿಯಡ್ಕ ಮಾಜಿ ಅಧ್ಯಕ್ಷರೇ ಬಂಟರ ಸಂಘ ಪುತ್ತೂರು ತಾಲೂಕು ಶ್ರೀ ರಾಧಾಕೃಷ್ಣ ರೈ ಬುಡಿಯಾರ್ ಮಾಜಿ ಅಧ್ಯಕ್ಷರೇ ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ಶ್ರೀಮತಿ ಗೀತಾ ಮೋಹನ್ ರೈ ಅಧ್ಯಕ್ಷರೇ ಮಹಿಳಾ ಬಂಟರ ವಿಭಾಗ ಶ್ರೀ ಪವನ್ ಶೆಟ್ಟಿ ಕಂಬಳದಡ್ಡ ಅಧ್ಯಕ್ಷರೇ ವಿದ್ಯಾರ್ಥಿ ಬಂಟರ ಸಂಘ ಒಟ್ಟುಗು ಶ್ರೀ ನಿತ್ಯಾನಂದ ಶೆಟ್ಟಿ ಮನವಲಿಕೆ ಪ್ರಧಾನ ಕಾರ್ಯಂತರೇ ಶ್ರೀ ಸಂತೋಷ್ ಕುಮಾರ್ ಶೆಟ್ಟಿ ಕೋಶಾಧಿಕಾರಿಲು ಮಕ್ಕಳ ಮಾತ ವೇದಿಕೆದ ಮರ್ಗಿಳ್ಳಿ ಅತ್ಯಂತ ಗೌರವಪೂರ್ವಕವಾದ ಮೋಕೆಡೆ ಎದುಕೊಂದು ಲೇಸನೆ ಸುರುಮಲ್ಪೆರೆ ಅನ್ನುಕೇನನ್ನುವ ಮೂಡಾಯಿ ಗಟ್ಟಾದ ಬರಿಡಿದೆ ಪಡ್ಡಾಯಿ ಸಮುದ್ರ ಕರೆ ಮುಟ್ಟ ಬಡಕಾಯಿ ಬಾರ್ಕೂರ ಗರಡಿದೆ ತೆನಕಾಯಿ ನೀಲೇಶ್ವರ ಗಡಿ ಮುಟ್ಟ ವೈಪುಳ್ಳ ರಾಜ್ಯ ದಿಂಜುಳ್ಳ ಸೀಮೆ ಪುಣ್ಯದ ಜಾಗೆ ಒಂದು ಕೆಂಡ ಅವು ನಮ್ಮ ತುಳುನಾಡಿಗೆ ಕುಂಬಳೆ ಮೂಜಿ ಸಾವಿರ ಸೀಮೆ ಇಟ್ಟೇಳು 2,000 ಸೀಮೆ ಪಂಜ 1000 ಸೀಮೆ ಪುತ್ತೂರು ಏಳ್ನಾಡು ಸೀಮೆನೆ ಕಣ್ಣ ಸೀಮೆನೆ ಕಾತೊಂದುಪ್ಪು ನಂಚಿನ ಮಾಲಿಂಗೇಶ್ವರ ದೇವಿರ್ನ ಉಡಲಗುಂಡದ ಬಾಕಿಲಿಗೆ ತೆರೆತಗ್ಗಾದಿ ಬಲ್ನಾಡದ ಬಂಗಾರು ಸತ್ಯ ಉಳ್ಳಾಲ್ತಿನ ಪಾದಗು ತೆರೆತಗ್ಗ ಒಂದು ನಮ್ಮೊಂದುಪ್ಪು ನಂಚಿನ ಕುಲದೇವಿರು ಧರ್ಮದ ಮನ್ನಡು ಉಜ್ಜಾಲ ನೆಲೆ ಉಂತಿನಂಚಿನ ಧರ್ಮದೈವಳು ಪರಿವಾರ ಸತ್ಯಲೆಗಳ ನೀಟಪ್ಪ ಅಡ್ಡಬೂರೊಂದು ಆರಾಧನೆ ಮಂತೊಂಬರ್ಪನಂಚಿನ ಸರ್ವಶಕ್ತಿಲೆಗಳ ತರಬೇರಿ ಬಗ್ಗ ಆದಿ ಲೇಸನ ಅನುಮಲ್ತೊಂದು ಬಂಟ ಸಮಾಜ ಪಂಡ ಸಂಸ್ಕೃತಿ ಬಂಟ ಸಮಾಜ ಪಂಡ ನಂಬಿಕೆ ಬಂಟ ಸಮಾಜ ಪಂಡ ಆರಾಧನೆ ಪಣಪುಣಂಚಿನ ಮಾಮಲ್ಲ ಪುದರ್ನ ಹೊರತೊಂದು ಬತ್ತಿನಂಚಿನ
ತುಳುನಾಡದ ಸಮಾಜ ಇತ್ತು ನಂಡ ಅವು ಬಂಟ ಸಮಾಜ ತಂದೆ ಬೇತೆ ಓಲಾತ್ತಂದು ಪಂಡಿನ ಮಾಸ ಇಷ್ಟ ಆವುದುಂಡು. ವಿಶೇಷವಾಯಿನ ಲೇಸಡು ನಾವು ಪಾಲ್ಪಡೆತ ಎಲ್ಲೆಡ್ದು ಬತ್ತಿನ ಮಲ್ಲ ಮುಟ್ಟಲ ವಿಶೇಷವಾಯಿನ ಲೇಸಡು ಧಾರ್ಮಿಕತೆಗೆ ಒತ್ತು ಕೊರ್ದು ಸುರುಕಾದ ಮಾತೆರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಎದುಕೊಂದು ಆನೆ ಮೋಣೆದ ತಡಪೆಗೆ ಬಿತ್ತ ಮಲ್ಲ ಬಂಜಿದ ಎಲ್ಲೆ ಕನ್ನದ ಮಲ್ಲ ದೇವರನ್ನು ಸುಗಿತದೆ ಲೇಸಿಗೆ ವಿದ್ಯುಕ್ತವಾದ ಪಜ್ಜೆನ ದೀವಡು ಪನ್ಪುಣಂಚಿನ ಅಂಗಲಪ್ಪುಡು ಮಲ್ಲ ಬಿನ್ನೆರ್ನ ಸಕಾಯದ ಒಟ್ಟುಗು ಆಂಗಿಕಾ ಶೆಟ್ಟಿ ಬೊಕ್ಕ ಬಲಗದಕ್ಲೆಡ್ದೆ ಪ್ರಾರ್ಥನೆ ಚಾವಡಿ ಆಂಗಿಕಾ ಶೆಟ್ಟಿ ಬೊಕ್ಕ ಬಲಗದಕ್ಲೆ. ಮಹಾಗಣಪತಿಂ ಮಹಾಗಣಪತಿಂ ಮನಸಾ ಸ್ಮರಾಮಿ ಮಹಾಗಣಪತಿಂ ಮನಸಾ ಸ್ಮರಾಮಿ ವಸಿಷ್ಠ ವಾಮದೇವಾದಿ ವಂದಿತ ಮಹಾಗಣಪತಿಂ ಮಹಾದೇವಸುತಂ ಮಹಾದೇವಸುತಂ ಗುರುಗುಹನುತಂ ಮಹಾದೇವಸುತಂ ಗುರುಗುಹನುತಂ ಮಾರಕೋಟಿ ಪ್ರಕಾಶಂ ಶಾಂತಂ ಮಾರಕೋಟಿ ಪ್ರಕಾಶಂ ಶಾಂತಂ ಮಹಾಕಾವ್ಯನಾಟಕಾದಿಪ್ರಿಯಂ ಮಹಾಕಾವ್ಯನಾಟಕಾದಿಪ್ರಿಯಂ ಮೂಷಿಕವಾಹನ ಪ್ರಿಯಂ ಮಹಾಕಾವ್ಯನಾಟಕಾದಿಪ್ರಿಯಂ ಮೂಷಿಕವಾಹನ ಪ್ರಿಯಂ ಮಹಾಗಣಪತಿಂ ಮನಸಾ ಸ್ಮರಾಮಿ ವಸಿಷ್ಠ ವಾಮದೇವಾದಿ ವಂದಿತ ಮಹಾಗಣಪತಿಂ. ಸುಲ್ಮೆಲು ಹುಟ್ಟದಕ್ಕಿಲೆಗೆ ಚಾವಡದ ಮಿತ್ತರ ಮೇಗ ಬರಡು ಶ್ರೀ ಅರೇಡಿಕ ಚಿಕ್ಕಪ್ಪ ನಾಯ್ಕ ನಿರ್ದೇಶಕರು ಶ್ರೀ ರಾಮಕೃಷ್ಣ ಕ್ರೆಡಿಟ್ ಕೋಪರೇಟಿವ್ ಸೊಸೈಟಿ ನಿಯಮಿತ ಚಾವಡದ ಮಿತ್ತರ ಮೇಗ ಬರಡು ಪಂಪನಂಜನ ಭಿನ್ನೈತನು ಮಲ್ತನ್ವ ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ಬೆಂಗಳೂರು ಬಂಟರ ಸಂಘದ ಸಕಾಯದ ಮಾರ್ಗದರ್ಶನದ ಒಟ್ಟುಗು ಮಾಮಲ್ಲ ಲೇಸಿಗೆ ನಮ್ಮ ಮಾತೆರ್ಲ ಸಾಕ್ಷಿಯಾತ ಬಂದುಳೆ ಸಂಸ್ಕೃತಿನ ಹೊರತೊಂದು ಸಮಾಜದ ಚಿಂತನದ ಒಟ್ಟುಗು ಎಲ್ಲಿಡ್ದು ಬತ್ತಿನ ಮಲ್ಲ ಮುಟ್ಟ ಕತ್ತಿ ಮುಟ್ಟಾಲೆ ಬತ್ತದ ಬೆನ್ಪುನ ಹಿಡ್ದು ಕೋಟಿ ಇತ್ತಿನ ಪನವುದಾಯ ಮುಟ್ಟಲ್ಲ ಸಮಾಜದ ಸಂಸ್ಕೃತಿನ ಹೊರತೊಂದು ಆ ಸಂಸ್ಕೃತಿನ ಹೊರತೊಂದು ಬರ್ಪಿನವು ಬಂಟ ಸಮಾಜದ ನೆತ್ತೆರಡು ಉಂಡು ಪಂಡ ತಪ್ಪ ಬಂದೆ ಇಂಚಿತ್ತಿನ ವಿಶೇಷವಾಯಿನಂಚಿನ ಒಂದು ಸಮಾಜ ತುಳುನಾಡದ ಒರ್ಮೆ ಅತ್ತಂದೆ ದೇಶ ವಿದೇಶಡ್ಲ ಬಂಟ ಸಮಾಜದ ಚಾಪುನು ತರದೆತ್ತು ತೊಜ್ಪದಿ ನಕಲು ತುಳುನಾಡು ಬತ್ತಿ ನಕಲೆಗೆ ನಮ್ಮ ಹಿರಿಯ ಆಕಲು ಪಾಡ್ದು ಕೊಡ್ತಿನ ಸಂಸ್ಕೃತಿ ಆಚರಣೆ ಎಂಚ ಅಂದಕ್ಕೆ ನಂಡ ಬೆಲ್ಲ ನೀರು ಕೊಡ್ದು ದೆದುಕೊನಡು ಪನ್ಪಣವು ನಮ್ಮ ಹಿರಿಯ ಆಕಲು ಪಾಡ್ದು ಕೊಡ್ತಿನಂಚಿನ ಪಜ್ಜೆ ಅಂಚನೆ ಇನಿತ ಲೇಸಿಗೆ ಬೈದಿನಂಚಿನ ಮಾತ ಮಲ್ಲ ಬಿನ್ನೆರನು ಬಂಟ ಬಂದುಲೇನು ಲೇಸಡಿತ್ತಿನಂಚಿನ ಮಾತೆರೆಲ್ಲ ಮೋಕೆಡಿ ಎದುಕೊನಡು ಅರ್ತಿ ಬಿರ್ತಿ ಎದುಕೊನಡು ಪನ್ಪನಂಚಿನ ಅಂಗಲಪ್ಪುಡು ಚಾವಡಿ ಶ್ರೀ ಹೇಮನಾಥ ಶೆಟ್ಟಿ ಕಾವು ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ತಾಲೂಕು ಉಪಾಧ್ಯಕ್ಷರು ಬಂಟರ ಯಾಡಿ ನಾಡವರ ಮಾತೃ ಸಂಘ ಬನ್ಸ್ ಹಾಸ್ಟೆಲ್ ಮಂಗಳೂರು ಎದುಕೊಂದು ವಿಶೇಷವಾಯಿನ ಲೇಸು ಬಂಟ ಸಮಾಜದ ಇನಿತ ಲೇಸುರದ ಬಕ್ಕ ಅವ್ರನ್ನ ಅಧ್ಯಕ್ಷತೆ ಹಿಡಿದು ಅವೆರದು ದುಂಬು ನನದ ಭವಿಷ್ಯದ ಕಾಲದ ಪ್ರಸ್ತಾವನೆ ನಮ್ಮ ದುಂಬು ದಿಯರುಳ್ಳೆರು ಪ್ರಸ್ತುತವಾಯಿನ ಅಧ್ಯಕ್ಷರು ಚಾವಡಿ ಅಧ್ಯಕ್ಷರಿಗೆ ಸುರುಕಾದ ಸೀಮೆ ದೇವರು ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಸ್ಮರಣೆ ಮಲ್ತೊಂದು ಅರ್ನ ಅನುವು ನಟ್ಟೊಂದು ಇನಿತ ಪೆರ್ಮೆದ ಬಂಟೆರು ಪನ್ಪುಣಂಚಿನ ಪುತ್ತೂರು ತಾಲೂಕು ಬಂಟರ ಸಂಘ ಅಂಚನೆ ಬಂಟರ ಯಾನೆ ನಾಡವರ ಮಾತೃ ಸಂಘ ಮಹಿಳಾ ವಿಭಾಗ ಯುವ ವಿಭಾಗ ವಿದ್ಯಾರ್ಥಿ ವಿಭಾಗದ ಒಂದು ಜಂಟಿ ಆಶ್ರಯಡು ಅಂಚನೆ ಬೆಂಗಳೂರು ಬಂಟರ ಸಂಘದ ಒಂದು ಆತಿಥ್ಯಡ್ಲ ಈ ಒಂದು ಕಾರ್ಯಕ್ರಮ ನಡತೊಂದುಂಡು. ಇನಿ ಸಾಧಕರಿಗೆ ಸನ್ಮಾನ, ಪ್ರತಿಭಾ ಪುರಸ್ಕಾರ, ಅಂಚನೆ ವಿದ್ಯಾರ್ಥಿ ವೇತನ ಇಂಚಿನ ಮಾತ ಕಾರ್ಯಕ್ರಮದೊಟ್ಟಿಗೂ ಇನಿ ಈ ಕಾರ್ಯಕ್ರಮದ ರೂಪುರೇಷ ಅವು ಎಂಚ ಇಪ್ಪುಂಡು ದಾಯಾಗ ಈ ಕಾರ್ಯಕ್ರಮ ಅಂದ ಪನ್ಪಡ ಒಂಜಿ ಪ್ರಶ್ನೆ ಕೆಲವು ಜನಕ್ಕೆ ಮೂಡ್ದು ಬರ್ತದೆ ದಾದ ಕಾರ್ಯಕ್ರಮದಾದ ಅಂದ ಕಾರ್ಯಕ್ರಮದಾದ ಅಂದ ಪಂಡ
ಬಂಟೆರಂದು ಪಂಡ ಅಕ್ಲು ಸಾಹಸ ಜೀವಿನಗಳು ಒಂಜಿ ಕಡೆ ಸಂಘಟಕರು ಅಕ್ಲು ಈ ಸಮಾಜದ ಒಂಜಿ ಮುಖ್ಯವಾಹಿನಿಡು ಕೆಲಸ ಮಲ್ಪುನಗಳು ಈ ಜಗತ್ತದ ಮೂಲೆಡೆ ಇತ್ತಂಡಲ ಒಂಜಿ ನಾಯಕತ್ವ ಇಪ್ಪುನಗಳು ಬಂಟೆರೆಗೆ ಅಂಚಿನ ಒಂಜಿ ವಿಶಿಷ್ಟವಾಯಿನ ಗುಣ ಉಂಡು. ಬೇತೆಗಳಿಗೆ ಇಜ್ಜ ಅಂದ್ ಪಂಪುನ ಪ್ರಶ್ನೆ ಎತ್ತು ಬೇತೆಗಳೆಲ್ಲ ಅಗ್ಲಗಳ ವಾಯಿನ ವಿಷಯಲು ಒಂಜೊಂಜಿ ಕ್ಷೇತ್ರಡು ಇಪ್ಪು ಆಂಡ ಬಂಟೆರೆಗೆ ಇನಿ ಈ ಸಮಾಜಡು ಏಪ ಪಂಡಂಡಲ ಒಂಜಿ ವಿಶೇಷವಾಯಿನ ಗೌರವ ಉಂಡು. ದಯ ಪಂಡ ಅವು ನೆತ್ತಿರದೆ ರಕ್ತಗತವಾದ ಆ ಒಂಜಿ ಗುಣ ಬಂಟೆರೆಗೆ ಬತ್ತುಂಡು. ಐಕೆ ಇತಿಹಾಸಲುಳ್ಳ ಅವು ಪುರಾತನ ಹೊಡೆದೆ ಅವು ಅಗ್ಲನ ಪಾರಂಪರ್ಯ ಹಿಡ್ದೆ ಆ ತರವಾಡು ಹಿಡ್ದೆ ಬತ್ತನಂಚಿನ ಇತಿಹಾಸಲುಳ್ಳ ಒಂದು ಅನ್ಪುನ ವಿಚಾರವನ್ನು ತೆರೆಯೊಂದು ಇನಿ ಬಂಟ ಸಮಾಜ ವಾ ರೀತಿದ ಕೆಲಸ ಮಲ್ಪೊಡು ಸಂಘಟನೆ ಪಂಡ ಎಂಚ ಬಂಟೆರು ಇನಿ ವಿವಿಧ ಕ್ಷೇತ್ರಡು ಉಳ್ಳಿರು ವಾ ಕ್ಷೇತ್ರಡು ಉಳ್ಳಿರು ವಾ ಕ್ಷೇತ್ರಡು ಇಜ್ಜೇರು ಪನ್ಪುನತ್ತು ವಾ ಕ್ಷೇತ್ರಡು ಕೆಲಸ ಮಲ್ತಂಡಲ ಬಂಟೆರ್ನ ಕೆಲಸ ಒಂಜಿ ವಿಶಿಷ್ಟವಾದ ಇಪ್ಪುಂಡು ಐಟು ಒಂಜಿ ಮಲ್ಲ ಸಾಧನೆ ಇಪ್ಪುಂಡು ಐಟು ಮಲ್ಲ ಪುದರ್ ಪಡೆಪುನಂಚಿನ ವಿಚಾರలు ಇಪ್ಪುಂಡು ಪನ್ಪುನೆ ನಮ್ಮ ತೆರೆಯೊಂದ ಅವು ಒಂಜಿ ರೆಡ್ ಕ್ಷೇತ್ರತ್ತು ಅವು ಒಂಜಿ ಸೀಮಿತವಾದ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಈ ಭಾಗಡು ಬಂಟರ್ನಗಳ ಮೂಲ ಆದಿತ್ತಂಡಲ ಇನಿ ಇಡೀ ಪ್ರಪಂಚದ ಮೂಲೆಡ್ಲ ಬಂಟೆರಿಂದ ಒರಿಪೋದಿತ್ತಂಡಲ ಆಯ ಮಲ್ಲ ಸಾಧಕೆನೆ ಆಯ ಮಲ್ಲ ಪುದರ್ ಪಡೆಯನೆ ಒಂಜಿ ವೈದ್ಯ ಕ್ಷೇತ್ರ ಇಪ್ಪು ಇಂಜಿನಿಯರಿಂಗ್ ಕ್ಷೇತ್ರ ಇಪ್ಪು ವಾ ಕ್ಷೇತ್ರಡು ಗೆತ್ತೊಂಡಲ ಒಂಜಿ ರೀತಿಯ ನಾಯಕತ್ವ ಇನಿ ಬಂಟೆರಿಗೆ ಚಂದ್ರಲೋಕಗೂ ಮಾತ್ರ ಪೋಯರ ಬಾಕಿಯನ್ನು ತೋಜುಂಡು ಇನಿಕ ಮುಟ ಬಂಟೆ ಪೋಯಿನ ಗೊತ್ತಿಜ್ಜಿ ಅವಲೈತೆ ಬಂಟೆನೇ ಒಂಜಿ ಸಾಧನೆ ಐನ ಮಲ್ಪೆ ಎಂದು ಮನ್ಪುನೇಟ ಸಂಶಯ ಇಜ್ಜಿ ದಯಪಂಡ ಬಂಟೆರಡ ಅಂಚಿನ ಒಂಜಿ ತಾಕತ್ತುಂಡು ಪನ್ಪುನ ವಿಚಾರನು ಯಾನು ಉಲ್ಲೇಖ ಮಲ್ತೊಂದು ಇನಿ ವಿಶೇಷವಾದ ಇನಿ ಬಂಟರ ಪುತ್ತೂರು ಬಂಟರ ಸಂಘ ಇನಿಂಕ್ಲ ಬಾತ ಒಂಜಿ ಸಂಘಟನೆ ಇಪ್ಪುನಾಗ ಇನಿ ಸಮಾಜಡು ಬೇತೆ ಒಂಜಿ ಸಾಧನೆ ಮಲ್ತನಗ್ಲಿಪ್ಪೆರು ಅಕ್ಲೆಗ್ ಆ ಸಾಧನೆ ಮಲ್ತನೆಯನ್ನು ಉರಿಪೋಡು ನನದಾಗಲ್ಲ ಮಸ್ತ್ ಜನ ಸಾಧನೆ ಮಲ್ಪೋಡು ಅಂಚನೆ ಅಕ್ಲೆಗ್ ವಾ ರೀತಿದ ಸಾಧನೆ ಮಲ್ಪೆರೆ ಅಗ್ಲ ಕಷ್ಟ ಏತು ಅಗ್ಲ ವಾ ರೀತಿದ ಸಾಧನೆ ಮಲ್ಪೆರೆ ಅಗ್ಲಿಗೆ ದಾದ ಪ್ರೇರಣೆ ಅಗ್ಲ ಕುಟುಂಬದ ಪ್ರೇರಣೆ ದಾನೆ ಅಗ್ಲ ಸಮಾಜದ ಪ್ರೇರಣೆ ದಾನೆ ಇಂದು ಮಾತ ಒಂಜಿ ಚೂರು ವಿಮರ್ಶೆ ಆಪುನಂಚಿನ ಸಂದರ್ಭಡು ಇನಿ ಬಂಟ ಸಮಾಜದ ಕೆಲಸ ದಾನೆ ಇನಿ ಬೆಂಗಳೂರು ಬಂಟರ ಸಂಘ ಉಂಡು ಬಾಂಬೆ ಬಂಟರ ಸಂಘ ಉಂಡು ಇನಿ ಪ್ರಪಂಚದ ಬೇತೆ ಬಾಗುಡು ಬಂಟರ ಸಂಘ ಉಂಡು ಇನಿ ಬಂಟರಯಾನೆ ನಾಡವರ ಮಾತೃ ಸಂಘ ಉಂಡು ಇನಿ ಈ ಸಮಾಜಲು ದಾದ ಕೆಲಸ ಮಲ್ತೊಂದು ಉಳ್ಳೊಂದು ಪನ್ನಂಡ ಈ ಪಾರಂಪರಿಕವಾದ ಬತ್ತನಂಚಿನ ಒಂಜಿ ಸಂಘಟನೆ ಒಂಜಿ ಶಕ್ತಿ ಆ ವ್ಯವಸ್ಥೆನ ಸಮಾಜಕ್ಕೂ ಬುಕ್ಕ ಪರಿಚಯ ಮಲ್ಪನಂಚಿನ ನಿಟ್ಟಿಡು ಇನಿ ಪುತ್ತೂರು ತಾಲೂಕು ಬಂಟರ ಸಂಘಲ ಐಕೆ ಒಂಜಿ ರೀತಿದ ಪ್ರೇರಣಾತ್ಮಕವಾದ ಇನಿ ಈ ಕೆಲಸನ ಮಲ್ತೊಂದುಳ್ಳ ಇನಿ ಬಂಟೆರ್ನಗಳನ್ನ ಸಾಧನೆ ಎಂಚ ಸಾಧನೆ ಒಯ್ಟು ಮಲ್ತೊಂದು ಪ್ರತಿನಿತ್ಯ ಪತ್ರಿಕೆಡು ತೂನಗಲ ಒಂಜಿ ಬಂಟನ ಪುದರ ಇಟ್ಟು ಉಂಡೆ ದಾದಾಂಡಲ ಒಂಜಿ ಮಲ್ಲ ಸಾಧನೆ ಮಲ್ತೊಂದುಳ್ಳೇನು ಅವು ಕ್ಷೇತ್ರ ಈ ಕ್ಷೇತ್ರ ಅಂದತ್ತವ ಆ ಕ್ಷೇತ್ರಡು ಪುದರನ್ನ ಆಡಂಡಲ ಬಂಟೆರು ಸಾಧಕೆರು ಐಟು ದಾಲ ಸಂಶಯ ಇಜ್ಜಿ ಅಂಚಾದಿಪ್ಪನಾಗ ಆ ಸಾಧಕೆರನ್ನ ಇತಿಹಾಸನು ಉರಿಪ್ಪುನಂಚಿನವು ದುಂಬದ ಹಿರಿಯಾಕ್ಲನಗಳಿಗೆ ಇಂಚ ಪೂರ ಮಲ್ಪೆರ ಸಾಧ್ಯ ಆದಿಪ್ಪಂದು ಅಪಗ ಈತ ಪೂರ ಸಮಾಜ ಬದಲಾವಣೆ ಆತಿಜ್ಜಾಂಡು ಆಂಡ ಇತ್ತೆ ಸಮಾಜ ಮಸ್ತ್ ಬದಲಾವಣೆ ಆಪನಂಚಿನ ಪುರ್ತುಡು ಪ್ರತಿ ವರಿಯಾಗಲ ಒಂಜಿ ರೀತಿದ ಆದ್ಯತೆ ಕೊರ್ಪುನ ನಿಟ್ಟಿಡು ಸಮಾಜನು ನನಾದು ದುಂಬು ಎಡ್ಡೆ ರೀತಿಡು ಕಟ್ಟುನ ನಿಟ್ಟಿಡು ಎಡ್ಡೆ ರೀತಿಡು ಇನಿ ಒವೇ ರೀತಿಡು ಇನಿ ಮೂಲೊಂಜಿ ಮಲ್ಲ ಬಂಟರ ಭವನ ಉಂಡು ಸುಮಾರು 50 ವರ್ಷದ ದುಂಬು ಬಂಟ ಸಮಾಜ ಕಟ್ಟದಿತ್ತಲ್ಲ 25 ವರ್ಷದ ಬುಕ್ಕ ಐನು ಬಲಿಷ್ಠವಾದ ಕಟ್ಟುನಂಚಿನ ನಿಟ್ಟಿಡು ಪುತ್ತೂರುಡ ಆದಿತ್ತಂಡ ಇನಿ ಈ ದೇಶದ ಈ ಪ್ರಪಂಚದ ಬೇತೆ ಭಾಗೌಡ್ಲ ಬಂಟ ಸಮಾಜಲು ಒಂಜಿ ಗಟ್ಟಿಯಾದ ಕೆಲಸ ಮಲ್ತೊಂದುಳ್ಳ ಆ ನಿಟ್ಟಿಡು ಯಾನು ಇನಿ ಪುತ್ತೂರದ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಪಾತ್ರೆಡು ನಿತ್ತಂಡ ಇನಿ ಅಪಾಪಗ ನಂಗೆ ಸಾಧಕೆರು ಕಣ್ಣಿಗೆ ತೋಜುವೆರು ಬೇತೆ ರೀತಿಯ ಸಾಧನೆ ಮಲ್ತನಗಳುಳ್ಳೇರು ಇನಿ ಸುಮಾರು 16 ಜನ ಮಲ್ಲ ಮಟ್ಟದ ಸಾಧನೆ ಮಲ್ತನಗ್ಲೇನು ಈ ಒಂಜಿ ವೇದಿಕೆಡು ಇನಿ ಗುರುತಿಸಾವಣ ಗೌರವಿಸಾವಣ ಅಂಚಿನ ಕೆಲಸ ಆಯರ ಉಂಡು ಐತ ಒಟ್ಟಿಗೆ ಇನಿ ಬೇತೆ ಚುನಾವಣೆ ಇಪ್ಪು ಬೇತೆ ಸಂಘ ಸಂಸ್ಥೆಡು ಒಂಜಿ ನಾಯಕತ್ವ ವಹಿಸಾಯಿನಗಳು ಏತು ಜನ ಬಂಟೇರ್ನಗಳು ಉಳ್ಳಿರಂದು ಇನಿ ಸಹಕಾರಿ ಸಂಘಡು ಸುಮಾರು 46 ಜನ ಪುತ್ತೂರು ತಾಲೂಕುಡು ಸಹಕಾರಿ ಸಂಘಡು ಬಂಟೇರಾದ ಕೆಲಸ ಮಲ್ತೊಂದುಳ್ಳೇರು ಸುಮಾರು 146 ಜನ
ಪೇರು ಸೊಸೈಟಿದ ಒಂಜಿ ಕೆಲಸ ಆ ಒಂಜಿ ಸಂಘದ ನಿರ್ದೇಶಕರಾದ ಅಧ್ಯಕ್ಷರಾದ ಕೆಲಸ ಮಲ್ತೊಂದುಳ್ಳೇರು. ಅಂಚನೆ ಬೇತೆ ಇನಿ ದೇವಸ್ಥಾನ ಅನೇಕ ದೇವಸ್ಥಾನಡು ಒಂಜಿ ನಾಯಕತ್ವ ಬಂಟೇರು ನಾಯಕತ್ವ ವಹಿಸಾರಂಡ ಅಲ್ಲಿ ಒಂಜಿ ರೀತಿದ ಬದಲಾವಣೆ ಉಂಡು ಪನ್ಪುಣೆ ನಮ್ಮ ತೆರೆಯೊಂಡ ಸತ್ಯ. ಅಂಚಿನ ದೇವಸ್ಥಾನಡು ಕೆಲಸ ಮಲ್ಪುನ ಇಪ್ಪು ಅತಂಡ ಇನಿ ಬೇತೆ ಸರ್ಕಾರಿ ಒಂದು ಕೆಲಸಡು ಮಲ್ತೊಂದಿತ್ತನಕ್ಲೇನು ಮಾತ ಒಂಜಿ ಒಟ್ಟು ಸೇರಿಸಾದು ಅಕ್ಲನ ಸಾಧನೆ ಸಮಾಜಕ್ಕೆ ತೋಜಾದು ಕೆಲಸನ ಪಂಡದು ಅಕ್ಲೇನ ಒಂಜಿ ಗೌರವಿಸಾವುಡು ಪನ್ಪುನ ನಿಟ್ಟಿಡು ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ವಿಶೇಷವಾದ ಪಾಡೊಂದ ಒಂದು ಇಡೀ ಸಮಾಜೋಡು ಆವಡ ಐನಂಚಿನ ಕೆಲಸ. ನನ್ನ ದುಂಬುಗು ನನ್ನ ಬೇತೆ ಬರ್ಪುಣು ಗ್ರಾಮ ಪಂಚಾಯತ್ ಚುನಾವಣೆ ಬರು ಅತನ ಬೇತೆ ಸಂಘದ ವ್ಯವಸ್ಥೆಡು ಬಂಟೇರ್ನಗ್ಲ ಸಾಧನೆ ದಾನೆ ಅಗ್ಲ ಇಂಚ ಕೆಲಸ ಮಲ್ಪೆರು ಅಗ್ಲ ಇಂಚ ಕೆಲಸ ಮಲ್ಪೊಡು ಅಗ್ಲ ಇತಿಹಾಸ ದಾನೆ ಐನ ಆ ಒಂಜಿ ಸಂಸ್ಕಾರ ಆಚಾರ ವಿಚಾರ ದಾನೆ ಐನ ಮಾತ ತೆರಿಪವನ ನಿಟ್ಟಿಡು ಇಂಚಿನ ಕಾರ್ಯಕ್ರಮ ಆವಡು ಪನ್ಪುಣ ನಿಟ್ಟಿಡು ಈ ಒಂಜಿ ಪೆರ್ಮೆದ ಬಂಟೇರು ಈ ಸಮಾಜ ಈ ಪೆರ್ಮೆದ ಬಂಟೇರು ಪಂಡ ಈ ಪುದರ್ ಇಡೀ ಪ್ರಪಂಚೋಡು ಇನಿ ಅಂದು ಆತನು ವಾ ದೇಶೋಡು ಇತ್ತನ ಎಲ್ಲ ಪುತ್ತೂರ್ದಾಗ್ಲೊಂಜಿ ಪೆರ್ಮೆದ ಬಂಟೇರು ಒಂಜಿ ಕಾರ್ಯಕ್ರಮ ಪಾಡ್ದೇರು ಅಬೋದು ಅದೆಲ್ಲ ಒಂಜಿ ವಿಶೇಷತೆ ಉಂಡು ಪೆರ್ಮೆದ ಬಂಡ ಹೆಮ್ಮೆದ ಬಂಟೇರು ಈ ಸಮಾಜೋಡು ಬಂಟೇರು ಅಕ್ಲವೇ ಒಂಜಿ ಸ್ಥಾನಮಾನ ಗೌರವಡು ಉಳ್ಳೇರು ಅಕ್ಲೇನು ಗುರುತಿಸವನಂಚಿನ ಕೆಲಸ ಇನಿ ಪುತ್ತೂರು ಬಂಟರ ಸಂಘದ ಆಶಯಡು ಆವೊಂದುಂಡು ಅನ್ನೋ ವಿಚಾರನೆಯನ್ನು ಪಣೇರ ಬಡದು ಪ್ರಾಸ್ತಾವಿಕವಾದ ಈ ಕಾರ್ಯಕ್ರಮಡು ಇನಿ ಏರುಳ್ಳೇರು ಅತಿಥಿಲಾದ ಇನಿ ವಿಶೇಷವಾದ ಬೆಂಗಳೂರು ಇಡೀ ನಮ್ಮ ರಾಜ್ಯದ ರಾಜಧಾನಿ ಬೆಂಗಳೂರುಡು ಸಮೇತ ಬೇತೆ ಊರುಡ್ದು ಪೋದು ಬಂಟೇರು ಮಲ್ತನ ಸಾಧನೆ ಆತಿತ್ತತ್ತು ಬಂಟೇರ್ನ ಇತಿಹಾಸ ಬೆಂಗಳೂರು ತೂಂಡ ಅವಕ್ಕೆ ನಂಗೆ ರೀತಿದ ಒಂಜಿ ರೋಮಾಂಚನ ಆಪಣಂಚಿನ ಸಾಧನೆಯನ್ನು ಬೆಂಗಳೂರುದ ಬಂಟೇರ್ನಗ್ಲು ಮಲ್ತೊಂದುಳ್ಳೇರು ನಂಗೆ ಹೆಮ್ಮೆ ತರು ಇನಿ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಭಾಗ ನಮ್ಮ ಮೂಲಡು ನಮ್ಮ ಮಲ್ಪುಣ ಮಲ್ಲ ವಿಚಾರ ಹತ್ತು ಒಡೆಗೋ ಒಂಜಿ ಉದ್ಯೋಗಕ್ಕೂ ಹೋದು ಈ ರಾಜ್ಯದ ರಾಜಧಾನಿಡು ಈ ಸಮಾಜನು ಅಲ್ಪ ಕಟ್ಟೋಡು ಆ ನಿಟ್ಟಿಡು ಅವೇನು ಮಲ್ಲ ಮಟ್ಟಡು ಬಳೆಪಾವಡು ಇಡೀ ಈ ರಾಜ್ಯಗೂ ಒಂಜಿ ಮಾದರಿ ಆವಡು ಅನ್ಪುಣ ಈ ದೇಶಗೆ ಮಾದರಿ ಆಪಣ ರೀತಿಡು ಬೆಂಗಳೂರುದ ಬಂಟರ ಸಂಘ ಕೆಲಸ ಮಲ್ತೊಂದುಂಡು ನಿನ್ನ ಯಾನ್ನ ಕಣ್ಣಾರೆ ಅನೇಕ ವರ್ಷದ್ದು ತೂಯಿನಯೇ ಕೇಣ್ಣಯೇ ತನ್ನ ಇತ್ತೀಚಿನ ಕೆಲವು ದಿನಟ್ಟು ಆ ಸಾಧನೆಯನ್ನು ಕಣ್ಣಾರೆ ತೂಯಿನೇನು ಆ ನಿಟ್ಟಿಡು ಈ ವರ್ಷ ಐತ ಒಂಜಿ ಅಧ್ಯಕ್ಷರಾದ ಆಯ್ಕೆ ಐನಾರು CA ಅಶೋಕ್ ಶೆಟ್ರು ಮೇರ್ನ ಬಗ್ಗೆ ಮಸ್ತ್ ಪಣಿರ ಐನ ಆರಿಗೆ ವಿಶೇಷವಾದ ಆರಿಗೆ ಒಂಜಿ ಗೌರವಲ ನಮ್ಮ ಕೊರಡಾಪುಂಡು ದಯಪಂಡ ಇನಿ ರಾಜ್ಯದ ರಾಜಧಾನಿಡು ಇಂಚಿನ ಒಂಜಿ ಬಂಟರ ಸಂಘದ ಒಂಜಿ ಅಧ್ಯಕ್ಷರಾದ ಕೆಲಸ ಮಲ್ಪುಣ ಯೋಗ ಭಾಗ್ಯ ಅರೆಗೆ ಬತ್ತಿತ್ತಂಡ ಅವೇನು ಎಂಚ ಮಲ್ಪೆರು ಪನ್ಪುಣ ಒಂಜಿ ನಿಟ್ಟಿಡು ಒಂಜಿ ಎಲ್ಲೇ ಉದಾಹರಣೆಯನ್ನು ಪನೋಡು ನಂಡ ಮುರಾಣಿ ಐತೇತೋ ಮಲ್ಲ ಸಾಧನೆಲುಳ್ಳ ಇಡೀ ರಾಜ್ಯದ ಇನಿ ಹೈಯೆಸ್ಟ್ PUCಡು SLCಡು ಹೈಯೆಸ್ಟ್ ಅಂಕ ಪಡೆಯೋದು ಹೈಯೆಸ್ಟ್ ಪನ್ನಂಡ 70% ಮಿತ್ ಅಂಕ ಪಡೆಯಿನಂಚಿನ ಒವೇ ವಿದ್ಯಾರ್ಥಿ ಪೋಂಡಲ 2 ವರ್ಷದ ಉಚಿತವಾಯಿನ ಶಿಕ್ಷಣ ಕೊರ್ಪುನ ಒಂಜಿ ಕಲ್ಪನೆ ಭಾರಿ ಅದ್ಭುತವಾಯಿನಂಚಿನ ಯೋಚನೆ ಸುಮಾರು 140 ಜನರದ್ದು ಹೆಚ್ಚಿಗೆ ವಿದ್ಯಾರ್ಥಿನಗಳಿಗೆ ಒಂಜಿ ರೀತಿದ ದೇವಸ್ಥಾನದಲ್ಲ ಪವಿತ್ರವಾಯಿನಂಚಿನ ಒಂಜಿ ಶಿಕ್ಷಣ ಕೇಂದ್ರಡು ಆ ಶಿಕ್ಷಣ ಕೊರ್ಪುನ ಕೆಲಸ ಆ ಬೆಂಗಳೂರು ಆವಣ್ಣುಂಡು ಐತ ನಾಯಕತ್ವ ಐತ ಅಧ್ಯಕ್ಷತೆಯನ್ನು ಅಶೋಕ್ ಶೆಟ್ರು ವಹಿಸೊಂದೇರು ಅಗಲ ಪದಾಧಿಕಾರಿನಗಳು ಮಾತಾಡ ಲೈಕ್ ಸಹಕಾರ ಕೊರ್ದು ಮಲ್ಪೇರಂದು ಪನ್ನಂಡ ಒಂದು ಇಡೀ ಬಂಟೆರೆಗೆ ಒಂಜಿ ಹೆಮ್ಮೆ ಕೊರ್ಪುನಂಚಿನ ಕೆಲಸ ಇನ್ನು 140 ಜೋಕ್ಲು ಒಂಜಿ ವರ್ಷಡು ಒಂಜಿ ಆಗಲು ಫಸ್ಟ್ PUC ಆದ ಸೆಕೆಂಡ್ PUC ಆದ ಮಲ್ಲ ಉದ್ಯೋಗಗೂ ಬೇತೆ ಡಾಕ್ಟರ್ ಇಂಜಿನಿಯರ್ ಪೈಲಟ ಅದು ಪೋಂಡ ಹೊರ ಆಲೋಚನೆ ಮಲ್ಪಳಿ ಈ ಬಂಟ ಸಮಾಜ ದಾನ ದುಂಬುದ ದಿನ ಎಂಚ ಬುಳೆವೊಂದು ಪೋವು ಈತ ಜನ ಅವತ್ತಂದ ಎಷ್ಟೋ ಜನ ಅಲ್ಲಲ್ಲ ಕಲ್ತನಗಳು ಹುಷಾರದಾಗ್ಲು ಉಳ್ಳೇರು ಕೇವಲ ಆತ ಮಾರ್ಕದಾಗ್ಲು ಪೋಪುನ 5% ಮಾತ್ರ ಬಾಕಿದಾಗಲೇ ನಮ್ಮ ಒತ್ತಡ ಮಾಲ್ತಲ್ಲ ಪೋವಾರ ರೆಡಿ ಪೂಜೆರಿ ಆಂಡ ಆ ಪೋಯಿನಾಗ್ಲಿಗೆ ಅತ್ಯಂತ ಶ್ರೇಷ್ಠವಾಯಿನ ಶಿಕ್ಷಣ ಕೊರ್ಪುನಂಚಿನ ಕಲ್ಪನೆ ಅವು ದುಂಬುಡ್ದು ಬತ್ತಿತ್ತಂಡಲ್ಲ ಅದಕ್ಕೆ ಪೂರಕವಾದ ದುಂಬುದ ಎಂಕ್ಲಿ ತೆರಿನ ಪ್ರಕಾರ ದುಂಬುದ ಸರ್ತಿ ಅಜಿಪ ಜೋಕ್ಲೆಗಂದಿತ್ತನು ಈ ಸರ್ತಿ ಏತ್ ಜೋಕ್ಲುಳ್ಳಿರ ಕಡಪುಡ್ಲಿ ಎಂಕ್ಲ ಕೊರ್ಪೊಂದು ಬಂದ್ಪುನಂಚಿನ ಆ ದಿಟ್ಟತನನ್ನು ಮಲ್ತನಾರು ಬೆಂಗಳೂರು ಬಂಟ ಸಂಘದ ಅಧ್ಯಕ್ಷರು ಕಲ್ಪದ ಪದಾಧಿಕಾರಿಗಳಿಗೆ ಅಕ್ಲಿಗೆ ಏತ್ ಅಭಿನಂದನೆ ಕೊರಂಡಲ್ಲ ಕಡಿಮೆನೆ ದಯಪಂಡ ಇಂಚಿನ ಚಿಂತನೆನು ಬಂಟ ಸಮಾಜ ದುಂಬುಡ್ದೇ ಮಲ್ತೊಂದು ಬತ್ತನಂಚನೆ ಇತ್ತೆ ಬೆಂಗಳೂರು ಬಂಟ ಸಂಘದ ಅಧ್ಯಕ್ಷರಾದ CA ಅಶೋಕ್ ಶೆಟ್ರು ಮಲ್ಲ ಕೆಲಸ ಮಲ್ತೊಂದುಳ್ಳೇರು ಮಾತೆರೆಲ್ಲ ಒಟ್ಟಿಗೆ ಲೆತ್ತೊಂದು ಪೋಂದುಳ್ಳೇರು ಅಂಚಿನಾರು ಇನಿತ ಕಾರ್ಯಕ್ರಮ ಎಂಕ್ಲೆಗೆ ಒಂಜಿ ಪೆರ್ಮೆ ಕೊರ್ಪುನಂಚಿನ ವಿಚಾರ
ಆ ರೀತಿದು ಆರ್ನ ಉಪಸ್ಥಿತಿಡು ಒಂಜಿ ಪುತ್ತೂರ್ದಂಜಿನ ಬಂಟೇರ್ನಗ್ಲು ದಾದ ಮಲ್ತೊಂದುಳ್ಳಿರು ಪುತ್ತೂರ್ದಂಜಿನ ಬಂಟೇರ್ನಗ್ಲು ಇನಿ ಪುತ್ತೂರ್ದ ಸಾಧನೆ ಮಲ್ತನಂಜಿನ ಬಂಟೇರನ್ನು ಮಾತ ಗುರುತಿಸ ಒಂದುಳ್ಳಿರು ಅಕ್ಲ ಸಾಧನೆಯನ್ನು ಗುರುತಿಸಾದ ಸಮಾಜಕ್ಕೆ ಪೂರಕವಾದ ನನಾದ ಸಾಧನೆ ಮಲ್ಪಡು ಪನ್ಪುನ ಪ್ರೇರಣೆ ಕೊರೊಂದುಳ್ಳಿರು ಪನ್ಪುಣೇನು ಕಣ್ಣಾರೆ ತೂದು ಆಯ್ತ ಉದ್ಘಾಟನೆ ಮಲ್ಪಡೊಂದು ಕೇನೊನ್ನಾಗ ಅಶೋಕ್ ಶೆಟ್ರ್ ಭಾರಿ ಖುಷಿಟ್ಟು ಬತ್ತದು ಸಮಯಕ್ಕೂ ಸರಿಯಾದ ಬತ್ತದು ಇನ್ನು ನಮ್ಮೊಟ್ಟು ಸೇರೊಂದೇರು ಅರೇನು ವಿಶೇಷವಾದ ಪುತ್ತೂರು ತಾಲೂಕು ಬಂಟರ ಸಂಘದ ವತಿಡ್ದು ಅಂಚನೆ ಬಂಟರ ಯಾರೇ ನಾಡವರ ಮಾತೃ ಸಂಘ ಮಹಿಳಾ ವಿಭಾಗ ವಿದ್ಯಾರ್ಥಿ ವಿಭಾಗ ವಿಭಾಗದ ಯುವ ವಿಭಾಗ ವಿಭಾಗದ ವಿಶೇಷವಾದ ಅರೇನು ಯಾನು ಸ್ವಾಗತ ಕೋರೊಂದುಳ್ಳೆ ಏಕೆ ಜಯರಾಮ್ ರೈಕ್ಲು ಬರ್ತದೆ ಏಕೆ ಜಯರಾಮ್ ರೈಕ್ಲು ದಯದೀತ ವೇದಿಕೆಗೆ ಬರಡು ಜಯರಾಮ್ ರೈಕ್ಲು ಏಕೆ ಜಯರಾಮ್ ರೈಕ್ಲು ಬರ್ತದೆ ಗೌರವದ ಶಲ್ಯದ ಒಟ್ಟುಗು ಮೋಕೆಡಿ ಅಶೋಕ್ ಶೆಟ್ರನ್ನೇ ಲೇಸಿಗೆ ಎದುಕೊರಡು ಒಂದು ಭಿನ್ನಾಯ್ತು ಅನ್ನೋದು ಬಂಟ ಸಂಸ್ಕೃತಿ ಪಂಡ ಆತಿಥ್ಯ ಬಂಟರ್ನಗಳಿಗೆ ಏರನ್ನು ಎಂಚ ಸನ್ಮಾನ ಮಲ್ಪಡು ಗೌರವಿಸಾವಡು ಗುರುತಿಸಾವಡು ಪಂಪಣವಲ್ಲ ಅಗಲ್ದ ಇಪ್ಪು ನಂಚಿನ ವಿಶೇಷವಾಯಿನ ಕಲೆ ಆ ರೀತಿ ಇನಿ ಬೆಂಗಳೂರು ಬಂಟರ ಸಂಘದ ಅಧ್ಯಕ್ಷರನ್ನು ನನ ಕುಡವರಾರೆಗೆ ಸನ್ಮಾನ ಉಂಡು ದಯಪಂಡ ಬೆಂಗಳೂರದ ಬಂಟ ಸಂಘದ ಅಧ್ಯಕ್ಷರಾಯಿನೆಗೆ ಐಲಾರು ಪಡೆಯೋಡು ಪಣಂದು ಕೇಳೊಂದು ಇನ್ನಿತ ಕಾರ್ಯಕ್ರಮಡು ನನಾದ ಮಲ್ಲ ಮಲ್ಲ ಅತಿಥಿನಗಳು ಬರೋಡು ಬರೀರ ಉಳ್ಳೇರು ಐತೆ ಒಟ್ಟಿಗೆ ಇನ್ನು ವಿಶೇಷವಾದ ಬೆಂಗಳೂರು ಬಂಟರ ಸಂಘದ ಉಮೇಶ್ ಕುಮಾರ್ ಶೆಟ್ರು ಅವರ ಅಧ್ಯಕ್ಷರು ವಿದ್ಯಾರ್ಥಿ ವೇತನ ಬುಕ್ಕ ಅಂಚನೆ ಪ್ರಶಸ್ತಿ ಸಮಿತಿಯಿಂದ ಉಂಟು ಅವೇ ಬಂಟೇರ್ನಗಳ ವಿಶೇಷ ಅವೇ ತಗೊಂಡ ವಿದ್ಯಾರ್ಥಿ ವೇತನನು ಇಡೀ ರಾಜ್ಯದಾದ್ಯಂತ ಕೊರ್ಪುನಂಚಿನ ವಿಶೇಷತೆ ಇಡೀ ಕೇವಲ ಬೆಂಗಳೂರು ಮಾತ್ರ ನಮ್ಮ ಮುಳು ಪುತ್ತೂರ್ದಾಗ್ಲಿಗೆ ನಮ್ಮ ಸಮಿತಿ ಮಿತಿ ಆತಿ ಅಂಡ ಇಡೀ ಬೆಂಗಳೂರು ಬಂಟರ ಸಂಘ ಇಡೀ ರಾಜ್ಯದ ಮೂಲೆ ಹಿಡ್ದು ವಿದ್ಯಾರ್ಥಿನಿಗಳಿಗೆ ವಿದ್ಯಾರ್ಥಿ ಕೊರ್ಪುನಂಚಿನ ಮಲ್ಲ ಸಾಧನೆಯನ್ನು ಬೆಂಗಳೂರು ಬಂಟ ಸಂಘ ಮಲ್ತೊಂದುಂಡು ಐತೆ ಅಧ್ಯಕ್ಷರಾದ ಉಮೇಶ್ ಕುಮಾರ್ ಶೆಟ್ರ್ ಇನಿ ನಮಕ್ಕಲ ಆ ವಿದ್ಯಾರ್ಥಿ ವೇತನ ಕೊರಿಯರ ಆ ಸಂಘದ ಅಧ್ಯಕ್ಷರ ಮೂಲಕ ಆ ಸಮಿತಿದ ಅಧ್ಯಕ್ಷರಾದ ಆರ್ಲ ಇತ್ತದು ಬತ್ತದು ಈ ಒಂಜಿ ಕಾರ್ಯಕ್ರಮ ನಡಪಡ ಒಂದುಳ್ಳೇರು ಉಮೇಶ್ ಕುಮಾರ್ ಶೆಟ್ರ್ ಮಲ್ಲ ಒಂಜಿ ಸಂಘಟಕ್ಕೆ ಈ ಸಮಾಜಡು ಅಂಚಾದ ಬೆಂಗಳೂರದ ಈ ಒಂಜಿ ಸಮಿತಿದ ಅಧ್ಯಕ್ಷರಾದಲ್ಲ ಕೆಲಸ ಮಲ್ತೊಂದುಳ್ಳೇರು ಅರೆಲ್ಲ ನೂತನವಾದ ಈ ಒಂಜಿ ಬೆಂಗಳೂರು ಬಂಡ ಸಂಘಡು ಆಯ್ಕೆ ಆಯ್ನ ಹೇಳ್ತಾ ಅರೆಗಳ ವಿಶೇಷವಾದ ಸ್ವಾಗತ ಕೋರೊಂದುಳ್ಳೆ ರಮೇಶ್ ರೈ ಡಿಮ್ರಿ ಚಾವಡದ ಮಿತ್ತರ ಮೇಗೆ ಬರ್ತದೆ ಉಮೇಶ್ ಶೆಟ್ರನ್ನೇ ಲೇಸಿಗೆ ಎದುಕೊರಡು ಎರಡು ಭಿನ್ನಾಯ್ತರ್ವೆ ಅವೇ ರೀತಿ ನನವರ್ತಿ ಬಿನ್ನೆದು ಬೆಂಗಳೂರುದಾರ ಅರೆ ಪುತ್ತೂರ್ದಾರೆ ಬೆಂಗಳೂರುದಾರಂದ ಇತ್ತ ಬೆಂಗಳೂರು ಡಿಪುಣಾರು ಅರೆನ ವಿಶೇಷತೆ ಎಲ್ಲ ಯಾನೊಂತೆ ಪನೋಡಾಪುಂಡು ಜರ್ಸಿ ಅಕ್ಕ ಮುರಾಣಿದು ಇತ್ತೇನು ಪಣ್ಣ ಆ ಜೋಕ್ಲನ ಸಿಲೆಕ್ಷನ್ದ ಒಂದು ವಿಚಾರ ಇಪ್ಪು ಐಡ್ದು ಬುಕ್ಕ ಆ ಸಮಸ್ಯೆ ದಾನಾಂಡಲ ಎಂಕ್ಲಿಗೆ ಧೈರ್ಯ ಪನೋಡು ನಾಂಡ ಜರ್ಸಿ ಅಕ್ಕ ಪುತ್ತೂರ್ದ ಈ ಭಾಗದ ಒಂದು ಜವಾಬ್ದಾರಿನ ದೆತ್ತೊಂದು ಭಾರಿ ಪೊರ್ಲುದ ಒಂದು ವ್ಯವಸ್ಥೆಯನ್ನು ಆ ಬಂಟರ ಸಂಘಡು ವಿದ್ಯಾರ್ಥಿನಿಗಳನ್ನ ಆಯ್ಕೆದ ಒಂದು ಕೆಲಸವನ್ನ ಪುತ್ತೂರ್ದ ಒಂದು ವ್ಯವಸ್ಥೆಡು ಭಾರಿ ಪೊರ್ಲುಡು ಮಲ್ಪುನ ಒಟ್ಟಿಗೆ ನಿಕಟವಾದ ನಮ್ಮ ಒಂಜಿ ಮಾತ ಕಾರ್ಯಕ್ರಮಗಳ ಪ್ರೋತ್ಸಾಹಕವಾದ ಯಾನಕ್ಕ ಇರಿ ಬರಡು ಈ ಕಾರ್ಯಕ್ರಮಗೊಂದು ಕೇಳಿದಾಗ ಭಾರಿ ಖುಷಿಟ್ಟು ಒತ್ತು ಜಯಶ್ರೀ ಅಕ್ಕ ಬತ್ತದೇರು ಈ ಅರ್ಲ ನೂತನವಾದ ಬೆಂಗಳೂರು ಬಂಟರ ಸಂಘದ ಜೊತೆ ಕಾರ್ಯದರ್ಶಿ ಅದು ಆಯ್ಕೆ ಆಯ್ನಾರು ನನಾದು ಮಸ್ತ್ ಕೆಲಸ ಮಲ್ಪುನಾರ ನೆಕ್ಕ ತುಂಬ ಕೆಲಸ ಮಲ್ತನಾರ ಆಯ್ನ ಹಿಡ್ದಾರ ಇನ್ನು ಪುತ್ತೂರ್ದ ಈ ಕಾರ್ಯಕ್ರಮದ ಅರೆನ ಅತ್ಯಂತ ಗೌರವಟ್ಟು ಸ್ವಾಗತಿಸವು ನಮ್ಮ ಕರ್ತವ್ಯ ಅಂಚಾದ ಅರೆಗೆ ಪ್ರೀತಿದ ಸ್ವಾಗತವನ್ನು ಕೋರೊಂದುಳ್ಳೆ ಗೀತಾ ಮೋಹನ್ ರೈಕಲ್ ಬರ್ತದೆ ಗೌರವದ ಶಾಲದೊಟ್ಟುಗು ಮೊಕೆಡದು ಕೊರಡದು ಭಿನ್ನಾಯ್ತನು ಅವೇ ರೀತಿ ಇನಿ ಚಾವಡಿಡು ಒಂಜಿ ಪ್ರಾರ್ಥನೆ ಮಲ್ತೊಂಡ ನಮ್ಮ ಸಮಾಜ ಹಿರಿಯಾಕ್ಲಿಗೆ ಭಾರಿ ಗೌರವ ಕೊರ್ಪುನಂಚಿನ ಸಮಾಜ ಹಿರಿಯಾಕ್ಲಿನ ಮಿತ್ ಅಕ್ಲ ಉವೇ ಒಂಜಿ ಪಾತೆರ ಪಂಡಂಡಲ ಇಲ್ಲ ಹಿರಿಯಾಕ್ಲಿಗೆ ಮಸ್ತ್ ಗೌರವ ಕೊರ್ಪುನಂಚಿನ ಸಮಾಜ ಪಂಡ ಅವು ಬಂಟ ಸಮಾಜ ಆಗ್ಲನ ಪಾತೆರನು ಓಳ್ಳ ಮೀರ ಅಂದೆ ಆ ಹಿರಿತನಗೂ ಕೊರ್ಪುನಂಚಿನ ಗೌರವ ಒಟ್ಲ ಬಂಟ್ರನಗಲ್ದ ವಿಶೇಷತೆ ಉಂಡು ಆ ನಿಟ್ಟಿಡು ಇನಿ ಹಿರಿಯರಾಯಿನ ಹರಿಯಡ್ಕ ಚಿಕ್ಕಪ್ಪ ನಾಯ್ಕರು ಇನ್ನಿತ ಕಾರ್ಯಕ್ರಮದ ಉದ್ದೀಪನದ
ಆ ಮದಿಪುದ ಒಂಜಿ ಕಾರ್ಯಕ್ರಮಡು ಉಪಸ್ಥಿತರಿತ್ತದು ನಮ್ಮೊಟ್ಟಿಗೂ ವೇದಿಕೆ ಹಿಡಿತದು ಅರೆಗೆ ಒಡೆಗು ಪೋಯಾರ ಉಂಡು ಒಡೆಗು ಪೋಯಾರ ಇತ್ತಲ್ಲ ಈತ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಡು ಈರ್ನ ಉಪಸ್ಥಿತಿ ಇಲ್ಲ ಬೋಡು ಈರ ನಮ್ಮ ಗೌರವವನ್ನು ಪಡೆಯುವ ನೋಡು ಆರ್ನ ಪ್ರಾಯ ಸೊಣ್ಪದ ಗಡಿದಾಟತಂದು ಆಂಡ ಇನಿಲ ಈ ಸಮಾಜದ ಮಿತ್ತು ಅರೆಗಿಪ್ಪುನಂಚಿನ ಪ್ರೀತಿ ಆ ಸಂಬಂಧ ಅವೇನು ಆಲೋಚನೆ ಮಲ್ತಂಡ ಅವು ಬಂಟಾಗ ಮಾತ್ರ ಸಾಧ್ಯ ಬೇತರೆಗಳಂಡ ಎಂದು ಸಾಧ್ಯ ಇಜ್ಜಿಂದ ಅನ್ಪುನೇನು ಇನ್ನು ಚಿಕ್ಕಪ್ಪ ನಾಯ್ಕರು ಸಾಬೀತುಪಡಿಸ ಒಂದುಳಿರ್ದೆ ಬಂಡ ತನ್ನ ಸ್ವಲ್ಪ ವರ್ಷದ ಈ ಒಂಜಿ ಪ್ರಾಯ ಒಡ್ಲ ಇನಿ ಈ ಒಂಜಿ ಸಮಾಜದೊಟ್ಟು ನಿಕಟವಾದ ಸಂಬಂಧದ ಹಿಡ್ದು ಎನಡ್ದು ದಾನೆ ಆವಡು ಏನು ದಾನೆ ಮಲ್ಪಡು ಒಂದು ಆಯ್ನ ಮೇಲ್ದು ಬತ್ತದ ಉಪಸ್ಥಿತ ರೀತಿಯ ಆಶೀರ್ವಚನ ಮಲ್ಪಣಂಚಿನ ಹಿರಿಯರಾಯಿನ ಚಿಕ್ಕಪ್ಪ ನಾಯ್ಕರಿಗೆ ಈ ಮಾತ ಸಮಿತಿದ ವತಿರ್ದು ಪ್ರೀತಿದ ಸ್ವಾಗತವನ್ನು ಕೋರೊಂದುಳ್ಳೆ. ಸದಾಶಿವ ರೈ ಸೂರಂಬೈಲ್ ಚಾವಣದ ಮಿತ್ತರಮೆಗೆ ಬತ್ತದೆ ಅರಿಯಡಕ ಚಿಕ್ಕಪ್ಪ ನಾಯ್ಕರನ್ನೇ ಅತ್ಯಂತ ಗೌರವಪೂರ್ವಕವಾದ ಗೌರವಿಸಾದೆ ಮೋಕೆಡೆದುಕೊಳ್ಳೋದು ಭಿನ್ನಾಯಿತು. ನನವರಿ ಇನಿತ ಸನ್ಮಾನಿತರು ಮಲ್ಲ ಮನೆತನದಾರು ಬೆಳ್ಳಿಪಾಡಿ ಮನೆತನದಾರು ಡಾಕ್ಟರ್ ಸುಶಾಂತ್ ರೈ ಮುರಾಣಿದ ಈ ಕಾರ್ಯಕ್ರಮ ಅವರ ಜೋಡಣೆ ಆನಾಗ ಪುತ್ತೂರುಡು ಏರ್ ಮಾತ ದಾದಪೂರ ಸಾಧನೆ ಮಲ್ತೊಂದುಳ್ಳೇರು ಪುತ್ತೂರ್ದಾಗ್ಲಾದ ಒಳ್ಳೆ ಇಪ್ಪಾಡು ಆಂಡ ಆಗ್ಲಿ ಪುತ್ತೂರ್ದಾಗ್ಲಿಂದ ಅನ್ಬಿಟ್ಟು ಒಂಜಿ ಪೆರ್ಮೆ ನಂಗೆ ಮಾತೆರೆಗಳ ಉಂಡು ಆ ನಿಟ್ಟಿನ ನಾಡಿನಾಗ ಡಾಕ್ಟರ್ ಸುಶಾಂತ್ ರೈಕ್ಲು ನಂಗೆ ಭಾರಿ ಮುಖ್ಯವಾದ ಗಮನಿಸಾವಡು ಆರು ಇನಿ ಮಲ್ಲ ಮಟ್ಟದ ಒಂಜಿ ಅಧಿಕಾರಿ ಅದು ಮಲ್ಲ ಮಟ್ಟದ ಸರ್ಕಾರದ ಒಂಜಿ ನಾಮನಿರ್ದೇಶನದ ವಿಚಾರ ಹೊಡೆದು ಪತ್ತದು ಮಲ್ಲ ಸಾಧಕ್ಕೆ ಅದು ಅರೆಗೆ ತುಂಬ ಸನ್ಮಾನಲ ಉಂಡು ಆರು ನಮ್ಮ ಈ ಒಂಜಿ ವೇದಿಕೆ ಉಳ್ಳೇರು ಅರೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಏನು ಸ್ವಾಗತ ಮಲ್ತೊಂದುಳ್ಳೆ. ತಿಲಕ್ ರೈ ಕುತ್ಯಾಡಿ ಚಾವಣದ ಮಿತ್ತರ ಮೇಲೆ ಬತ್ತದೆ ಗೌರವಪೂರ್ವಕವಾದ ಲೇಸಿಗೆ ಎದುಕೊಂಡು ಎರಡು ಭಿನ್ನ ಇತ್ತರ್ವ. ಅಂಚನೆ ನನವರಿ ಸಾಧಕ್ಕೆ ಅಂಚನೆ ಪುತ್ತೂರು ಬಂಟರ ಸಂಘದ ಎನರ್ದು ದುಂಬುದ ಅಧ್ಯಕ್ಷೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ದ ಅಧ್ಯಕ್ಷರಾದ ಇನ್ನು ಸಹಕಾರಿ ರಂಗಡು ಮಲ್ಲ ಪುದರ್ ಪಡೆಯೊಂದಿಪ್ಪನಂಚಿನ ಬಾಲ್ಯೊಟ್ಟು ಶಶಿಕುಮಾರ್ ರೈಕಲ್ ಅರ್ಲ ಈ ಕಾರ್ಯಕ್ರಮಡು ಈ ಪುತ್ತೂರದ ಬಂಟರ ಸಂಘದ ಅಧ್ಯಕ್ಷರಾದಲ ಮಸ್ತ್ ಕೆಲಸ ಮಲ್ತನಾರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ನಾನು ಸ್ವಾಗತ ಮಲ್ತೊಂದುಲ್ಲ. ಜಯಪ್ರಕಾಶ್ ರೈ ನೂಜಿ ಬಯಲು ಚಾವಣದ ಮಿತ್ತರ ಮೇಲೆ ಬತ್ತದೆ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಬೇರೆ ಮೊಕ್ಕಿಡಿದುಕೊಂಡು ಎರಡು ಭಿನ್ನ ಇತ್ತರ್ವ. ಅವೇ ರೀತಿಡ್ ದಯಾನಂದ ರೈ ಮನವಳಿಗೆ ಮೇರ್ಲಂಚನೆ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾದ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ತಾಲೂಕು ಸಮಿತಿದ ಸಂಚಾಲಕರಾದ ದುರ್ಗಾಂಬ ಪ್ರೌಢಶಾಲೆ ಆಲಂಗಾರದ ಸಂಚಾಲಕರಾದ ಒಂಜಿ ಸಹಕಾರಿ ಕ್ಷೇತ್ರಡು ಮಸ್ತ್ ವರ್ಷದ ಸೇವೆ ಸಲ್ಲಿಸಾದ ಈ ಬಂಟ ಸಮಾಜದ ಈ ಒಂಜಿ ಸಂಘಟನೆಡು ಭಾರಿ ಕೈತಲ್ದು ಕೆಲಸ ಮಾಡ್ತದೆ ಅನೇಕ ಅಭಿವೃದ್ಧಿನ ಮಾಡ್ತದೆ ಒಂದು ರೀತಿದ ಬಂಟ ಸಮಾಜ ಸಂಘಟಿತವಾದ ಇಪ್ಪಡು ಪಂಪನ ಪ್ರಯತ್ನ ಮಾಡ್ತನಾರು ದಯಾನಂದ ರೈ ಮನವಳಿಗೆ ಮೇರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಯಾನ ಸ್ವಾಗತ ಮಲ್ತೊಂದುಳ್ಳೆ. ರವೀಂದ್ರನಾಥ್ ಶೆಟ್ಟಿ ನುಳಿಯಾಲು ಚಾವಣದ ಮಿತ್ತರ ಮೇಲೆ ಬತ್ತದೆ ಗೌರವಪೂರ್ವಕವಾದ ಲೇಸಿದ ಭಿನ್ನೆರಡು ಎದುಕೊಂಡು ಎರಡು ಭಿನ್ನ ಇತ್ತನ್ವ. ಅವೇ ರೀತಿಡು ನನವರಿ ನಮ್ಮ ಬಂಟರ ಸಂಘದ ನಿಕಟಪೂರ್ವ ಅಧ್ಯಕ್ಷರು ಬೂಡಿಯಾರ್ ರಾಧಾಕೃಷ್ಣ ರೈಕ್ಲ್ ಮೇರ್ಲಂಚನೆ ಸಹಕಾರಿ ರಂಗಡು ಮಸ್ತ್ ಕೆಲಸ ಮಲ್ತನಾರು ರಾಜಕೀಯಡ್ಲ ಸಕ್ರಿಯವಾದಿಪ್ಪನಾರು ಐತೊಟ್ಟಿಗೆ ಬಂಟರ ಸಂಘದ ಅಧ್ಯಕ್ಷರಾದ ಇನ್ನು ಬೆಂಗಳೂರು ಬಂಟರ ಸಂಘದ ಒಂದು ನಿಕಟವಾಯಿನ ಸಂಪರ್ಕನು ಅನೇಕ ವರ್ಷೋಡ್ದು ದಿಡೋಣ್ಣಾರು ಅಂಚನೆ ಉವೇ ಒಂಜಿ ಪುತ್ತೂರದ ಬಂಟ ಸಮಾಜದ ಸಂಘಟನೆ ಕೆಲಸ ತನ್ನ ಎರೆಗಾಣ್ಲ ಸಹಾಯ ಆವಡನ್ನ ಆಂಡ ನಿರಂತರವಾದ ಪ್ರೋತ್ಸಾಹ ಕೊರ್ಪುನಾರು ಬೂಡಿಯಾರು ರಾಧಾಕೃಷ್ಣ ರೈಕ್ಲ್ ಅರ್ಲ ಈ ಒಂಜಿ ನಮ್ಮ ಇನ್ನಿತ ಕಾರ್ಯಕ್ರಮಡುಳ್ಳೇರು ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಯಾನು ಸ್ವಾಗತ ಮಲ್ತೊಂದು. ಶಶಿಕಿರಣ್ ರೈ ನೂಚಿ ಬೈಲೆ ಬತ್ತದು ಚಾವಣದ ಮಿತ್ರ ಬಡ ಬೆನ್ನೆರನೆ ಮೊಕ್ಕೆಡಿದುಕೊಂಡು ನೋಡಿ ಎರಡು ಭಿನ್ನ ಇತ್ತನ್ವ. ನನವರಿ ಮಾಜಿ ಅಧ್ಯಕ್ಷರು ನಮ್ಮ ಬಂಟ ಸಮಾಜ ಆರ್ಲ ಅಧ್ಯಕ್ಷರಾದಿಪ್ಪನಂಚಿನ ಅವಧಿ ಹಿಡಿದು ದುಂಬುಡ್ದೆ ಈ ಬಂಟರ ಭವನ ನಿರ್ಮಾಣದ ತಲ್ತು ಈ ಬಂಟರ ಸಮಾಜನು ಗಟ್ಟಿಯಾದ ಕಟ್ಟೊಡು ಪಣಪಣ ಇಟ್ಟಿಡು ಮಸ್ತ್ ಕೆಲಸ ಮಲ್ತನಾರು ಲಕ್ಷ್ಮೀನಾರಾಯಣ ಶೆಟ್ಟಿ ಹರಿಯಡ್ಕ
ಅಂಚನೆ ಸುಮಾರು ಒಂದು 50 ಲಕ್ಷ ರೂಪಾಯಿ ಮುಟ್ಟದ ಕ್ಷೇಮ ನಿಧಿತ ಮೂಲಕ ಈ ಸಂಘದ ಕೆಲಸಲು ನಿರಾತಂಕವಾದ ಪೊರ್ಲುಡು ಏಪಲ ನಡಪಡು ಪಂಪಣ ಒಂಜಿ ಕಲ್ಪನೆದ ಮಿಟ್ಟು ಈ ಆರ್ನ ಅಧ್ಯಕ್ಷ ಅವಧಿಡು ಮಸ್ತ್ ಕೆಲಸ ಮಲ್ತನಾರು ಲಕ್ಷ್ಮೀನಾರಾಯಣ್ ಶೆಟ್ರು ಹರಿಯಡ್ಕ ಅವರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಸುಭಾಷ್ ಶೆಟ್ಟಿ ಆರ್ವಾರ ಚಾವಡದ ಮಿತ್ತರ ಮೇಗೆ ಬದ್ದದ ಗೌರವದ ಶೆಲ್ಲೆನು ಕೊಡದು ಮಲ್ಲ ಬಿನ್ನೆರಡೆ ಮೊಕ್ಕೆಡಿದು ಕೊರಡು ಭಿನ್ನ ಇತ್ತಲ್ವ. ನಾನವ್ರಿ ಪುತ್ತೂರು ತಾಲೂಕುದ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಸಂಚಾಲಕರಾದ ಈ ಕಾರ್ಯಕ್ರಮಡ್ಲ ತನ್ನನ್ನು ತಾನು ಸಂಪೂರ್ಣವಾದ ತೊಡಗಿಸಾವೊಂದು ಮಲ್ಲ ಒಂಜಿ ಖ್ಯಾತ ನ್ಯಾಯವಾದಿ ಆದ ಪೆರ್ಮೆದ ಬಂಟೆಂದು ಪಣಿರ ಪುದರ್ ಪಡೆಯೊಣ್ಣಾರಾದ ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿಡ್ಲ ಸದಸ್ಯರಾದ ಅಧ್ಯಕ್ಷರ ಆವಡಾಯಿನಾರಾದ ಇತ್ತದು ಅವಕಾಶ ತತ್ತದು ಆಂಡಲ ಖುಷಿಟ್ಟು ಕೆಲಸ ಮಲ್ಪುಣ ಅಂಚಿನಾರು ದುರ್ಗಾಪ್ರಸಾದ್ ರೈಕ್ಲು ಕುಂಬ್ರ ಮೇರ್ಲ ಬಂಟ ಸಮಾಜದ ಮಿತ್ತು ಮಲ್ಲ ಒಂಜಿ ಅಭಿಮಾನ ದೀಡ್ಡಂಚಿನ ವ್ಯಕ್ತಿ ಅಂಚಿನಗಳಿಗೆ ನಮ್ಮ ವಿಶೇಷವಾದ ಗೌರವವನ್ನು ಕೊರೊಂದು ಅರಣ್ಯ ನಾನು ಪ್ರೀತಿಡು ಸ್ವಾಗತ ಮಲ್ತೊಂದುಳ್ಳ. ಇಂದು ಶೇಖರ ಶೆಟ್ರು ಚಾವಡದ ಮಿತ್ತರ ಮೇಗೆ ಬದ್ದದ ಗೌರವಪೂರ್ವಕವಾದ ಮಲ್ಲ ಬೆಂದೆರನೆದು ಕೊರಡು ಎರಡಕ್ಕೆ ನಾನೊಂಜಿ ಅಕ್ಕೆ ಬಂಟ ಸಮಾಜ ಪುಣ್ಯನಗಳಿಗೆ ಮಸ್ತ್ ಗೌರವ ಕೊರ್ಪು ನಾವು ಮಾತೃಪ್ರಧಾನ ಸಮಾಜ. ಆ ಮಾತೃಪ್ರಧಾನ ಸಮಾಜೋಡು ನಮ್ಮ ಒವೇ ಬಂಟೆರ್ಲ ಪುಂಜನಗಳಿಗೆ ಈ ಸಮಾಜೋಡು ಮಲ್ಲ ಗೌರವವನ್ನು ಕೊರ್ಪುಣ ಅಂಚನೆ ಪುತ್ತೂರದ ಪುಂಜನಗಳ ಸಮಿತಿದ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾದಿಪುನರು ಶ್ರೀಮತಿ ಗೀತಾ ಮೋಹನ್ ರೈಕ್ಳು ಅರ್ಲಂಚನೆ ಒಂದು ಈ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾದ ಮಲಮಲ್ಲ ಎಡೆಡ್ಡೆ ಕೆಲಸನ ಈ ಸಮಾಜಕ್ಕೂ ಪೂರಕವಾದ ಕೆಲಸ ಮಲ್ತೊಂದಿಪ್ಪುನಾರು ಆರ್ಲ ಈ ಒಂದು ಕಾರ್ಯಕ್ರಮಗಳ ಪೂರಕವಾದ ಕೆಲಸ ಮಲ್ಪನೊಟ್ಟಿಗೆ ನನ್ನ ದುಂಬುದ ದಿನ ಬರ್ಪುನ ಆಟಿದ ಒಂದು ಮಲ್ಲ ಕಾರ್ಯಕ್ರಮ ಒಂದು ಜೋಡಣೆ ಮಲ್ತೊಂದು ಕರಿನ ವರ್ಷಲ ಪೊರ್ಲುಡು ನಡಪಡಾದು ಬೇತೆ ಪುಂಜನಗಳೇನು ಮಸ್ತ್ ಮಲ್ಲ ಮಟ್ಟಡು ಒಟ್ಟುಗು ಸೇರಿಸವನ ಕೆಲಸ ಆರ್ನ ಸಮಿತಿದಾಗಲ್ಲ ಮಲ್ತೊಂದಿಪ್ಪುನಂಚಿನ ಗೀತಕ್ಕ ಅರೆಗೆ ವಿಶೇಷವಾದ ಯಾನು ಸ್ವಾಗತ ಕೋರೊಂದುಲ್ಲ. ಸ್ವರ್ಣಲತ ಜೇರೈ ಚವಡದ ಮಿತ್ತರ ಮೇಗೆ ಬದ್ದದ ಗೌರವಪೂರ್ವಕವಾದ ಗೌರವದ ಶಾಲದೊಟ್ಟುಗು ಮೊಕ್ಕಡಿದು ಕೊರಡು. ನನ್ನವರಿ ವೇದಿಕೆ ಡಿಪ್ಪುನಾರು ಸಾಜ ರಾಧಾಕೃಷ್ಣ ಹಾಳ್ವೇರು ಅವರೆಲ್ಲ ಮಾತೆರೆಗಳ ಪರಿಚಿತರು ರಾಜಕೀಯವಾದಲ ತೊಡಗಿಸವನ್ನೊಟ್ಟಿಗೆ ಇನಿ ಬಂಟ ಸಮಾಜದ ನಮ್ಮ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಸಂಚಾಲಕರಾದ ಕೆಲಸ ಮಲ್ಪನೊಟ್ಟಿಗೆ ಸಮಾಜದ ಒವೇ ಕೆಲಸ ಕಾರ್ಯಗಳ ತನ್ನನ್ನು ತಾನು ಸಂಪೂರ್ಣವಾದ ತೊಡಗಿಸವನ್ನಂಚಿನಾರು ಸಾಜ ರಾಧಾಕೃಷ್ಣ ಆಳ್ವೇರು ಅವರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಯಾನ ಸ್ವಾಗತ ಕೋರೊಂದುಲ್ಲ. ನಿತಿನ್ ಪಕ್ಕಳ ಚಾವಡದ ಮಿತ್ತರ ಮೇಗೆ ಬದ್ದದ ಗೌರವಪೂರ್ವಕವಾದ ರಾಧಾಕೃಷ್ಣ ಆಳ್ವೇರಿನ ಮೊಕ್ಕಡಿದು ಅಂಚನೆ ಯುವ ವಿಭಾಗದ ಅಧ್ಯಕ್ಷೆ ಹರ್ಷಕುಮಾರ್ ರೈ ಯುವ ಉದ್ಯಮಿಯಾದ ಕೆಲಸ ಮಲ್ತದು ಯುವಕರ ಸಂಘಟನೆದ ಬಗ್ಗೆ ಚಿಂತನೆ ಮಲ್ತೊಂದು ನಿರಂತರವಾದ ಕೆಲಸ ಕಾರ್ಯ ಮಲ್ಪುನಾರು ಇನಿ ಹರ್ಷಕುಮಾರ್ ರೈ ಅವರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಸಂತೋಷ್ ಭಂಡಾರಿ ಚಿಲ್ಮೆತ್ತಾರ ಚಾವಡದ ಮಿತ್ತರ ಮೇಗೆ ಬದ್ದದ ಅಂಚನೆ ಕುಡವರಿ ವಿದ್ಯಾರ್ಥಿ ಸಂಘಟನೆದ ಅಧ್ಯಕ್ಷೆ ಪವನ್ ಶೆಟ್ಟಿ ಲಂಚನೆ ವಿದ್ಯಾರ್ಥಿ ಸಂಘಟನೆ ಸಕ್ರಿಯವಾದ ಕೆಲಸ ಮಲ್ತೊಂದು ಒಂಜಿ ಯುವ ಉದ್ಯಮಿ ಆದಲ ಕೆಲಸ ಮಲ್ಪುನ ಪೆರ್ಮೆದ ವಿಚಾರ ಅಂಚಿನ ಪವನ್ ಶೆಟ್ಟಿಗಳ ಯಾನು ವಿಶೇಷವಾದ ಸ್ವಾಗತ ಕೋರೊಂದುಳ್ಳೆ. ಅಂಚನೆ ವೇದಿಕೆ ಅಂಚಿನ ತಾಲೂಕು ಬಂಟರ ಸಂಘದ ಕಾರ್ಯದರ್ಶಿ ನಿತ್ಯಾನಂದ ಶೆಟ್ಟಿ ಮೇರ್ಲ ಬೇತೆ ವಿಭಾಗಗಳು ಬೇತೆ ಸಂಘ ಸಂಸ್ಥೆಡ್ ಕೆಲಸ ಮಲ್ಪನೊಟ್ಟಿಗೆ ಇನಿ ಬಂಟರ ಸಂಘಡ್ಲ ದುಂಬು ಒಂಜಿ ಅವಧಿಡ್ ಕಾರ್ಯದರ್ಶಿ ಆದ ಕುಡವರ ಕೋಶಾಧಿಕಾರಿ ಆದ ಕುಡ ಕಾರ್ಯದರ್ಶಿ ಆದ ಇನ್ನು ಇಂಚಿನ ಕಾರ್ಯಕ್ರಮವನ್ನು ಜೋಡಣೆ ಮಲ್ಪನಲ್ ಮಸ್ತ್ ಬೆಂತ್ನಾರು ನಿತ್ಯಾನಂದ ಶೆಟ್ರು ನಮ್ಮ ಕಾರ್ಯದರ್ಶಿ ಅರೆಗಲ ಪ್ರೀತಿದ ಸ್ವಾಗತವನ್ನು ಕೋರೊಂದುಲ್ಲೆ. ಕಾರ್ತಿಕ್ ರೈ ಬುಳ್ಳೇರಿ ಕಟ್ಟೆ ಚಾವಡನೆ ಗೌರವದ ಕೂಡ ನಮ್ಮ ಒಂಜಿ ಕೋಶಾಧಿಕಾರಿ ಇನಿ ಸಂತೋಷ್ ಶೆಟ್ರು ಅರ್ಲ ಉದ್ಯಮಿ ಆದ ಇಂಜಿನಿಯರ್ ಆದ ಇನಿ ಈ ಸಮಾಜದ ಕೆಲಸಡು ಸಕ್ರಿಯವಾದ ತೊಡಗಿಸೊಂದುಳ್ಳೇರು ಈ ಕಾರ್ಯಕ್ರಮದ ಯಶಸ್ಸುಡು ಅರ್ಲ ಮುಖ್ಯ ಪಾತ್ರ ಅಂದು ಪಣೊಂದು ಅರೆಲ್ಲ ಪ್ರೀತಿಡು ಯಾನು ಸ್ವಾಗತ ಕೋರೊಂದುಲ್ಲೆ. ಪ್ರಕಾಶ್ ರೈ ಸಾರಕೆರೆ ಬದ್ದದ ಚಾವಡದ ಮಿತ್ತರ ಮೇಗೆ ಬತ್ತಿ ಗೌರವಿಸವರು ಅಂಚನೆ ಈನಿತ ಸನ್ಮಾನ ಪಡೆಯರು ಇಪ್ಪನಂಚಿನಗಳು ಇಚ್ಚಿನ ಅಂಶ ಮಾತೆರ್ಲ ಬೈದೇರು
ನನಾದು ಒಂತೆ ಜನ ಬೇತೆ ಬೇತೆ ಸಂಘ ಸಂಸ್ಥೆ ಇಪ್ಪನಾಗಲು ಸಮಯದ ಒತ್ತಡೋಡು ಬರೋಂದುಳ್ಳೇರು ಕಾರ್ಯಕ್ರಮಕ್ಕೆ ನನಾದು ಬರೋಂದುಳ್ಳೇರು ಬತ್ತಿನಂಚಿನ ಮಾತ ನನ್ನ ಬರ್ರೆ ಇತ್ತನಂಚಿನ ಮಾತ ವಿಶೇಷ ಸಾಧಕರು ನೀ ಸುಮಾರು 16 ಜನ ವಿಶೇಷ ಸಾಧಕರು ನಮ್ಮ ಗುರುತಿಸಾದ ಗೌರವಿಸಾದ ಸನ್ಮಾನ ಮಲ್ಪೆರವುಳ್ಳ ಅಕ್ಲೇಟ್ ಮಾತೆರ್ಲ ಇತ್ತೆ ಬತ್ತದುಳ್ಳೇರು ಡಾಕ್ಟರ್ ವನಿತಾ ಶೆಟ್ಟಿ ಅಂಚನೆ ಸುಶಾಂತ್ ರೈಕಲ್ ಉಳ್ಳೇರು ಹರಿಪ್ರಸಾದ್ ರೈಕಲ್ ಉಳ್ಳೇರು ಅಂಚನೆ ಶಶಿಕುಮಾರ್ ರೈ ಬಾಲ್ಯೋಟ್ ಉಳ್ಳೇರು ಅಂಚನೆ ಶಿವನಾಥ್ ರೈಕಲ್ ಉಳ್ಳೇರು ಕಿರಣ್ ಚಂದ್ರ ಉಳ್ಳೇರು ಶ್ರೀನಿವಾಸ್ ರೈಕಲ್ ಅಂಚನೆ ವಿದ್ಯಾರ್ಥಿನಗ್ಲೆಗಳ ಮಲ್ಲ ಮಟ್ಟದ ಇನಿ ರಾಜ್ಯಡು ರಾಷ್ಟ್ರಡು ಗುರುತಿಸಾವನಂಚಿನ ಸಾಧನೆಯನ್ನು ಬಂಟೆರೆ ಮಲ್ಪನಾಗ ನಂಗೆ ಕೊಂಚ ಪೆರ್ಮೆ ಕೊರ್ಪುಂಡು ಬಂಟ ಸಮಾಜ ರಾಷ್ಟ್ರಡು ಲೆಕ್ಕಪಾಂಡ ರಾಜ್ಯಡು ಲೆಕ್ಕಪಾಂಡ ನಮ್ಮ ಪರ್ಸಂಟೇಜ್ ಭಾರಿ ಕಡಿಮೆ ಉಳ್ಳ ಈ ಪರ್ಸಂಟೇಜ್ ಇಂಚಿನ ಸಾಧನೆ ಮಲ್ಪೇರಂದು ಪಂಡ ಅವು ಬಂಟ್ರನಾಗೆ ಮಾತ್ರ ಸಾಧ್ಯ ಅಂತ ಪಂಡ್ಪಣೆ ಸಾಬೀತು ಪಡಿಸಾಯಿ ನಂಚಿನ ಜೋಕ್ಳು ಬೋನ್ ರೈ ಕುಂಬ್ರ ಇನಿ JEED 99% ಮಾರ್ಕ್ ಪಡೆಪುನ ಮೂಲಕ ಕೊಂಚ ಅದ್ಭುತ ದಾಖಲೆನೆ ಮಲ್ತ ನಂಚಿನ ಹುಡುಗೆ ಬೋನ್ ರೈ ಕುಂಬ್ರ ಅಂಚನೆ ವೈಭವಿ ಶೆಟ್ಟಿ ಸಾರ್ಯಬೀಡು ಈ ಬಾಲೆ ಅಂಚನೆ ಇಡೀ ರಾಷ್ಟ್ರ ಮಟ್ಟದ ಒಂದು ಸಾಧನೆಗೆ ಗುರಿ ಆಪಣಂಚನ ಪಾಲೆ ಬಂಡ ನಂಗೆ ನಮ್ಮ ಹೆಮ್ಮೆ ಪಡಪ ಬಂಡ ಬಂಟ್ರನಾಗ್ಲಿ ಇಂಚಿನ ಬರೋ ಸಾಧನೆ ಮಲ್ಪಿರ ಬಂದಾಗ ಖುಷಿ ಪಡೆಪ ಅಂಚನೆ ಜ್ಞಾನ ರೈ ಒಂದು ಎಲ್ಲಿಯ ಪ್ರಾಯದ ಬಾಲೆ 7ನೇ ಕ್ಲಾಸ್ದ ಬಾಲೆ ಇನಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಬಾಲ ಪ್ರತಿಭೆ ಅದು ಪಡೆಪುನಂಚಿನ ಸಾಧನೆ ಮಲ್ತನಂಚಿನ ಜ್ಞಾನ ರೈ ನಿಕ್ಷಲ್ ರೈ ಮುರಾಣಿ ಆಲ್ ಇಂಡಿಯಾ ರ್ಯಾಂಕ್ಡ್ CA ಪಾಸಾಪಣ್ಣೆ ಬಂಗ ಏರೆಗ್ಲ ಆಪುಜಿಂದ ಅಂಕ ಗೊತ್ತುಂಡು ಭಾರಿ ಪ್ರಯತ್ನ ಮಲ್ತದ್ದು ಐಟು ಪಿರಜಾರುವ ಅಂಚಿನಲ್ಪ ಇಡೀ ನ್ಯಾಷನಲ್ ಲೆವೆಲ್ಡ್ 24ನೇ ರ್ಯಾಂಕ್ ಪಡೆಯಿನಂಚಿನ ನಿಕ್ಷಲ್ ರೈ ಡಿಂಬ್ರಿ ಗೊತ್ತು ಇಂಚಿನ ಮಾತ ಸಾಧಕರನ್ನು ಇನಿ ನಮ್ಮ ಗೌರವಿಸಾದ ಸನ್ಮಾನ ಮಲ್ಪೆರವುಳ್ಳ ಅಕ್ಲ ವಿವರನ್ನು ಬುಕ್ಕಂತ ಹೆಚ್ಚಿಗೆ ನಮ್ಮ ಅಕ್ಲ ಸನ್ಮಾನ ಪಣಿರವುಳ್ಳ ನು ಮಾತ ನಿಗ್ಲೆ ಮಾತು ಆಚಾರ್ಯ ಹೌದು ದಾದ ಒಂದು ಮುಂದಿನ ಪಣ್ಪುಣವೇನ ಮಾತೆರಗಳ ಗುರುತಿಸವಣ್ಣನೇ ಕೆಲಸ ಇನಿತ ಕಾರ್ಯಕ್ರಮನೇ ಈತೆ ಬೇತೆದಾಲ ಇಜ್ಜಿ ಇನಿತ ಕಾರ್ಯಕ್ರಮನೇ ಇಡೀ ಬಂಟ ಸಮಾಜನು ಏರೇರಿ ಓಳೋಳು ಎಂಚೆಂಚ ಸಾಧನೆ ಮಲ್ಪೆರು ಅಕ್ಲಿನ ಒಟ್ಟು ಗುರುತಿಸಾದ ಗೌರವಿಸಾದ ಅಕ್ಲಿಗೊಂಜಿ ಪ್ರೇರಣೆ ಕೊರ್ದು ಪ್ರೋತ್ಸಾಹ ಕೊರ್ದು ಅಕ್ಲಿ ಹಿರಿಯಗಳನ್ನ ಆಶೀರ್ವಾದನ ಕೊರ್ಪುಣವೇ ಈ ಕಾರ್ಯಕ್ರಮದ ಮೂಲ ಉದ್ದೇಶ ಬೆತೆದಾಲ ಕಾರ್ಯಕ್ರಮ ಇದೆ ಒಟ್ಟು ಕಾರ್ಯಕ್ರಮನೇ ಈ ಸಮಾಜದ ಸಾಧಕರನ್ನು ಗುರುತಿಸಾವಣ ಗೌರವಿಸಾವಣ ಒಂದು ಏನು ಕೂಡ ಅವರ ಪಣೊಂದು ಬತ್ತಿಂಚಿನ ನಮ್ಮ ತಾಲೂಕು ಬಂಟ ಸಂಘದ ಅನೇಕ ಹಿರಿಯ ಪದಾಧಿಕಾರಿಗಳು ಮಾತಾಡಲಿರು ಕಿರಿಯ ಪದಾಧಿಕಾರಿಗಳು ವಿವಿಧ ಘಟಕದ ಪದಾಧಿಕಾರಿಗಳು ಒಟ್ಟು ಈ ಬಂಟ ಸಮಾಜದ ಈ ಕಾರ್ಯಕ್ರಮವನ್ನು ಭಾರಿ ಪೊರ್ಲುಡು ಮಲ್ಪಡು ಒಂಜಿ ಪ್ರಯತ್ನದೊಟ್ಟಿಗೂ ನಮ್ಮ ವಿವಿಧ ರೀತಿದ ಮಲ್ಪ ಫೋನ್ ಮಲ್ಪ ಮೆಸೇಜ್ ಪಾಡುವ ಪೇಪರ್ಡ್ ಪಾಡುವ ಪಾಡುವ ಆಂಡಲ ಕೆಲವು ಜನ ಐಟು ಹೆಚ್ಚಿಗೆ ಮುತುವರ್ಜಿದ ಎತ್ತನಂದು ಇಪ್ಪನವು ನಂಗೆ ದಾಯಗಂದೆ ಅರ್ಥ ಆಪುಜಿ ಒಂಜಿ ವರ್ಗ ಜನ ನೀನು ಬಿದ ಹಿಡಿದು ದೂಷಣೆ ಮಲ್ಪನಾಗಲೇ ಉಳ್ಳಿರು ದಾಯಗಂದೆ ದೇವರಿಗವ್ರಿಗೆ ಗೊತ್ತು ಅಂಡ ಅಕ್ಳು ತೆರಿಯ ನೋಡು ಯಾನು ಬಂಟೆ ಅದು ಪುಟ್ಟದೆ ಅತ್ತ ಇಂಚಿನ ಒಂಜಿ ಪವಿತ್ರವಾಯಿನ ಶ್ರೇಷ್ಠ ಸಮಾಜೋಡಿ ಯಾನು ಪುಟ್ಟದೆ ಅತ್ತ ಐಕ್ಯಬೋಡಾದ ಈ ಸಮಾಜೋಡಿ ಯಾನು ಒಟ್ಟು ಸೇರಿದ ಕೆಲಸ ಮಲ್ಪಡೋಣ ಚಿಂತನೆನ ಮಲ್ತಂಡ ಅವು ನಂಗೆ ಪ್ರೇರಣೆ ಆಪುಂಡು ನಮ್ಮಂಚಿನಗ್ಲು ಮಾತೆರ್ಲ ಇಜ್ಜೆ ಅಂತ ಇತ್ತಂಡ ಈ ಸಮಾಜದ ಪುದರೆ ಇಜ್ಜೆ ಅಂತ ಲೆಕ್ಕ ಆಪುಂಡು ನಾನದ ದಿನೊಟ್ಟು ಪುದರೆ ಇಜ್ಜಿ ಓಳೆ ಪೋತನು ವಾ ಸಮಾಜ ಏರೇ ಗೊತ್ತುಂಡು ಮನ್ಪುನಂಚಿನ ರೀತಿ ಆಪುಂಡು ಮನ್ಪುನೆ ನಮ್ಮ ಅರ್ಥ ಮಲ್ತೊಂದು ಈ ಸಮಾಜದ ಸಂಘಟನೆ ಮಲ್ತು ಏರೆಗೆ ದಾನೆ ಲಾಭ ಅಂದೆ ಏರೆಗಳ ಲಾಭ ಅತ್ತ ಇಡೀ ಸಮಾಜಗೂ ಲಾಭ ನನದ ಇತಿಹಾಸಗೂ ಪುದರು ಉರಿಯೋಡು ಅಂದಾಂಡ ಈ ಸಮಾಜದ ಇತಿಹಾಸನ ಹಿರಿಯಕ್ಲ ಒರಿತನೇನು ನಮ್ಮ ಒರಿಪಾದ ಬೊಳೆಪಾವಡು ಅಂದಾಂಡ ನಮ್ಮ ಮಾತೆರ್ಲ ನೆಟ್ಟು ಸಕ್ರಿಯವಾದ ಉಪ್ಪುಡು ಅನ್ಪನ ಪಾತ್ರೆಯನ್ನು ಪಣೊಂದು ಈ ಕಾರ್ಯಕ್ರಮಗೂ ಬತ್ತಿಂಚಿನ ನನ್ನ ಕೆಲವು ಅತಿಥಿನಗಳು ಬರ್ರೆ ಉಳ್ಳೇರು ಬತ್ತಿಂಚಿನ ಮಾತೆರೆಲ್ಲ ಏರ್ಲ ಒಳ್ಳ ಏನನ್ನು ಪಂಡಿಜರು ಗುರುತಿಸಾಯಿಜರಿಂದ ದಯದೀದು ಎನ್ನಂದೆ ಬತ್ತನಂಚಿನಾಗ್ಲಿನ ಪ್ರತಿಯವರೆಲ್ಲ ಗುರುತಿಸಾಪ ಗೌರವಿಸಾಪ ನಿಗ್ಲ ಮಾತೆಲ್ಲ ಈ ತಮ್ಮನನ್ನು ಪಡೆಯೋಡು ಪಣೊಂದು ಈ ಕಾರ್ಯಕ್ರಮದ ಯಶಸ್ಸನ್ನು ನಿಗ್ಲ ಮಾತೆಲ್ಲ ಮಲ್ತುಕೊಡು ಪಣದ ಕೇಳೊಂದು ಎನ್ನ ರೆಡ್ಡು ಪಾತ್ರೆಯನ್ನು ಅಂತಾಪೆ ಈ ಕಾರ್ಯಕ್ರಮದ ರೂವಾರಿಲು ಬಂಟರ ಸಂಘದ ಅಧ್ಯಕ್ಷರು ಶ್ರೀ ಹೇಮನಾಥ್ ಶೆಟ್ಟಿ ಕಾವು ಉಪಾಧ್ಯಕ್ಷರು ಬಂಟರಯಾಡಿ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಬನ್ಸ್ ಹಾಸ್ಟೆಲ್ ಮಂಗಳೂರು ಇವರೆಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಮೋಕೆಡೆ ಎದುಕೊಂದು ಜಯರಾಜ್ ಭಂಡಾರಿ ನೋನಾಲ್ ಚಾವಡದ ಮಿತ್ತರ ಮೇಗೆ ಬತ್ತದೆ ಹೇಮನಾಥ್ ಶೆಟ್ರನೆ ಮೋಕೆಡೆ ಶಾಲ್ ಪಾಡದೆ ಲೇಸಿಗೆ ಎದ್ದುಕೊಂಡು ಒಂದು ಬಿಂಡ ಇತ್ತನ್ವೆ ಲೇಸಿನ ದುಮ್ಕೊಂಡು ಒಂಜಿ ಇಲ್ಲಿ ಒಂಜಿ ಸಾನ ಒಂಜಿ ಭವನ ಒಂಜಿ ಸಂಘ ಓವೇಕಲ
ಸುರುಕಾದು ಪ್ರಸ್ತುತವಾಯಿನಂಚಿನ ಪೇರು ಮೈತದು ಪೊರ್ಲುದ ಪೆಲತ ಕುಟ್ಟಿ ಪಾಡ್ದು ನಮ್ಮ ಈ ಕೊಂಜಿ ಪೂಜೆನ ಮಲ್ಪ ಅಂಚನೆ ಒಂಜಿ ಲೇಸು ನಿತ್ತನಂದಾಂಡ ಐನ ದೀಪ ನರ್ಲಾವಡು ಉದಿಪನ ಮಲ್ಪೊಡು ಪಣಪಣವು ನಮ್ಮ ಒಂಜಿ ಈ ಮಣ್ಣದ ಸಂಸ್ಕೃತಿ ಸಂಸ್ಕಾರ ಆ ಪ್ರಕಾರವಾದ ಇನಿತ ಲೇಸದ ಉದಿಪನ ಮಲ್ಪೆರೊಪ್ಪುನಾರು ಶ್ರೀ ಸಿ ಎ ಅಶೋಕ್ ಶೆಟ್ಟಿ ಎಂ ಆಂಡ ಮುಲ್ಪದ ವಿಶೇಷತೆ ದಾದ ಅಂದಕೇಂಡ ಮಾತ ತಿಕಿಡ್ಲ ಬತ್ತಿನಂಚಿನ ಬಿನ್ನೆರೆನೆ ಬತ್ತಿನಂಚಿನ ಮಾತ ಪ್ರಮುಖರೇನೆ ಗೌರವಿಸವಡು ಪಂಪನವು ನಮ್ಮ ಮಾತ ಕಾರ್ಯಕ್ರಮದ ತೂಪ ಈ ಪೆರ್ಮೆದ ಬಂಟೆರೆ ಪಣಪುನಂಚಿನ ಲೇಸಡು ವಿಶೇಷವಾದ ಉದಿಪನ ಮಲ್ಪನಾರೆಗೆ ಸುರುಕಾದ ಎಂಕಲ ಗೌರವದ ಬೆಳ್ಮೆಣದ ಸನ್ಮಾನನ ಕುರ್ದು ಇರ್ನ ಕೈಟೆ ಏಕಾರತಿನ ಕುರ್ದು ಈ ಲೇಸನ್ನು ಉದಿಪನ ಮಲ್ಪಡು ಪಣಪುನಂಚಿನ ಅಂಗಲಪ್ಪು ಎಂಕ್ಲೆನ ದಯಗಿಂದ ಕೆಂಡಂದಾಂಡ ಒಂಜಿ 350 ಕಿಲೋಮೀಟರ್ ದೂರದ ಬಂಟರ ಸಂಗಡದ ಎಡೆಗೆ ಬೈದರೆ ಎತ್ತನ ಮಾಮರವೋ ಎತ್ತನ ಕೋಗಿಲೆಯೋ ಎತ್ತಣದಿತ್ತ ಸಂಬಂಧ ಎತ್ತಣವಯ್ಯ ಪನ್ಪೆಲೆಕ್ಕ ಒಲ್ಪದನ ಬೆಂಗಳೂರು ಒಲ್ಪದನ ಪುತ್ತೂರು ನಿಕಟವಾಯಿನಂಚಿನ ಸಂಬಂಧನದಿದು ಎಂಚ ಐನು ಬತ್ತಿಲು ಒಂಜಾದು ಪೊತ್ತುದು ದೀಪ ಪ್ರಜ್ವಲನಾಪುಣ ಅವೇ ರೀತಿಡು ಇನಿತ ಈ ಲೇಸಿಗೆ ಬತ್ತದು ಎಂಕ್ಲೆನ ಲೇಸನು ಪೊರ್ಲು ಮಲ್ತರ ಪಣಪುಣಂಚಿನ ಮನಸ್ಸದ ಖುಷಿನ ಪಟ್ಟೊಂದು ಬೆಲ್ಮಣದ ಚಾವಡಿದ ಮಿತ್ತರ್ಮೆದ ಈ ಚಾವಡಿಗೆ ಬರಡು ಪನ್ಪುಣಂಚಿನ ಅಂಗಲಪ್ಪಡು ಅಶೋಕಂದನ ಮೊಕ್ಕೆಡೆದುಕೊನ್ನುವ ವಿಶೇಷವಾಗಿ ನಂಚಿನ ಶ್ರೀ ಅಶೋಕ್ ಶೆಟ್ರೆ ಹೆಬ್ಬೇರಿ ಬಂಟರತ್ನ ಪುರಸ್ಕೃತರೆ ಕಾರ್ಕಳದ ಮುದ್ರಾಡಿ ಸಂಬೆಟ್ಟು ಶೀನಪ್ಪ ಶೆಟ್ಟಿ ಬೊಕ್ಕ ಮುಲ್ಲಾಡಿ ಲಕ್ಷ್ಮೀ ಶೆಟ್ರನ ಹಿರಿಯ ಪುತ್ರರಾದ ಪುಟುದಿನ ಮೇರೆ CA ಪದವೀಧರರೇ ಬೆಂಗಳೂರು ಬಂಟರ ಸಂಘದ ಅಧ್ಯಕ್ಷರಾದ ಚಾರ್ಟೆಡ್ ಅಕೌಂಟೆಂಟ್ ಆದ ಬೇತೆ ಬೇತೆ ಬ್ಯಾಂಕ್ಲು ಬೇತೆ ಬೇತೆ ಶಿಕ್ಷಣ ಕ್ಷೇತ್ರಗಳು ಬೇತೆ ಬೇತೆ ಆಸ್ಪತ್ರೆಗಳಿಗೆ ಅತ್ತೊಂದೆ ಸಂಘಟನಾತ್ಮಕವಾದ ಲೆಕ್ಕ ಪರಿಶೋಧನೆ ಮಲ್ತೊಂದು ಪುನಂಚಿನ ಅಶೋಕಣ್ಣೆ ಬಂಟರ ಸಂಘದ ಒಟ್ಟುಗು ಒಡನಾಟದಾದ ಅಂದು ಕೇಳಿದಾಂಡ ಸಾವಿರತ್ತ ವರ್ಮಣತ್ತ 94 ಎನ್ಮ ಮುಟ್ಟ ಆಂತರಿಕ ಲೆಕ್ಕ ಪರಿಶೋಧಕರಾದ ಕಾರ್ಯಕಾರಿಣಿ ಸಮಿತಿದ ಸದಸ್ಯರಾದ ಹಣಕಾಸು ಸಮಿತಿ ಸದಸ್ಯರಾದ ವಿಶೇಷವಾಗಿ ನಂಜಿನ ಸಾಧನೆ ಮಲ್ದಿನಾರು ಲಯನ್ಸ್ದ ವೃದ್ಧಾಶ್ರಮ ಸೇವಾ ಸಂಸ್ಥೆಡಿ ಕೋಶಾಧಿಕಾರಿಯಾದ ಇತ್ತಿನಂಚಿನ ಮೇರೆ 2020 ಬತ್ತಿನಂಚಿನ ಮಹಾಮಾರಿ ಕೊರೋನಾದ ಪಗ 25,000 ಆಹಾರ ಕಿಟ್ಟು ಕೊರನಂದಿನ ಪುಣ್ಯಾತ್ಮೆ ನಮ್ಮ ಅಶೋಕಣ್ಣೆ ಎಂದು ಪಂಡ್ರೆ ತಪ್ಪ ಬಂದು ಅಂಚನೆ 2021 ಕೋವಿಡ್ ಕೇರ್ ಸೆಂಟರ್ನ ನಿರ್ಮಾಣ ಮಲ್ತದ್ದು ನಿರ್ವಹಣೆ ಮಲ್ತ ನಂಚಿನ ವ್ಯವಸ್ಥೆದ ಒಟ್ಟುಗು 2022 ರಾಮ ಮಂದಿರ ನಿರ್ಮಾಣಗೆ 2.5 ಕೋಟಿ ಹಿಡ್ದಿಲ್ಲ ಜಾಸ್ತಿ ದುಡ್ಡು ಕಲೆಕ್ಷನ್ ಮಲ್ತು ಕೊಡ್ತೀನಿ ನಂಚಿನ ಅಶೋಕ್ ಶೆಟ್ರೆ ಇನಿತ ಪುತ್ತೂರದ ಬಂಟರ ಸಂಘದ ಉದಿಪಣದ ಲೇಸುಗು ದುಂಬು ಗೌರವದ ಬೆಳ್ಮಣದ ಸನ್ಮಾನ ಅಶೋಕಣ್ಣ ಎಂಕಲು ಕೊರ್ಪುಣಂಚಿನ ಸನ್ಮಾನ ಎಲ್ಯಾದುಪ್ಪು ಆಂಡ ಮನಸ್ಸು ಮಲ್ಲ ದಿಂಜಿದು ಎಂಕಲು ಕೊರೊಂದಿಲ್ಲ ಮಾಲಿಂಗೇಶ್ವರ ದೇವರನ ಮಣ್ಣಡಿರೆಗೆ ತಿಕ್ಕಿನಂಚಿನ ಸನ್ಮಾನಡಿ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟಡಿ ಪುದರ್ ಬರ್ಪಿಲೆ ಕಾವಡೆ ಪಣಪಣಂಚಿನ ಪಾತ್ರನು ಪಣ್ಣೊಂದು ಬತ್ತಿನಂಚಿನ ಮಾತ ಬಂಟ ಬಂದಲು ಜೋರಾದ ಒಂಜಿ ತಾಟಿ ಬಟ್ಟುದು ಅಶೋಕಣ್ಣನ ಗೌರವ ಮಲ್ಪಡೊಂದು ನಿಖಿಲ್ದ ಭಿನ್ನ ಇತ್ತನ್ನುವೆ शुभं कुरुत्वं कल्याणम् आरोग्यं धनसम्पदः शुभं कुरुत्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तुते दीपज्योतिर्नमोऽस्तुते दीपज्योतिर्परब्रह्म दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापम् ದೀಪ ಅರ್ಲೋಡು ಕತ್ತಲೆ ಮಾಜೋಡು ಕಷ್ಟದ ತರ್ಜುಮೆ ದೂರಾವೋಡು ಪನ್ಪುನಂಚು ನಂಗಲಪ್ಪು ಜೋಡು ನಂದ ದೀಪ ಬೆಳಗಡೆ ನಮ್ಮ ತುಳುವ ನಾಡುಡು ಜೋಡು ಕರಿಯ ಸಂಕಮಾಲೆ ಬೊರಿಯ ಸಂಕಮಾಲೆ ಪುಟುದು ಬತ್ತಿನ ಮಣ್ಣು ತುಳುವ ನಾಡಿಗೆ ಮಾಮಲ್ಲ ಪೊರ್ಲುದ ಪುಣ್ಯದ ಮಣ್ಣೆ ಸತ್ಯದ ಪಂಜುರ್ಲಿನ ಒಂಜಿ ಪಾಡ್ದನದ ಪ್ರಕಾರವಾದ ಅರಿವಣದಾತ ಊರುಂಟು ಸತ್ತಿಗೆ ದಾತ ಎತ್ತರ ಪಣವು ದಾತ ಪೊರ್ಲು ಎತ್ತೊಂಜಿ ಪೊರ್ಲು ನಮ್ಮ ತುಳುನಾಡೆ ತುಳುವ ನಾಡದ ಪುಣ್ಯದ ಮನ್ನಡು ಪುಟುದಿನ ನಮ್ಮ ಪುಣ್ಯವಂತೆರೆ ನಾಗಾರಾಧನೆ ದೈವಾರಾಧನೆ ದೇವತಾರಾಧನೆ ಆಟಕೋಲ ತಂಬಿಲ ನೇಮ ಅಂಕ ಆಯನ ಒಂದು ಮಾತ ನಮ್ಮ ಪುಣ್ಯದ ಮನ್ನಡು ತೋಜಿ ಬರ್ಪುಂಡು ದೂರದ ಬೆಂಗಳೂರು ಬತ್ತಿತ್ತನ ನಾಂಡಲ ಪ್ರಸ್ತುತವಾಗಿ ನಂಚಿನ ದಕ್ಷಿಣ ಕನ್ನಡ
ಬದಲಾದ ಮಂಗಳೂರು ಜಿಲ್ಲೆಯ ಒಂದುಂಡು ತುಳುನಾಡದ ಕಾರ್ಕಳದ ಮಣ್ಣಿಡದ ಬೆಂಗಳೂರು ಇತ್ತಿರಂದನಲ ಈ ಮಣ್ಣಿಡ ಬತ್ತದೆ ದೀಪನ ಅರ್ಲಾದು ಉದಿಪಣದ ಲೇಸಡಿ ಪೊರ್ಲು ಮಲ್ತು ಕೊಡ್ತಾರೆ ಉದಿಪಣದ ಚಾವಡಿದ ಗುರ್ಕಾರ್ಮೆದ ಪಾತೆರಗೆ ಚಾವಡಿ ಇರೆಗೆ ಶ್ರೀ CA ಅಶೋಕ್ ಶೆಟ್ಟಿ ಎಂ ಅಧ್ಯಕ್ಷರೇ ಬಂಟರ ಸಂಘ ರಿಜಿಸ್ಟರ್ಡ್ ಬೆಂಗಳೂರು ಚಾವಡಿ. ಮಹಾಲಿಂಗೇಶ್ವರ ದೇವರಿನ ಪಾದರಿಂದ ನಮಸ್ಕರಿಸೊಂದು ವೇದಿಕೆಡಿತ್ತಿನ ಸವಿ ಗಣ್ಯರೆಗ್ಲ ಪಾದರವಿಂದಗೂ ನಮಸ್ಕರಿಸೊಂದು ಅಂಚನೆ ವೇದಿಕೆ ತೀರ್ಥಡಿತ್ತಿನ ಚಿತ್ನ ಪೂರ ನಮ್ಮ ಹಿರಿಯರ್ನಗಲು ಕಿರಿಯರ್ನಗಲೆಗಲ ಎನ್ನ ಪ್ರಣಾಮ. ನಿಗುಲು ಪೂರ ಎನ್ನದಿ ಪರ್ಯಾವು ಈ ಟುಪ್ಪಿಲ್ನ ಈ ಶಾಲನ್ನ ಈ ಹಾರಲ್ನ ಅಂಚನೆ ದಿವಂದೆ ದಯಗೆ ಪಣ್ಣಗ ಈ ಹಾರ ಈ ಟೊಪ್ಪಿಗೆ ಒಂದು ಜವಾಬ್ದಾರಿ ದಾದ ಪನ್ನಗ ನಿಗುಲು ಪೂರ ಇನ್ನು ಸೇರಿದು ತುಲಮಗ ನಿಕ್ಕೆ ಈ ಜವಾಬ್ದಾರಿ ಕೊರ್ತಾ ಈ ನೆಲಟ್ಟು ಪುಟದು ನಮ್ಮ ಕರಾವಳಿದ ನೆಲಟ್ಟು ಪುಟದು ಇನ್ನು ಬೆಂಗಳೂರು ಹೋದು ಅವಳು ಬಂಟರ್ನಗಲೇನು ಒಟ್ಟುಪಾಡ್ದು ನಮ್ಮನ್ನ ಬಂಟರ್ನಗಲೇನೆ 14,000 ಜನ ಮೆಂಬರ್ಸ್ ಉಳ್ಳೇರು ಹಗಲೇನು ಒಟ್ಟುಪಾಡೊಂದು ಹಗಲೇನಂಜು ಗುರ್ಕಾರ್ಗೆ 10 ನಂಚಿನ ಕೆಲಸನ ದುಂಬರ್ತದ ಮಿಕ್ಕ ಜವಾಬ್ದಾರಿ ನೆಲ್ಲ ಜಾಸ್ತಿ ಉಂಡು ಪನ್ಪುನವನು ನೆಟ್ಟು ತೆರೆಯೊಂದಾನೆ ಈ ಋಣನು ಯಾನು ಯಾಪಲ ತೀರ್ಸವ್ರ ಆಪಣ ಇಜ್ಜ ನಿಂಗೆ ಗೊತ್ತುಜ್ಜಿ ಅಣ್ಣ ಎನ್ನ ಪ್ರಯತ್ನ ಖಂಡಿತ ಮಲ್ಪಾನು ಇನಿ ಅಧ್ಯಕ್ಷರು ಪಂಡೇರು ಹೇಮಣ್ಣೆ 140 ಜನ ಜೋಕ್ಲಿಗೆ ವಿದ್ಯಾಭ್ಯಾಸ ಮಲ್ಪುವ ನಮ್ಮ ಬಂಟರ ಸಂಘ ಇನಿಯತ್ತು 1927ನೇ ಇಸ್ವಿಡಿದಿಂಚಿ ಬಂಟರನ್ನ ಹಾಸ್ಟೆಲ್ ಕಟ್ಟದು ಅದಗಡದಿಂಚಿ ಅವು ಬ್ಯಾಂಕಿಂಗ್ ಇಪ್ಪಾಡು ಹೋಟೆಲ್ ಇಪ್ಪಾಡು ವಿದ್ಯಾಕ್ಷೇತ್ರ ಇಪ್ಪಾಡು ಹೂವೇ ಕ್ಷೇತ್ರಡ್ಲ ಇಪ್ಪಾಡು ನಮ್ಮ ಬಾರಿ ದುಂಬರ್ತದ ಈ ಏತೆ ನಮ್ಮ ದುಂಬರ್ತನಲ್ಲ ನಮ್ಮ ಸಂಘಟನೆಯನ್ನು ಒಟ್ಟಾದ ನಮ್ಮ ಒರಿಯಕ್ಕೆ ಸಹಾಯ ಮಾಡ್ತಾನ ಮಾತ್ರ ನಮ್ಮ ದುಂಬರ್ರ ಸಾಧ್ಯತೆ ಉಂಟು. ಇನಿ ನಮ್ಮ ಜೋಕುಲು ಎಜುಕೇಷನ್ ಫೀಲ್ಡ್ ಬಾರಿ ದುಂಪೋತೇರು ಆಂಡ ನಲ್ಲ ಬಾರಿ ಪಿರಲೌಲ್ಲೇರು ಅಂಚನೆ ಯಾನ್ ಮುರಾಣಿ 140 ಜನ ಜೋಕ್ಲೆಡ ಕೇನ್ನಾಗ ನಮ್ಮ ಚಿಕ್ಕಮಗಳೂರು ಕೊಪ್ಪ ಆ ಸೈಡ್ ನಲ್ಲ ಬಾರಿ ಬಂಗ ಉಂಡು ಮೂಲ ಬಂಗ ಉಂಡು ಈಜಿನ ಮನ್ಪು ಜಾನ ಬಂಗಡಿತ್ತಿನಲ್ಲಿ ಮಾತ್ರ ಆ ಬಂಗ ಗೊತ್ತು ಅಂಚ ನಮ್ಮ ಸಮಾಜಡು ಎಂಜಿನ ಪಡೆಯೊಂದನ ಇನಿ ನಮ್ಮ ಸಮಾಜಡು ಒಂಜಿ ಸ್ಥಿತಿಟುಲ್ಲ ಹೂವೇ ಸ್ಥಿತಿಟಿಪ್ಪಾಡು ಬಾರಿ ದುಡ್ಡು ಬೋಡುದಿಜ್ಜಿ ದಾನ ಮಲ್ಪೋಡ್ದಂಡ ಬಾರಿ ದುಡ್ಡು ಬೋಡುದಿಜ್ಜಿ ಆ ಮನಸ್ಥಿತಿ ಬೋಡು ನಮ್ಮ ಬಂಟರ ಸಂಘದ ಅಧ್ಯಕ್ಷರನಗಲು ಪುರ ಅಗಲಿನ ಪುರ ಒಟ್ಟುಪಾಡಿನ ಕೆಲಸ ಆತೆ ದಾನಿನಲ್ಲಿ ಒಟ್ಟುಪಾಡ್ದು ಎರೆಗೆ ಅಗತ್ಯತೆ ಉಂಡ ಅವನು ಕೊರ್ಪುನಂಚಿನ ಕೆಲಸ ನಮ್ಮ ಮಲ್ಪ ಇನಿ ನಮ್ಮ ಬೆಂಗಳೂರು ಬಂಟರ ಸಂಘಡು ಸಾಧಾರಣ 5,500 ಜನ ಜೋಕ್ಲಿನ ಎಜುಕೇಷನ್ ಅವೊಂದುಂಡು 2 ಕ್ಯಾಂಪಸ್ ಉಂಡು ಒಂಜಿ ಕ್ಯಾಂಪಸ್ಡ್ 4,000 ಜನ ಒಂಜಿ ಕ್ಯಾಂಪಸ್ಡ್ 200 ಜನ ಜೋಕ್ಲುಲ್ಲೇರು. ಈ ವರ್ಷ ದ್ಯಾಗಿಯನ್ ಸ್ಕಾಲರ್ಶಿಪ್ ದ್ಯಾಗಿ ಇಂಪಾರ್ಟೆನ್ಸ್ ಕೊರ್ಪೆ ಬಂದಾಗ ಎಜುಕೇಷನ್ ಎನ್ನ ಪಪ್ಪ ಪನದಿತ್ತೇರು ಹೂವು ಆಸ್ತಿ ಹಿಡ್ದಲ ನಿಗಲೆಗೆ ಓದವನ ಮಾತ್ರ ಎನ್ನ ಕೆಲಸ ಆಸ್ತಿ ಏತ್ ಮಲ್ತನಲ್ಲ ಒರಿಯೋಜ ಅಂತ ಗೊತ್ತಿಜ್ಜಿ ಆಂಡ ವಿದ್ಯೆ ಕೊರುಣಂದಾಂಡ ಅವು ನಗಲೆಗೆಲೆ ಖಂಡಿತವಾದ ಒರಿಹಿಡು ನಿಗಲೆಗೆ ನುಪ್ಪು ಕೊರ್ಪನ ತಾದಿ ವಿದ್ಯೆ ಆಸ್ತಿ ಎತ್ತನ್ನದು ಅಂಚೆನೆ ನಿಗಲ್ನ ಜೋಕ್ಲೆಗ್ಲ ನಿಗಲೆ ಗೊತ್ತಿತ್ತು ನಗಲೆಗ್ಲ ಆ ವಿದ್ಯೆ ಕೊರಿಡಿಯರ್ನಂಡ ಐತಾತ್ ಮಲ್ಲ ಆಸ್ತಿ ಬೇತ ಉಲ್ಲಜ್ಜಿ ಅಂಚಿತ್ನೈಕ್ ನಿಗಲು ಪೂರ ಕೈ ಜೋಡ್ತದು ಈ ಪುತ್ತೂರು ಬಣ್ಸಂಗಡ ಕೇಂದ್ರ ಒಂದು 10 ಲಕ್ಷ ಮುಟ್ಟ ಮಲ್ತದ್ದು ವಿದ್ಯಾ ನೆಕ್ಕೆ ಹೆಲ್ಪ್ ಮಲ್ತೊಂದುಲ್ಲೇ ಇರ್ತದೆ ಅಣ್ಣ ಒಂದು ಬಾರಿ ಕಡಿಮೆ ಅಂಡು ದಯ ಬಂದಾಗ ಇನಿತ್ತ ಅಗತ್ಯತೆ ಭಾರಿ ಜಾಸ್ತಿ ಉಂಟು ದಯ ಬಂದಾಗ ಇನಿ ಜೋಕಲ್ಪುರ ವಿದ್ಯೆ ನೆಕ್ಕೆ ಮೆಡಿಕಲ್ ಪೋಡ್ದಂಡ ಇಂಜಿನಿಯರಿಂಗ್ ಪೋಡ್ದಂಡ ಲಕ್ಷಾಂತರ ರೂಪಾಯಿ ಫೀಸ್ ಕೊರಡು ಫ್ರೀ ಸೀಟ್ಗೆ ಕೆಲವು
ಲಕ್ಷ ರೂಪಾಯಿ ಫೀ ಖರ್ಚಾಪುಂಡು ಅಂಚಿತ್ತನ ಒಂಜಿ ಸ್ಕೀಮನ್ನು ಯಾನು ಈ ವರ್ಷ ಮಲ್ಪೊಡೋದಿಲ್ಲ ದಾದ ಬಂದಾಗ ಎರೆಗೆ ಡಾಕ್ಟರ್ ಅಥವಾ ಇಂಜಿನಿಯರಿಂಗ್ ಪೋಪೆರಡಲ ಅಗಲಿಗೆ ಲೋನ್ ತಿಕ್ಕುಜಿಂದಂಡ ನಮ್ಮ ಸಂಘ ಎದುರುಂಥದ್ದು ಐಕೆ ಕೊಲೆಟ್ರ್ ಕೊರ್ದು ಲೋನ್ ಕೊರ್ಪವನಂಚಿತ್ನ ಸ್ಥಿತಿ ಮಲ್ತದ ನಮ್ಮ ಬಂಟ್ರ ಸಂಘದ ಸಾಧಾರಣ 5 ಕೋಟಿ ರೂಪಾಯಿ ವಿದ್ಯಾರ್ಥಿ ವೇತನ ಕೊರ್ಪ ಸಾಲದ ರೂಪಡೋನು ಪಿರ ಕೊರೋಡೊಂದು ಅಂಡ ಹೆಚ್ಚಿನ ಗಲಿಗೆ ನಮ್ಮ ಕಾಂಟ್ಯಾಕ್ಟೇ ಮಲ್ಪಜ ಆಗಲು ಪಿರಲ್ಲ ಕೊರ್ಪಿಜರು ಅಣ್ಣ ನಿಗಲ ಒಂಜಿ ವಿಷಯ ಈ ಸರ್ತಿ ತೇಜಸ್ವಿ ಪನ್ನ ಐ ಥಿಂಕ್ ಅವ್ರನ್ನ ಅಪ್ಪೆಲ್ಲ ಮೂಲೆಯಲ್ಲಿ ಇರಂತೋಜುಂಡು ಆ ಸ್ಕಾಲರ್ಶಿಪ್ ಹೆಂಜಿನ ದೆತ್ತೊಂದಲ್ಲ ಅವನು ಪಿರ ಕೊರೊಂದುಲ್ಲೋಳು ಅವು ಸಂಘಕ್ಕೆ ಪಿರ ಬರ್ಪುಂಡು ಸಂಘ ಪಿರ ಬತ್ತನ ದಾದಾಪುಂಡು ಕುಡಂಜಿ ಬಾಲೆ ಕೊರ್ರಾಪುಂಡು ಏತು ದುಡ್ಡು ಬರ್ಪುಡ ಆತ ದುಡ್ಡನ್ನು ಕೊರ್ರಾಪುಂಡು ಅಂಚ ಯಾನೆ ನಿಗರಡ ಪೂರ ಈ ವಿನಂತಿ ದಾದಪನ್ನಗ ನಮ್ಮ ಮನಸ್ಥಿತಿನ ಬದಲಾವಣೆ ಕೊಡೋಡು ನಮ್ಮನ್ನ ಮನಸ್ಸಡು ಏತು ತಾಕತ್ತುಂಡ ಆತವನು ನಮ್ಮ ಒಂಜಿ ವಿದ್ಯೆಗೆ ಮೂಲ ನಿಧಿ ಲೆಕ್ಕ ಮಲ್ತದು ಒಂಜಿ ಮಲ್ಲ ನಿಧಿನ ಸ್ಥಾಪನೆ ಮಲ್ತದು ಪುತ್ತೂರದ ಜೋಕ್ಲೆಗೆ ಓಲ ಎಜುಕೇಷನ್ದ ತೊಂದರೆ ಅವರ ಬಲ್ಲಿ ಓದಂದಂಡ ಎತ್ತೇ ಓದಾಡ ಆತೆಗೆ ಹೆಲ್ಪ್ ಮಲ್ಪಂಜಿಂದ ಈ ಇನಿತ ದಿನೊಟ್ಟು ಒಂಜಿ ನಿಗುಲು ಪೂರ ಓದ್ದೆ ತೊಂಡರಡ ಐಕಿ ಎನ್ನ ಸೈಡ್ ಹಿಡ್ದು ಬ್ಯಾಂಗ್ಳೂರ್ದು ಹೆಂಚಿನ ಆವಡ ಅವನು ಖಂಡಿತ ಮಲ್ಪೆ ಪನ್ನ ಆಶ್ವಾಸನೆಲ್ಲ ಕೊರ್ಪೆ ಯಾನ ಅಧ್ಯಕ್ಷ ಆದಿಪ್ಪಡು ನನ್ನ 1 ವರ್ಷ ಉಂಡು ಇಜ್ಜಿಂದಾಂಡಲ ಎಂಕ್ ಪುತ್ತೂರು ಎನ್ನ ಅತ್ತಿಗೆನವರು ರಾಧಣ್ಣ ಮೂಲು ಎನ್ನ ಅತ್ತಿಗೆನ ಮಾಮ ಅಂಚ ಇಂಕ ಪುತ್ತೂರದ ನೆಂಟು ಎಲ್ಲಿ ಹುಡುಗಡೆ ದಿಂಚಲೆ ಸುಮಾರು ಸರ್ತಿ ಇಲ್ಲ ಬರ್ತದೆ ಬುಡಿಯಾರಿಗೆ ಅಂಚ ಎನ್ನ ಸಂಬಂಧ ಪುತ್ತೂರು ಭಾರಿ ಪ್ರಾಮುಖ್ಯತೆ ಉಂಡು ಎನ್ನ ಬದುಕಡು ಅಂಚ ನಿಗರಡು ಪೂರ ನಟ್ಟನ್ನು ವೆಂಚಿನ ಮನ್ನಾಗ ಮಲ್ಲ ಮನಸ್ಸು ಮಲ್ಪಲೆ ಖಂಡಿತ ನಿಗರಡ್ದಾಯಿನ ಒಂಜಿ ಕಿನ್ಯ ಕೆಲಸ ಎಲ್ಲೇ ಅವು ಆ ಬಾಲೆಗೆ ಭಾರಿ ಒಂಜಿ ಇಂಪಾರ್ಟೆಂಟ್ ಆಪುಡು ಆಯನ ಬದುಕಡು ಅವನು ಯಾಪಲಂದು ಏನತ್ತವನು ಬೇರೆ ಮುರಾಣಿಂಜಿ ಮಲ್ಲ ಫಂಕ್ಷನ್ ಉಂಡು ಯಾನಂಜಿ ಎಲ್ಲೇ ಪೊಣ್ಣು ಬತ್ತು ಪಂಡು ಈರ್ ಭಟ್ರನ ಸಗದ ಅಧ್ಯಕ್ಷರ ಯಾನು ಅದಾಗ ಓದಿನಾಗ 2,000 ರೂಪಾಯಿ ಎಂಗೆ ಸ್ಕಾಲರ್ಶಿಪ್ ಕೊಡ್ತೇವೆ ಅಂಚ ಯಾನಿತ್ತೆ ಡಾಕ್ಟ್ರ್ ಸ್ವಿಟ್ಜರ್ಲ್ಯಾಂಡ್ ಇಡಲ್ಲ ಅಂದದ್ದು ಅಂಚ ನಿಗರಡು ಪೂರಕ್ಕೇನು ನಟ್ಟು ನೆಂಚಿನ ಬಂದಾಗ ಈ ಒಂಜಿ ಮನಸ್ಥಿತಿನ ಬದಲಾವಣೆ ಮಲ್ತದು ನಿಗುಲು ಈ ದಾನದ ರೂಪೋಡು ಎಲ್ಲೇ ಮಟ್ಟಲ್ಲ ಮಲ್ಲ ಹೊಡೆದಿಚ್ಚಿ ಅವು ನಮ್ಮ ಶಕ್ತಿ ಕೊರೊಂದು ಬರ್ಪೇರು ದೇವರು ಏತ್ ಕೊರೊಂದು ಬರ್ಪನ ಆತೇ ಪಿರ ಕೊರ್ಪೇರು ದೇವರು ಅಂಚಿನ ಒಂಜಿ ಭಾಗ್ಯ ನಿಗಲೆ ಪೂರ ಒದಗಿಸ ಬರೋಡಂದು ಬಂದು ಬಂಟ್ರ ಸಂಘದ ಬ್ಯಾಂಗ್ಳೂರದ ಪೂರ ಸದಸ್ಯರ ಪರವಾದ ನಿಗಲೆ ಪೂರ ಸೊಲ್ಮೇಲು ಜೈ ಹಿಂದ್ ಜೈ ಕರ್ನಾಟಕ ಸೊಲ್ಮೇಲು ಇರ ಪಾತ್ರೆಗೆ ಎಂಗ್ಲಕ್ಕೆ ಬಿಯಾತ ಪುತ್ತೂರದ ಮಲ್ಲ ಒಂಜಿ ಕಣ ಉಂಡು ಬಂಟ್ರ ಸಂಘದ ಒಂಜಿ ಭವನ ನಿರ್ಮಾಣ ಆಪಣಂಚಿನ ಯೋಜನೆ ಉಂಡು ಅವಾಗ ಖಂಡಿತವಾದಲ ಇರು ಎಂಗಲ್ನೊಟ್ಟಿಗೆ ಬೋಡು ಈ ಬಂಟರ ಸಂಘದ ಸಭಾಭವನ ಆಪಿನಂಚಿನ ಯೋಚನೆ ಎಂಗಲ್ನ ಪುತ್ತೂರದ ಶಾಸಕರೇ ಬೇತನೆ ಒಂಜಿ ಜಾಗನೆ ಐಕೆ ನಿಗದಿ ಮಲ್ದೇರೆ ಅವು ಆಯ್ನ ಕೂಡ್ಲೆ ಆಯ್ನ ಶಂಕುಸ್ಥಾಪನೆಗಳ ಇರೆಂಗ್ಲೆಗೆ ಬರಡು ಪನ್ಪಣಂಜಿನ ಆಶಯದ ಒಟ್ಟಿಗೂ ವಿಶೇಷವಾಗಿ ನಂಜಿನ ಸೊಲ್ಮೇನ ಸಂದೈತ ಮಲ್ತೊಲ್ವೆ ನನ್ನ ಪೆರ್ಮೆದ ಬಂಟೆರೆ ಪಣಪನಂಜಿನ ಸನ್ಮಾನ ಡಾಕ್ಟರ್ ವನಿತಾ ಎಸ್ ಶೆಟ್ಟಿ ಡಾಕ್ಟರ್ ಸುಶಾಂತ್ ರೈ ಬೆಳ್ಳಿಪಾಡಿ ಲಯನ್ ಹರಿಪ್ರಸಾದ್ ರೈ ಶ್ರೀ ಶಶಿಕುಮಾರ್ ರೈ ಬಾಲ್ಯಟ್ಟು SB ಜಯರಾಮ್ ರೈ ಶಿವನಾಥ್ ರೈ ಮೇಗಿನ ಗೊತ್ತು ಇಂಚ 16 ಜನಕ್ಕೆ ವಿಶೇಷವಾಗಿ ನಂಚಿನ ಸನ್ಮಾನ ಚಾವಡದ ಮಿತ್ತೆ ನಡಪೆರುಂಡು ಅಂಚ ಅದೇ ನನದುಂಬುಗು ಪೆರ್ಮೆದ ಸನ್ಮಾನದ ಪರಿಚಯ ಪತ್ರನ ಅತ್ತಂದೆ ಸನ್ಮಾನದ ಮಾತ ಪರಿಚಯದ ದೀಪೆರೆ ಮಾಧವಿ ಮನೋಹರ್ ರೈ ಚಾವಡಿ ಇರೆ ಶ್ರೀಮತಿ ವನಿತಾ ಎಸ್ ಶೆಟ್ಟಿ ಪ್ರಾಂಶುಪಾಲರು ಮತ್ತು ಮುಖ್ಯ ವೈದ್ಯಾಧಿಕಾರಿಗಳು ತಿಂಗಳಾಡಿ ನಂಜೆ ಶ್ರೀ ರಾಮಯ್ಯ ರೈ ಮತ್ತು ಮುಂಡಾಳಗುತ್ತು ಶ್ರೀಮತಿ ಲಕ್ಷ್ಮೀ ಆರ್ ರೈ ದಂಪತಿಗಳ ಪುತ್ರಿಯಾದ ತಾವು ಗ್ರಾಮೀಣ ಪರಿಸರದಲ್ಲಿ ವಿದ್ಯಾಭ್ಯಾಸ ಮಾಡಿ ಬೆಂಗಳೂರು ರಾಜೀವ ಗಾಂಧಿ ಆರೋಗ್ಯ ವಿಜ್ಞಾನ ವಿಶ್ವವಿದ್ಯಾಲಯದಿಂದ BNYS ವೈದ್ಯಕೀಯ ಶಿಕ್ಷಣವನ್ನು ಪಡೆದಿದ್ದು ಕುವೆಂಪು ವಿಶ್ವವಿದ್ಯಾನಿಲಯದಿಂದ ಕೌನ್ಸಿಲಿಂಗ್ ಮತ್ತು ಸೈಕೋಥೆರಪಿಯಲ್ಲಿ MS ಪದವಿ ಪಡೆದಿರುತ್ತೀರಿ. ಕಳೆದ 26 ವರ್ಷಗಳಿಂದ ಯೋಗ ಮತ್ತು ಪ್ರಕೃತಿ ಚಿಕಿತ್ಸೆಯ ಅತ್ಯುತ್ತಮ ತಜ್ಞರಾಗಿದ್ದು
22 ವರ್ಷಗಳಿಂದ ಮೂಡಬಿದಿರೆಯ ಆಳ್ವಾಸ್ ಪ್ರಕೃತಿ ಚಿಕಿತ್ಸಾ ಮತ್ತು ಯೋಗ ವಿಜ್ಞಾನ ಕಾಲೇಜಿನಲ್ಲಿ ಅತ್ಯುತ್ತಮ ಶಿಕ್ಷಣ ತಜ್ಞರಾಗಿಯೂ ಮುಖ್ಯ ವೈದ್ಯಾಧಿಕಾರಿಯಾಗಿಯೂ ಪ್ರಾಂಶುಪಾಲರಾಗಿಯೂ ಕಾರ್ಯನಿರ್ವಹಿಸುತ್ತಿರುತ್ತೀರಿ. ಬಹಳಷ್ಟು ಸಾಧನೆಗಳನ್ನು ಮಾಡಿದ್ದು, ಬಹಳಷ್ಟು ಹುದ್ದೆಗಳನ್ನು ಅಲಂಕರಿಸಿದ್ದು, ಬಹಳಷ್ಟು ಉಪನ್ಯಾಸವನ್ನು ಆಕಾಶವಾಣಿ ಟಿವಿ ಚಾನೆಲ್ಗಳಲ್ಲಿ ಕಾರ್ಯಕ್ರಮಗಳಲ್ಲಿ ನೀಡಿದ್ದು, ರಾಷ್ಟ್ರೀಯ ಮತ್ತು ಅಂತಾರಾಷ್ಟ್ರೀಯ ಜರ್ನಲ್ಗಳಲ್ಲಿ ನಿಮ್ಮ ಸಂಶೋಧನಾ ಪ್ರಬಂಧಗಳನ್ನು ಮಂಡಿಸಿದ್ದು, ಬಹಳಷ್ಟು ಪ್ರಶಸ್ತಿ ಸನ್ಮಾನಗಳನ್ನು ಸ್ವೀಕರಿಸುತ್ತೀರಿ. ಇವೆಲ್ಲವುಗಳಿಗೆ ಮುಕುಟಪ್ರಾಯವಾಗಿ ರಾಜೀವ ಗಾಂಧಿ ಆರೋಗ್ಯ ವಿಜ್ಞಾನ ವಿಶ್ವವಿದ್ಯಾಲಯ ಬೆಂಗಳೂರು ಇದರ UNSY UG ಮತ್ತು PG ಅಧ್ಯಯನ ಮಂಡಳಿಯ ಅಧ್ಯಕ್ಷರಾಗಿ ಆಯ್ಕೆಯಾಗಿರುತ್ತೀರಿ. ನಿಮ್ಮ ಈ ಸಾಧನೆ ಬಂಟ ಸಮಾಜದ ಇನ್ನಷ್ಟು ಜನರಿಗೆ ಪ್ರೇರಣೆಯಾಗಲಿ. ಈ ಕಾರ್ಯಕ್ರಮದಲ್ಲಿ ನಿಮ್ಮನ್ನು ಪೆರ್ಮೆದ ಬಂಟೆರು ಎಂದು ಗುರುತಿಸಿ ಸಮಾಜದ ಬಂಧುಗಳ ಸಮ್ಮುಖದಲ್ಲಿ ನಿಮ್ಮ ಮುಂದಿನ ಭವಿಷ್ಯವು ಉಜ್ವಲವಾಗಲಿ ಎಂದು ಹಾರೈಸಿ ನೀಡುವ ಗೌರವಪೂರ್ವಕ ಸನ್ಮಾನ. ಡಾಕ್ಟರ್ ಸುಶಾಂತ್ ರೈ ಬೆಳ್ಳಿಪಾಡಿ, ಡೈರೆಕ್ಟರ್ ರೈಸನ್ ನ್ಯೂಟ್ರಿಷನ್ ಮಂಗಳೂರು. ಬೆಳೆಯೂರುಗುತ್ತು ಶ್ರೀ ಕೆ ವಿಠಲ್ ರೈ ಮತ್ತು ಬೆಳ್ಳಿಪಾಡಿ ಶ್ರೀಮತಿ ರತ್ನಸಭಾ ವಿ ರೈ ದಂಪತಿಗಳ ಪುತ್ರರಾದ ಡಾಕ್ಟರ್ ಸುಶಾಂತ್ ರೈ ಬೆಳ್ಳಿಪಾಡಿ ಆದ ತಾವು BVSc ಪದವಿ ಪಡೆದ ನಂತರ ಪಶು ವೈದ್ಯಕೀಯ ಮತ್ತು ಕುಕ್ಕುಟೋದ್ಯಮದಲ್ಲಿ ಗುರುತಿಸಲ್ಪಟ್ಟು 2019ರಿಂದ 2024ರವರೆಗೆ ಕರ್ನಾಟಕ ಕೋಳಿ ಸಾಕಣೆದಾರರ ಮತ್ತು ಒಕ್ಕೂಟದ ಅಧ್ಯಕ್ಷರಾಗಿ ಸತತವಾಗಿ ಸೇವೆ ಸಲ್ಲಿಸಿದ್ದು, ಈಗ ಕರ್ನಾಟಕ ಸರ್ಕಾರವು ಮುಂದಿನ 3 ವರ್ಷದ ಅವಧಿಗೆ ಪಶುವೈದ್ಯಕೀಯ ಪ್ರಾಣಿ ಮತ್ತು ಮೀನುಗಾರಿಕೆ ವಿಜ್ಞಾನ ವಿಶ್ವವಿದ್ಯಾಲಯದ ಆಡಳಿತ ಮಂಡಳಿಗೆ ನಾಮನಿರ್ದೇಶನ ಮಾಡಿರುತ್ತದೆ. ನಿಮ್ಮ ಈ ಸಾಧನೆ ಬಂಟ ಸಮಾಜದ ಇನ್ನಷ್ಟು ಜನರಿಗೆ ಪ್ರೇರಣೆಯಾಗಲಿ ಎಂದು ನಿಮ್ಮನ್ನು ಗುರುತಿಸಿ ಪೆರ್ಮೆದ ಬಂಟೆರು ಸಮಾಜ ಬಂಧುಗಳ ಸಮ್ಮುಖದಲ್ಲಿ ನಿಮ್ಮ ಮುಂದಿನ ಭವಿಷ್ಯವು ಉಜ್ವಲವಾಗಲಿ ಎಂದು ಹಾರೈಸಿ ನೀಡುವ ಗೌರವಪೂರ್ವಕ ಸನ್ಮಾನ. ಲಯನ್ ಹರಿಪ್ರಸಾದ್ ರೈ, ಮಠಂತಬೆಟ್ಟು ಶ್ರೀ ಶ್ರೀನಿವಾಸ್ ರೈ ಮತ್ತು ಶ್ರೀಮತಿ ಸವಿತಾ ರೈ ಬಿ ದಂಪತಿಗಳ ಪುತ್ರರಾದ ಶ್ರೀ ಹರಿಪ್ರಸಾದ್ ರೈ ಆದ ತಾವು ಸ್ವಂತ ಪರಿಶ್ರಮದಿಂದ HPR ಎಂಟರ್ಪ್ರೈಸಸ್ ಉದ್ದಿಮೆಯನ್ನು ಸ್ಥಾಪಿಸಿ HPR ಗ್ರೂಪ್ ಓಪನ್ ಇನ್ಸ್ಟಿಟ್ಯೂಟ್ ಶಿಕ್ಷಣ ಸಂಸ್ಥೆಗಳನ್ನು ಸ್ಥಾಪಿಸಿ HPR ಪ್ರೊಟೆಕ್ಷನ್ ಹೌಸ್ ಬ್ಯಾನರ್ನಡಿ ಸಿನಿಮಾ ಉದ್ಯಮದಲ್ಲಿ ತೊಡಗಿಸಿಕೊಂಡಿದ್ದೀರಿ. ವಿವಿಧ ಸಾಮಾಜಿಕ, ಧಾರ್ಮಿಕ, ರೆಡ್ ಕ್ರಾಸ್, ವಾಣಿಜ್ಯ ಸಂಘಗಳಲ್ಲಿ, ಸಹಕಾರ ಸಂಸ್ಥೆಗಳಲ್ಲಿ ತೊಡಗಿಸಿಕೊಂಡು ವಿವಿಧ ಹುದ್ದೆಗಳನ್ನು ನಿರ್ವಹಿಸಿರುತ್ತೀರಿ. ಇವೆಲ್ಲವುಗಳಿಗೆ ಮುಕುಟಪ್ರಾಯವಾಗಿ ಲಯನ್ಸ್ ಜಿಲ್ಲೆ 317Cಯ 2025ರಲ್ಲಿ 2ನೇ ಜಿಲ್ಲಾ ವೈಸ್ ಗವರ್ನರ್ ಆಗಿ ಆಯ್ಕೆಯಾಗಿದ್ದು, 2027-28ನೇ ಜಿಲ್ಲಾ ಗವರ್ನರ್ ಆಗಿ ಲಯನ್ ಜಿಲ್ಲೆಯ ಚುಕ್ಕಾಣಿ ಹಿಡಿಯಲಿದ್ದೀರಿ. ನಿಮ್ಮ ಈ ಸಾಧನೆ ಬಂಟ ಸಮಾಜದ ಇನ್ನಷ್ಟು ಜನರಿಗೆ ಪ್ರೇರಣೆಯಾಗಲಿ. ಈ ಕಾರ್ಯಕ್ರಮದಲ್ಲಿ ನಿಮ್ಮನ್ನು ಪೆರ್ಮೆದ ಬಂಟೆರು ಎಂದು ಗುರುತಿಸಿ ಸಮಾಜ ಬಂಧುಗಳ ಸಮ್ಮುಖದಲ್ಲಿ ನಿಮ್ಮ ಮುಂದಿನ ಭವಿಷ್ಯ ಉಜ್ವಲವಾಗಲಿ ಎಂದು ಹಾರೈಸಿ ನೀಡುವ ಗೌರವಪೂರ್ವಕ ಸನ್ಮಾನ.
ವಿಶೇಷ ಆಕರ್ಷಣೆಯಾದ ಸುರೇಶ್ ರೈಕ್ಲ ವೈದ್ಯರು ಸಿನಿಮಾ ನಟರು ಧರ್ಮ ಚಾವಡಿ ಪಂಪಣಂಚಿನ ಸಿನಿಮಾ ಪುತ್ತೂರು ಉಡಿತೆ ನಡತೊಂದುಂಡು. ಇಡೀ ದಕ್ಷಿಣ ಕನ್ನಡ ಉಡುಪಿ ಭಾಗ ಅಂಚನೆ ಮಸ್ತ್ ದಿಕ್ಕಡು ಈ ಸಿನಿಮಾ ಈತ ನಡತೊಂದುಂಡು. ಪುತ್ತೂರುಡ್ಲ ನಡತೊಂದುಂಡು. ಪುತ್ತೂರದ ನಿತಿನ್ ರೈ ಕುಕ್ಕುವಳ್ಳಿನ ನೇತೃತ್ವಡು ಆಪಣಂಚಿನ ಈ ಸಿನಿಮಾ ಭಾರಿ ಪೊರ್ಲುದ ಸಿನಿಮಾ ಅಂಚೆ ಅಕ್ಲಿನ ಮಾತ ಇನ್ನು ಏನು ಪಂಡ್ಯತ ಬಂಟೆರು ವೈಟ್ ಮಾತ ಸಾಧನೆ ಮಲ್ಪೆರು ಅಕ್ಲೆ ಮಾತ ಗುರುತಿಸಿ ಅವಡು ಪಂಪಣ ಉದ್ದೇಶಡು ಆ ಸಿನಿಮಾದ ತಂಡಲ ಇಡೆಗೆ ಬೈದಂಡು ಅಕ್ಲೆಗೆಲ್ಲ ನಮ್ಮ ಒಂಜಿ ಗೌರವ ಕೊರಿಯರ ಉಳ್ಳ ಅಂಚನೆ ಜಂಗಲ್ ಮಂಗಲ್ ಪಂಪಣಂಚಿನ ಕೂಡ ಒಂಜಿ ಕನ್ನಡ ಸಿನಿಮಾ 1.5 ಗಂಟೆದ ಸಿನಿಮಾ ಅತ್ಯಂತ ಅದ್ಭುತವಾಯಿನ ಭಾರಿ ಒಂಜಿ ಎಡ್ಡೆ ಕತೆ ಅವಲ ಒಂಜಿ ಬಂಟೇರು ಮಲ್ಪೇರುಂದು ಪನ್ನಂಡ ಬಂಟೇರ್ನ ನೆಕ್ ಇತ್ತೆ ಸಿನಿಮಾ ರಂಗೋಡ್ಲ ಬಂಟೇರು ದುಂಬೆ ಮಲ್ಲಮಲ್ಲ ಫೀಲ್ಡ್ ಉಳ್ಳೇರು ಮಲ್ಲಮಲ್ಲ ವ್ಯವಸ್ಥೆಡ್ ಉಳ್ಳೇರು ಅಣ್ಣ ಇತ್ತಂತೂ ತುಳು ಸಿನಿಮಾಡ್ಲ ನಮ್ಮ ಬಂಟೇರ್ನ ಸಾಧನೆ ಮಲ್ಲವು ಅವೇನು ಅಕ್ಳೆಲ್ಲ ರಡ್ಡು ತಂಡಲ್ನ ನಮ್ಮ ಬುಕ್ಕ ವೇದಿಕೆಡ್ ಗುರುತಿಸ್ಯಾರ ಉಳ್ಳ ನಿಗ್ಲು ಮಾತೆಲ್ಲ ನಿರೀಕ್ಷೆ ಮಲ್ಪಲೆ. ಶ್ರೀ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಗೊತ್ತು ಶ್ರೀ ಗೋಪಣ್ಣ ರೈ ಮತ್ತು ಬೈಲುಗುತ್ತು ಶ್ರೀಮತಿ ಬಾಲಕ ರೈ ದಂಪತಿಗಳ ಪುತ್ರರಾದ ಶ್ರೀ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಗೊತ್ತು ಆದ ತಾವು ಇರ್ದೆ ಬೆಟ್ಟಂಪಾಡಿ ಸಹಕಾರಿ ಸಂಘದ ಮೂಲಕ ಸಹಕಾರ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಾಡಿ ರಾಜಕೀಯ, ಧಾರ್ಮಿಕ, ಸಹಕಾರಿ ಮತ್ತು ಶೈಕ್ಷಣಿಕ ಕ್ಷೇತ್ರದಲ್ಲಿ ಮಾಡಿದ ಸಾಧನೆ ಎಲ್ಲರೂ ಮೆಚ್ಚುವಂಥದ್ದು. ಕಳೆದ 3 ಅವಧಿಗಳಿಂದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರ ಬ್ಯಾಂಕಿನ ನಿರ್ದೇಶಕರಾಗಿ ಸೇವೆ ಸಲ್ಲಿಸುತ್ತಿದ್ದು ಈಗ ಪ್ರತಿಷ್ಠಿತ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರ ಯೂನಿಯನ್ ಅಧ್ಯಕ್ಷರಾಗಿ ಆಯ್ಕೆಗೊಂಡಿದ್ದೀರಿ. ನಿಮ್ಮ ಈ ಸಾಧನೆ ಬಂಟ ಸಮಾಜದ ಇನ್ನಷ್ಟು ಜನರಿಗೆ ಪ್ರೇರಣೆಯಾಗಲಿ ಎಂದು ನಿಮ್ಮನ್ನು ಗುರುತಿಸಿ ಪೆರ್ಮೆದ ಬಂಟೇರು ಸಮಾಜ ಬಂಧುಗಳ ಸಮ್ಮುಖದಲ್ಲಿ ನಿಮ್ಮ ಮುಂದಿನ ಭವಿಷ್ಯವು ಉಜ್ವಲವಾಗಲಿ ಎಂದು ಹಾರೈಸಿ ನೀಡುವ ಗೌರವಪೂರ್ವಕ ಸನ್ಮಾನ. ಶ್ರೀ ಶಿವನಾಥ್ ರೈ ಮೇಗಿನಗುತ್ತು, ಆದೂರು ಎಳ್ನಾಡು ಗುತ್ತು ಶ್ರೀ ಕಿಟ್ಟನ ರೈ ಮತ್ತು ಶ್ರೀಮತಿ ಸುಂದರಿ ರೈ ದಂಪತಿಗಳ ಪುತ್ರರಾದ ಶ್ರೀ ಶಿವನಾಥ ರೈ ಮೇಗಿನಗುತ್ತು ಆದ ತಾವು BSc ಪದವೀಧರರಾಗಿ ಉತ್ತಮ ಕೃಷಿಕರಾಗಿ ಕಲಾವಿದರಾಗಿ ಸಾರ್ವಜನಿಕ ಜೀವನದಲ್ಲಿ ಗುರುತಿಸಿಕೊಂಡಿದ್ದೀರಿ. ರಾಜಕೀಯ, ಧಾರ್ಮಿಕ, ಸಹಕಾರಿ ಮತ್ತು ಶೈಕ್ಷಣಿಕ ಕ್ಷೇತ್ರದಲ್ಲಿ ಮಾಡಿದ ಸಾಧನೆ ಎಲ್ಲರೂ ಮೆಚ್ಚುವಂಥದ್ದು. ಕರ್ನಾಟಕ ಸರ್ಕಾರದಿಂದ ಗ್ಯಾರಂಟಿ ಸಮಿತಿ ಸದಸ್ಯರಾಗಿ, ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರಾಗಿ ಮತ್ತು ಶ್ರೀ ಸುಬ್ರಾಯ ದೇವಸ್ಥಾನ ಸರ್ವೆ ಇದರ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾಗಿ ಆಯ್ಕೆಗೊಂಡಿದ್ದೀರಿ. ನಿಮ್ಮ ಈ ಸಾಧನೆ ಬಂಟ ಸಮಾಜದ ಇನ್ನಷ್ಟು ಜನರಿಗೆ ಪ್ರೇರಣೆಯಾಗಲಿ ಎಂದು ನಿಮ್ಮನ್ನು ಗುರುತಿಸಿ ಪೆರ್ಮೆದ ಬಂಟೇರು ಸಮಾಜ ಬಂಧುಗಳ ಸಮ್ಮುಖದಲ್ಲಿ ನಿಮ್ಮ ಮುಂದಿನ ಭವಿಷ್ಯವು ಉಜ್ವಲವಾಗಲಿ ಎಂದು ಹಾರೈಸಿ ನೀಡುವ ಗೌರವಪೂರ್ವಕ ಸನ್ಮಾನ. ಡಾಕ್ಟರ್ ಕಿರಣ್ ಚಂದ್ರ ರೈ ಬಿ, MA, MPhil, PhD, ಕಾರ್ನೂರು ಬಂಟಕಲ್ ಶ್ರೀ ವೆಂಕಪ್ಪ ರೈ ಬಿ ಮತ್ತು ಶ್ರೀಮತಿ ಮಮ್ಮಕ್ಕೆ ರೈ ಬಿ ದಂಪತಿಗಳ ಪುತ್ರರಾದ ಡಾಕ್ಟರ್ ಕಿರಣ್ ಚಂದ್ರ ರೈ ಬಿ, ರಾಜ್ಯಶಾಸ್ತ್ರ ಉಪನ್ಯಾಸಕರು, ಸವಣೂರು ವಿದ್ಯಾರಶ್ಮಿ ಕಾಲೇಜ್, ಕರ್ನಾಟಕ ರಾಜ್ಯ ಮುಕ್ತ ವಿಶ್ವವಿದ್ಯಾನಿಲಯ ಗಂಗೋತ್ರಿ ಮೈಸೂರು. ಇಲ್ಲಿ ರಾಜ್ಯಶಾಸ್ತ್ರದಲ್ಲಿ 2025ರಲ್ಲಿ ಸ್ವಾತಂತ್ರ್ಯೋತ್ತರ ಭಾರತದಲ್ಲಿ ಗಾಂಧಿ ತತ್ವಗಳ ಅನುಷ್ಠಾನ ವಿಶ್ಲೇಷಣೆ, ವಿಶೇಷವಾಗಿ ಪುತ್ತೂರಿಗೆ ಸಂಬಂಧಿಸಿದಂತೆ ಒಂದು ಅಧ್ಯಯನ ವಿಷಯದಲ್ಲಿ PhD ಪಡೆದಿರುತ್ತೀರಿ. ನಿಮ್ಮ ಈ ಸಾಧನೆ ಬಂಟ ಸಮಾಜದ ಇನ್ನಷ್ಟು ಜನರಿಗೆ ಪ್ರೇರಣೆಯಾಗಲಿ ಎಂದು ನಿಮ್ಮನ್ನು ಗುರುತಿಸಿ ಪೆರ್ಮೆದ ಬಂಟೇರು ಸಮಾಜ ಬಂಧುಗಳ ಸಮ್ಮುಖದಲ್ಲಿ ನಿಮ್ಮ ಮುಂದಿನ ಭವಿಷ್ಯವು ಉಜ್ವಲವಾಗಲಿ ಎಂದು ಹಾರೈಸಿ ನೀಡುವ ಗೌರವಪೂರ್ವಕ ಸನ್ಮಾನ. ಶಿವನಾಥ್ ರೈ ಮೇಗಿನಗುತ್ತು ಜಿಲ್ಲಾ ಧಾರ್ಮಿಕ ಪರಿಷತ್ದ ಸದಸ್ಯರಾದ, ಸರ್ವೆ ಸುಬ್ರಹ್ಮಣ್ಯ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದ, ಪೇರ್ದ ಸೊಸೈಟಿದ ಸದಸ್ಯರಾದ ಬೇಲೆ ಮಲ್ದಿನಾರ ಕಲ್ಲ ಮಾತ ಕೊಡುಗೆ ಸಮಾಜ ಬಾಂಧವ್ಯರನ್ನ ಒಟ್ಟುಗೂಪಾಡು ಪಂಪನಂಚಿನ ಯೋಚನೆ ನೀಡಿ ಗೌರವದ ಸನ್ಮಾನ.
ತಾಲೂಕಿನ ಮರ್ದಳ ಶ್ರೀ ರಾಮಣ್ಣ ರೈ ಕೊಡಂದೂರು ಮತ್ತು ಶ್ರೀಮತಿ ಕುಸುಮಾವತಿ ರೈ ದಂಪತಿಗಳ ಪುತ್ರರಾದ ಶ್ರೀನಿವಾಸ್ ರೈ ಆದ ತಾವು ಬಾಲ್ಯದಲ್ಲೇ ಉದ್ಯೋಗ ಅರಸಿ ಮುಂಬೈಗೆ ಹೋದವರು. ಅಲ್ಲಿ ಯಕ್ಷಗಾನ ಕಲಿತು ಅಲ್ಲಿಂದ ಊರಿಗೆ ಬಂದು ಭರತನಾಟ್ಯ ಕಲಿತು ಶ್ರೀಪಾತ್ರದಲ್ಲಿ ಮಿಂಚಿದವರು. ನೀವು ಹಲವಾರು ಪ್ರಶಸ್ತಿಗಳನ್ನು ಮುಡಿಗೇರಿಸಿಕೊಂಡವರು. ಇವಕ್ಕೆಲ್ಲ ಮುಕುಟಪ್ರಾಯ 2024ರ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಮತ್ತು 2025ರ ಅಂತಾರಾಷ್ಟ್ರೀಯ ಆರ್ಯಭಟ ಪ್ರಶಸ್ತಿ ಪಡೆದುಕೊಂಡಿದ್ದೀರಿ. ನಿಮ್ಮ ಈ ಸಾಧನೆ ಬಂಟ ಸಮಾಜದ ಇನ್ನಷ್ಟು ಜನರಿಗೆ ಪ್ರೇರಣೆಯಾಗಲಿ ಎಂದು ನಿಮ್ಮನ್ನು ಗುರುತಿಸಿ ಪೆರ್ಮೆದ ಬಂಟೆರು ಸಮಾಜ ಬಂಧುಗಳ ಸಮ್ಮುಖದಲ್ಲಿ ನಿಮ್ಮ ಮುಂದಿನ ಭವಿಷ್ಯವು ಉಜ್ವಲವಾಗಲಿ ಎಂದು ಹಾರೈಸಿ ನೀಡುವ ಗೌರವಪೂರ್ವಕ ಸನ್ಮಾನ. ಭುವನ್ ರೈ ಕುಂಬ್ರ ವಿನೋದ್ ಪ್ರಸಾದ್ ರೈ ಮತ್ತು ಪೂರ್ಣಿಮಾ ವಿನೋದ್ ರೈ ಇವರ ಪುತ್ರನಾಗಿ ಜನಿಸಿದ ಭುವನ್ ರೈ ಕುಂಬ್ರ ತನ್ನ ಪ್ರಾಥಮಿಕ ಶಿಕ್ಷಣ ಹಾಗೂ ಪ್ರೌಢ ಶಿಕ್ಷಣವನ್ನು ವಿಟ್ಲ JCI ಸ್ಕೂಲ್ನಲ್ಲಿ ಪೂರೈಸಿ ಡಿಸ್ಟಿಂಕ್ಷನಲ್ಲಿ ತೇರ್ಗಡೆ ಹೊಂದಿರುತ್ತೀರಿ. ಮುಂದಕ್ಕೆ ಪದವಿ ಪೂರ್ವ ಶಿಕ್ಷಣವನ್ನು ಪುತ್ತೂರು ಅಂಬಿಕಾ ಮಹಾವಿದ್ಯಾಲಯದಲ್ಲಿ ಡಿಸ್ಟಿಂಕ್ಷನ್ನಲ್ಲಿ ಪೂರೈಸಿರುತ್ತೀರಿ. ತನ್ನ ಬಾಲ್ಯ ಜೀವನದಲ್ಲಿಯೇ ತನ್ನ ಹೆಚ್ಚಿನ ಸಮಯವನ್ನು ಕಲಿಕೆಗಾಗಿ ಕಾದಿರಿಸಿ JEE ಅಡ್ವಾನ್ಸ್ JEE ಮೈನ್ಸ್ ಎಕ್ಸಾಮ್ಸ್ 2025ರಲ್ಲಿ ಪುತ್ತೂರು ತಾಲೂಕಿಗೆ ಮುಂಚೂಣಿಯಾಗಿ ಗುರುತಿಸಿಕೊಂಡಿರುವುದು ಶ್ಲಾಘನೀಯ. ನಿಮ್ಮ ಈ ಸಾಧನೆ ಸಮಾಜದ ವಿದ್ಯಾರ್ಥಿಗಳಿಗೆ ಸ್ಫೂರ್ತಿ ನೀಡಿದೆ. ಈ ಕಾರ್ಯಕ್ರಮದಲ್ಲಿ ಪೆರ್ಮೆದ ಬಂಟೆರು ಎಂದು ಗುರುತಿಸಿ ನಿಮ್ಮ ಮುಂದಿನ ಭವಿಷ್ಯ ಉಜ್ವಲವಾಗಲಿ ಎಂದು ಹಾರೈಸಿ ಸಮಾಜ ಬಂಧುಗಳ ಸಮ್ಮುಖದಲ್ಲಿ ನೀಡುವ ಗೌರವ ಸನ್ಮಾನ. ವೈಭವಿ ಶೆಟ್ಟಿ, ಸಾರ್ಯಬೀಡು ಶ್ರೀ ಬಾಬಾ ಪ್ರಕಾಶ್ ಶೆಟ್ಟಿ ಮತ್ತು ಶ್ರೀಮತಿ ವಾಣಿ ಬಿ ಶೆಟ್ಟಿ ದಂಪತಿಗಳ ಪುತ್ರಿಯಾದ ಕುಮಾರಿ ವೈಭವಿ ಶೆಟ್ಟಿ ಆದ ತಾವು ರಾಷ್ಟ್ರೀಯ ಮಟ್ಟದ ಪರೀಕ್ಷೆಯಾದ JAM ಜಾಯಿಂಟ್ ಅಡ್ಮಿಷನ್ ಟೆಸ್ಟ್ ಫಾರ್ ಮಾಸ್ಟರ್ಸ್ನಲ್ಲಿ AIR ಆಲ್ ಇಂಡಿಯಾ ಟೆಸ್ಟ್ ಶ್ರೇಯಾಂಕ 147ರೊಂದಿಗೆ ಉತ್ತೀರ್ಣರಾಗಿ ಭಾರತದ ಶ್ರೇಷ್ಠ ಸಂಶೋಧನಾ ಮತ್ತು ಉನ್ನತ ಶಿಕ್ಷಣ ಸಂಸ್ಥೆಯಾದ IISc ಇಂಡಿಯನ್ ಇನ್ಸ್ಟಿಟ್ಯೂಟ್ ಆಫ್ ಸೈನ್ಸ್ ಬೆಂಗಳೂರು ಇಲ್ಲಿ ಇಂಟಿಗ್ರೇಟೆಡ್ PhDಗೆ ಆಯ್ಕೆಯಾಗಿದ್ದೀರಿ. ನಿಮ್ಮ ಸಾಧನೆ ಬಂಟ ಸಮಾಜದ ಇನ್ನಷ್ಟು ವಿದ್ಯಾರ್ಥಿಗಳಿಗೆ ಪ್ರೇರಣೆಯಾಗಲಿ ಎಂದು ನಿಮ್ಮನ್ನು ಪೆರ್ಮೆದ ಬಂಟೆರು ಗುರುತಿಸಿ ನಿಮ್ಮ ಮುಂದಿನ ಭವಿಷ್ಯ ಉಜ್ವಲವಾಗಲಿ ಎಂದು ಹಾರೈಸಿ ನೀಡುವ ಗೌರವಪೂರ್ವಕ ಸನ್ಮಾನ. ಕುಮಾರಿ ಜ್ಞಾನ ರೈ ಕುರಿಯ, ಪುತ್ತೂರು ತಾಲೂಕು ಕುರಿಯ ಶ್ರೀ ಜಯರಾಮ್ ರೈ ಮತ್ತು ಪತ್ರಕರ್ತೆ TV ನಿರೂಪಕಿ ಶ್ರೀಮತಿ ಹೇಮಾ ಜಯರಾಮ್ ದಂಪತಿಗಳ ಪುತ್ರಿಯಾದ ಕುಮಾರಿ ಜ್ಞಾನ ರೈ ಆದ ತಾವು ಗ್ರಾಮೀಣ ಪರಿಸರದ 9ನೇ ತರಗತಿಯ ವಿದ್ಯಾರ್ಥಿನಿಯಾಗಿದ್ದು ಸಂಗೀತ, ನೃತ್ಯ, ಯೋಗ, ಕರಾಟೆ, ಅಭಿನಯ, ಚಿತ್ರಕಲೆ, ನಿರೂಪಣೆ ಮುಂತಾದ ವಿವಿಧ ಕಲಾ ಪ್ರಕಾರಗಳಲ್ಲಿ ತಮ್ಮನ್ನು ತೊಡಗಿಸಿಕೊಂಡಿದ್ದು ಬಾಲನಟಿಯಾಗಿ ಚಲನಚಿತ್ರಗಳಲ್ಲಿ ಆಲ್ಬಮ್ ಸಾಂಗ್ಗಳಲ್ಲಿ ನಟಿಸಿದ್ದು ಬಹಳಷ್ಟು ಪ್ರಶಸ್ತಿ ಪುರಸ್ಕಾರವನ್ನು ಪಡೆದುಕೊಂಡಿರುತ್ತೀರಿ. ಇವೆಲ್ಲಗಳಿಗೆ ಮೆರುಗು ಅನ್ನುವಂತೆ 2024ರ ಶಿವರಾಮ್ ಕಾರಂತ ಬಾಲ ಪುರಸ್ಕಾರ, 2024ರ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದಿರುತ್ತೀರಿ. ನಿಮ್ಮ ಸಾಧನೆ ಬಂಟ ಸಮಾಜದ ಇನ್ನಷ್ಟು ವಿದ್ಯಾರ್ಥಿಗಳಿಗೆ ಪ್ರೇರಣೆಯಾಗಲಿ ಎಂದು ನಿಮ್ಮನ್ನು ಪೆರ್ಮೆದ ಬಂಟೆರು ಗುರುತಿಸಿ ನಿಮ್ಮ ಮುಂದಿನ ಭವಿಷ್ಯ ಉಜ್ವಲವಾಗಲಿ ಎಂದು ಅರಸಿ ಹಾರೈಸಿ ನೀಡುವ ಗೌರವಪೂರ್ವಕ ಸನ್ಮಾನ. ಶ್ರೀ ನಿಶ್ಚಲ್ ರೈ ಡಿಂಬ್ರಿ ಶ್ರೀ ಉಮೇಶ್ ರೈ ಮತ್ತು ಶ್ರೀಮತಿ ಸುನೀತಾ ಉಮೇಶ್ ರೈ ದಂಪತಿಗಳ ಪುತ್ರರಾದ ಶ್ರೀ ನಿಶ್ಚಲ್ ರೈ ಆದ ತಾವು 10ನೇ ತರಗತಿ ತನಕ ದುಬೈಯಲ್ಲಿ ವ್ಯಾಸಂಗ ಮಾಡಿದ್ದು PU ವ್ಯಾಸಂಗವನ್ನು ಪುತ್ತೂರು ವಿವೇಕಾನಂದ ಕಾಲೇಜಿನಲ್ಲಿ ಮಾಡಿ
ಕಾಮರ್ಸ್ನಲ್ಲಿ ರಾಜ್ಯಕ್ಕೆ 8ನೇ ರ್ಯಾಂಕ್ ಪಡೆದಿದ್ದೀರಿ. ಡಿಗ್ರಿಯನ್ನು CA ಜೊತೆ ಮ್ಯಾಪ್ ಕಾಲೇಜ್ ಮಂಗಳೂರಿನಲ್ಲಿ ಮಾಡಿದ್ದು ಫೌಂಡೇಶನ್ CAನಲ್ಲಿ ಭಾರತಕ್ಕೆ 37ನೇ ರ್ಯಾಂಕ್ ಪಡೆದಿರುತ್ತಾರೆ. ಆರ್ಟಿಕಲ್ಶಿಪ್ಪನ್ನು CA ಶ್ಯಾಮ್ ಭಟ್ ಜೊತೆ ಮಾಡುತ್ತಾ CA ಫೈನಲ್ ಪರೀಕ್ಷೆಯಲ್ಲಿ 24ನೇ ರ್ಯಾಂಕನ್ನು ಗಳಿಸಿದ್ದೀರಿ. ನಿಮ್ಮ ಈ ಸಾಧನೆ ಬಂಟ ಸಮಾಜದ ಇನ್ನಷ್ಟು ಜನರಿಗೆ ಪ್ರೇರಣೆಯಾಗಲಿ. ಈ ಕಾರ್ಯಕ್ರಮದಲ್ಲಿ ನಿಮ್ಮನ್ನು ಪೆರ್ಮೆದ ಬಂಟೆರು ಎಂದು ಗುರುತಿಸಿ ಸಮಾಜ ಬಂಧುಗಳ ಸಮ್ಮುಖದಲ್ಲಿ ನಿಮ್ಮ ಮುಂದಿನ ಭವಿಷ್ಯವು ಉಜ್ವಲವಾಗಲಿ ಎಂದು ಹಾರೈಸಿ ನೀಡುವ ಗೌರವಪೂರ್ವಕ ಸನ್ಮಾನ. ಪೆರ್ಮೆದ ಬಂಟೆರೆ ಶ್ರೀ SB ಜಯರಾಮ್ ರೈ ಅನ್ಯ ಕಾರ್ಯದ ನಿಮಿತ್ತವಾದ ಎಂಗಳೊಟ್ಟಿಗೆ ಸೇರೊಂದು ಜರೆ ಅರ್ನ ಪರಿಚಯನ ಎಂಕಲ್ಲ ಎರ್ನಿಕ್ಲ ಎದುರೋದಿಯೋಂದಿಲ್ಲ. ಸಜಂಕಾಡಿ ಶ್ರೀ ಬೆಂಕಿ ರೈ ಬಕ್ಕ ಕುರಿಯ ಯಲ್ನಾಡು ಶ್ರೀಮತಿ ಲಕ್ಷ್ಮೀ ರೈ ದಂಪತಿನ ಪುತ್ರರಾದ ಶ್ರೀ ಜಯರಾಮ್ SB ರೈ ಆದ ತಾವು ಕೃಷಿ ಉದ್ಯಮದಲ್ಲಿ ಧಾರ್ಮಿಕ ಸಾಮಾಜಿಕ ಸಹಕಾರಿ ಕ್ಷೇತ್ರದಲ್ಲಿ ತೊಡಗಿಸಿಕೊಂಡು ಉತ್ತಮ ಹೆಸರನ್ನು ಪಡೆದುಕೊಂಡಿದ್ದೀರಿ. ಹಾಲು ಉತ್ಪಾದಕರ ಸಂಘದ ನಿರ್ದೇಶಕರು, ಅಧ್ಯಕ್ಷರು ಮೊದಲಾದ ಜವಾಬ್ದಾರಿಗಳನ್ನು ಸೂಕ್ತವಾಗಿ ನಿರ್ವಹಿಸಿ ಈಗ ದಕ್ಷಿಣ ಕನ್ನಡ ಜಿಲ್ಲಾ ಹಾಲು ಉತ್ಪಾದಕರ ಒಕ್ಕೂಟದ ನಿರ್ದೇಶಕರಾಗಿ ಆಯ್ಕೆಯಾಗಿದ್ದೀರಿ. ನಿಮ್ಮ ಈ ಸಾಧನೆ ಬಂಟ ಸಮಾಜದ ಇನ್ನಷ್ಟು ಜನರಿಗೆ ಪ್ರೇರಣೆಯಾಗಲಿ. ಈ ಸಮಾಜದಲ್ಲಿ ನಿಮ್ಮನ್ನು ಪೆರ್ಮೆದ ಬಂಟರಿ ಎಂದು ಗುರುತಿಸಿ ಸಮಾಜ ಬಂಧುಗಳ ಸಮ್ಮುಖದಲ್ಲಿ ನಿಮ್ಮ ಮುಂದಿನ ಭವಿಷ್ಯವು ಉಜ್ವಲವಾಗಲಿ ಎಂದು ಹಾರೈಸಿ ನೀಡುವ ಗೌರವಪೂರ್ವಕ ಸನ್ಮಾನ. ನಿಮ್ಮ ಅನುಪಸ್ಥಿತಿಯನ್ನು ಉಪಸ್ಥಿತಿ ಎಂದು ಗುರುತಿಸಿ ಗೌರವಿಸಿ ಚವಡದ ಮಿತ್ತರ್ಮೆಗೆ ಬರಡು ಶ್ರೀ ಉದಯ್ ರೈ ಮಾದೋಡಿ. ಚವಡದ ಮಿತ್ತರ್ಮೆಗೆ ಬರಡು ಶ್ರೀ ಉದಯ್ ರೈ ಮಾದೋಡಿ. ಕೊಂಡೆಬೂರು ಶ್ರೀ ಕರಿಯಪ್ಪ ರೈ ಮಾದೋಡಿ ಬಕ್ಕ ಡೆಕ್ಕಲ ಶ್ರೀಮತಿ ಲಕ್ಷ್ಮೀ ಕಿರೈ ಮೆರಣ 4 ಅಂಜೋಕುಲು ಬಕ್ಕ ರಡ್ಡು ಪೊಂಜೋಕುಲಿಡು ಆಜನೆದ ಮಗೆಯಾದ ಶ್ರೀ ಉದಯ್ ರೈ ಕೃಷಿ ಕ್ಷೇತ್ರದ ಸಹಕಾರಿ ಸಾಮಾಜಿಕ ರಾಜಕೀಯ ಕ್ಷೇತ್ರದ ತೊಡಗಿ ಸವನೂರು ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರ ಸಂಘದ ಅಧ್ಯಕ್ಷರಾದ 4 ಸರ್ತಿ ನಿರ್ದೇಶಕರಾದ ಆಯ್ಕೆಯಾದ ಬಾರಿ ಪೊರ್ಲದ ಸೇವೆಯನ್ನು ಕುರಿತು ಬರೆಯಾತ ಪುದರ್ ಪಡಿತಿನಾರೆ. ಸಹಕಾರ ರಂಗದ ನಿರ್ದೇಶಕರಾದ ಬೇತೆ ಬೇತೆ ಜವಾಬ್ದಾರಿ ನಿರ್ವಹಣೆ ಮಲ್ದದೆ ಪ್ರಸ್ತುತ ಕರ್ನಾಟಕ ರಾಜ್ಯ ಗ್ರಾಹಕ ಮಹಾಮಂಡಲದ ನಿರ್ದೇಶಕರಾದ ಆಯ್ಕೆಯಾತಿನಾರೆ. ಇವರ ಸಾಧನೆ ಬಂಟ ಸಮಾಜದ ಅವಾತ್ ಜನಕಲಿಗೆ ಪ್ರೇರಣೆಯಾದ ಎಂಗಳೇನು ಇರೇನೆ ಪೆರ್ಮೆದ ಬಂಟಿರೆ ಪಣಪಣಂಚಿನ ಲೇಸುಡು ಗೌರವದ ಗುರುತಿಸಾದೆ ಗೌರವಿಸ್ತಾರೆ. ಪೆರ್ಮೆಯ ಒಂದುಂಡು ಗೌರವಪೂರ್ವಕವಾಯಿನ ಸನ್ಮಾನ. ಪ್ರಸ್ತುತ ಸರ್ಕಾರದ ಬದಲಾವಣೆ ಆವೆ ನಡೆದ ಬಕ್ಕ ಎ ಗ್ರೇಡ್ ದೇವಸ್ಥಾನ ನಡೆದು ಸಿ ಗ್ರೇಡ್ ದೇವಸ್ಥಾನ ಮಟ್ಟ ಅಧ್ಯಕ್ಷರಾದ ಸದಸ್ಯರಾದ ಬೇತೆ ಬೇತೆ ದೇವಸ್ಥಾನದ ಪ್ರಮುಖರಾದ ತೊಡಗಿಸವನ್ನಕ್ಕಲು ನಮ್ಮ ಬಂಟ ಸಮಾಜದ ಪೆರ್ಮೆ ಪಣಪಣಂಜಿನ ಉದ್ದೇಶಡು ವ್ಯವಸ್ಥಾಪನಾ ಸಮಿತಿ ಪೊನಂಚಿನ ಪ್ರಮುಖರಿಗೆ ಗೌರವದ ಗೌರವಾರ್ಪಣೆ 21 ಜನನ ಹೊರ ಎಂಕಲೆ ವೇದಿಕೆಗೆ ಲೆಪ್ಪ ದಯದಿದ್ದ ನಿಖಲ ಮಾತೆಲ್ಲ ಗೌರವದ ಗೌರವಾರ್ಪಣೆ ನೆತ್ತೊಂದು ನಿಖಲು ಉಂತೋಡು ನಿಖಲ ಒಂಜಿ ಫೋಟೋ ಸೆಷನ್ ಆವೆ ನಡೆದ ಬಕ್ಕ ರಡ್ನೇ ಲಿಸ್ಟು ನಿಂಗೆ ಲೆಪ್ಪ ದಯದಿದ್ದ ನಿಖಲ ಮಾತೆಲ್ಲ ಎಂಗಳೊಟ್ಟಿಗೂ ಸಾಕಾರ ಕುರುಡು ಪಂಪನಂಜನ ಅಂಗಲಪ್ಪದೊಟ್ಟಿಗೂ ಒಟ್ಟಿಗೂ 300 ಜನಕ್ಕೆ ಸನ್ಮಾನ ಐತೆ ನಡೆದಾರ ನೆಟ ನಿಖಲ ಮಾತೆಲ್ಲ ಎಂಗ್ಲ ಸಾಕಾರ ಕುರುಡು ಪಂಪನಂಜನ ಯೋಚನೆ ದೊಟ್ಟಿಗೂ ದಯದಿದ್ದ ನಿಖಲ ಪುದರ್ ಲೆಪ್ಪನಾಗ ಎಂಕಲ್ನೊಟ್ಟಿಗೂ ಸಾಕಾರ ಕುರ್ದು ಐನಾತ್ ಬೇಗ ಬತ್ತಾರಂದಂಡೆ ಕಾರ್ಯಕ್ರಮನ ದುಮ್ಕೊಣೆಯರ ಎಂಕ್ಲೆ
ಅವಕಾಶ ಉಂಡು. ಪ್ರತಿಭಾ ಪುರಸ್ಕಾರಲ ನಡಪೆರುಂಡು ಅಂಚ ದಯದಿ ದಿನಿಕಲ್ನ ಒಂಜಿ ಪುದರ್ ಲೇಪನಗ ವೇದಿಕೆಗೆ ಬದದ ಗೌರವಾರ್ಪಣೆನ ಗೆತ್ತನೋಡು ಪಂಪನಂಚಿನ ಪಾತ್ರೆಯನ್ನು ಪನ್ನೊಂದು ವೇದಿಕೆದ ಬಲತ ಭಾಗದ ನಿಖಿಲ ಮಾತೆರ್ಲ ಬರಡು.
ವಿಶೇಷವಾದ ಪುತ್ತೂರದ ಬಂಟ ಪ್ರತಿಭೆಲ್ಲ ಒಟ್ಟುಗು ಮಾತೆರೆಲ್ಲ ಒಟ್ಟುಗು ಸೇರಿಸಾದೆ ಒಂದು ಎಡ್ಡೆ ಸಿನಿಮಾ ಕ್ಷೇತ್ರದ ಸಾಧನೆ ಮಲ್ದಿನಕಲೆ ಧರ್ಮದೈವ ಸಿನಿಮಾನ ಜಗತ್ತಿಗೆ ಕೊಡ್ತಾರೆ ಅವೆಡ್ದ ಬಕ್ಕ ಕೋಡೆ ಬಿಡುಗಡೆ ಆತಿನಂಚಿನ ಚಲನಚಿತ್ರ ಧರ್ಮ ಚಾವಡಿ ఆయన ಮಾತ ಕೂಟದಕ್ಕಲೆ ಎಂಕಲ್ ನೋಟುಗಳರ ನಿಖಲ್ ಮಾತೆರ್ಲ ಚಾವಡದ ಮಿತ್ತರ ಮೇಗ ಬರಡು ಒಂಜಿ ಪ್ರಮೋಷನ್ಗಳ ನಿಖಲೆ ಮುಲ್ಪ ಅವಕಾಶ ಮುಲ್ಪ ಬಂಟರ ಸಂಘದ ಪರವಾದ ನಿಖಲೆ ಕೊರ್ತುನು ಪಂದ್ಬನಂಜಿನ ಅಂಗಲಪ್ಪದ ಒಟ್ಟುಗು ಅವೇನ ಒರಿ ನಟೆ ಆದೆ ಅವತ್ತಂದೆ ಬೆಳ್ಳಿತೆರೆಡ್ಲ ಬರೆಯಾತೆ ಪುಗರ್ತೇನೆ ಪರೇನಂಜಿನ ನಟೆ ಸುರೇಶ್ ರೈಕುಳ್ಳೇರು ಅಂಚನೆ ಒಟ್ಟುಗು ಮಾತ ಚಿತ್ರತಂಡ ಉಳ್ಳೇರು ನಿಖಲ್ ದಯದಿದ್ದು ಚಾವಡದ ಮಿತ್ತರ ಮೇಗೆ ಬರಡು ಪಂಪನಂಜನ ಅಂಗಲದ ಪಡೆದೊಟ್ಟಿಗೂ ಮಾತೆರ್ಲ ಚಾವಡದ ಮಿತ್ತರ ಮೇಗೆ ಬಲ್ಲೆ ಧರ್ಮ ಚಾವಡಿ ಪಂಪನಂಜನ ಸಿನಿಮಾ ಕೋಡೆ ಎಡ್ಡೆ ರೀತಿಯಲ್ಲಿ ಒಂದು ಪ್ರದರ್ಶನ ಪಡೆಯೊಂದು ಅಗಲಿಗೆ ಅವಕಾಶನ ಈ ಬಂಟರ ಸಂಘದ ಪರವಾದ ಗೆಂಡದ ಬರ್ಸುಗು ಗರ್ಭದ ಕೊಡೆಗೆ ಮುಂಡುನು ಉರಿದಿನ ಗಂಧದ ನಡೆಗೆ ಗೆಂಡದ ಬರ್ಸುಗು ಗರ್ಭದ ಕೊಡೆಗೆ ಮುಂಡುನು ಉರಿದಿನ ಗಂಧದ ನಡೆಗೆ ಪಿಲಿರೂಪ ದೈವದ ಸತ್ಯದ ನುಡಿಗೆ ಅಗ್ನಿ ಸ್ವರೂಪದ ಧರ್ಮ ಚಾವಡಿ ಗೆಂಡದ ಬರ್ಸುಗು ಗರ್ಭದ ಕೊಡೆಗೆ ಮುಂಡುನು ಉರಿದಿನ ಗಂಧದ ನಡಿಗೆ ದೇವರೇ ಅವತಾರ ಈರೇ ಸತ್ಯನು ಧರ್ಮ ದೈವಲ ಭಾರಿ ಪೊರ್ಲುಡು ಮುಡ್ದು ಬತ್ತನಂಚಿನ ಸಿನಿಮಾ ನಿತಿನ್ ಕುಕ್ಕುವಳ್ಳಿನ ಒಂದು ಪ್ರಯತ್ನ ಮಸ್ತ್ ಭಾರಿ ಇಡೀ ಪುಗಾರ್ತೆಯನ್ನು ಪಡೆಯುತ್ತಂಡೆ ಮಾತ ಹೆಚ್ಚಿಗಿದ ಕಲಾವಿದರ್ನಗಳ ಇಟ್ಟು ಮಾತಾಡ್ಲೇರೆ ಈತ ಧರ್ಮ ಚಾವಡಿದ ತಂಡ ನಮ್ಮ ಒಟ್ಟುಗುಳ್ಳೇರೆ ಆಗ್ಲಿ ನೀನಿತ ದಿನತ್ತ ಕಾರ್ಯಕ್ರಮ ನಿಗ್ಲು ಬರೋಡು ನಮ್ಮ ಉದ್ದೇಶನೇ ಬಂಟೆರ್ನಗಳ ನಿಗ್ಲ ಸಾಧನೆನೇ ನಮ್ಮ ಸಮಾಜಕ್ಕೂ ತೆರಿಪಾವಣ ಅಂತ ಇತ್ತ ಧರ್ಮ ಚಾವಡಿ ಸಿನಿಮಾ ಉಂಡು ಇದು ಮಾತ ಎಕಡೆ ಪಣ್ಲೆಕ್ಕ ಮಾತ ದಿಕ್ಕಡ್ಲ ಉಂಡು ಪುತ್ತೂರುಡ್ಲ ಉಂಡು ಮೂಜಿ 4 ಶೋ ಉಂಡು ಎನ್ನ ಲೆಕ್ಕಡು ನಮ್ಮ ಇಡೀ ಸಮಾಜದಾಗಲು ಮಾತೆರ್ಲ ಪಣ್ಲೆ ನಿಜವಾದ ತೋಡೈನಂಚಿನ ಸಿನಿಮಾ ರಡ್ಡು ಪ್ರಶ್ನೆ ಇಜ್ಜೈಟ್ ಭಾರಿ ಶೋಕದ ಸಿನಿಮಾ ತುಳು ಸಿನಿಮಾ ಪೂರ ಪುತ್ತೂರ್ದಾಗ್ಲ ಮಾತೆರ್ಲ ಇಟ್ಟು ಹೆಚ್ಚಿಗೆದಾಗ್ಲ ನಟನೆ ಮಲ್ತನಂಚಿನ ಸಿನಿಮಾ ಭಾರಿ ಪೊರ್ಲುಡು ಬರ್ತನೆ ಅಂಚೆ ಒರಿಯಾಡ್ದವ್ರಿ ಪಂಡಂಡ ಬುಕಲ ಆ ಸಿನಿಮಾಗೂ ಮುತುವರ್ಜಿ ಆಪುಂಡು ನನೊಂದು ಎಡ್ಡೆ ಸಿನಿಮಾ ಮೂಡ್ದು ಬರ್ರೆ ಸಾಧ್ಯ ಆಪುಂಡು ಅನ್ಪುಂಡು ಒಟ್ಟುಗು ಇಡೀ ತಂಡಕ್ಕೂ ವಿಶೇಷವಾಯಿನ ಅಭಿನಂದನೆಯನ್ನು ಸಲ್ಲಿಸ ಒಂದು ನಿಕ್ಲ ಆ ಸಿನಿಮಾದ ಯಶಸ್ಸು ಸೊಟ್ಟುಗು ನಾನು ದುಮ್ಮುದ ದಿನಲ ನಿಗ್ಲೆಗೆ ದೇವರ ಎಡ್ಡೆ ಮಾಲ್ಪಾಡು ಪಂಡದು ಇನ್ನು ಬೆಂಗಳೂರು ಬಂಟರ ಸಂಘದ ಅಧ್ಯಕ್ಷರು ಐನೊಟ್ಟುಗು ತಿಕ್ಕನ ಒಂಜಿ ಭಾಗ್ಯ ಆ ಬೆಂಗಳೂರದ ನಮ್ಮ ಉಮೇಶ್ ಕುಮಾರ್ ಶೆಟ್ಟಿ ಜಯಶ್ರೀ ಅಕ್ಕ ಎಂಕಲ್ಲ ಇಡೀ ತಂಡದೊಟ್ಟುಗು ನಿಗ್ಲೆಗೆ ಅಭಿನಂದನೆಯನ್ನು ಸಲ್ಲಿಸಾದು ನಿಗ್ಲ ಸಿನಿಮಾ ಇಡೀ ಬೊಂಬಾಯಿ ಡಿಪ್ಪಾಡು ಬೆಂಗಳೂರು ಡಿಪ್ಪಾಡು ಮಾತಾದಿಕ್ಕಿಡ್ಲ ಈ ಊರುಡೆಂಚಾತನ ಬಂಡ ಪುತ್ತೂರ್ದಾಗ್ಲ ಮಾತಾಡ್ಲ ತೂಕ ಅಂದ ಪಣೊಂದು ಇಡೀ ತಂಡಗೂ ಕೂಡ ಅವರ ಅಭಿನಂದನೆ ಸಲ್ಲಿಸ ಒಂದೊಳ್ಳೆ ಇಡೀ ಚಿತ್ರತಂಡದ ಪರವಾದ ಸುರೇಶ್ ರೈಕಲ್ ಧರ್ಮ ಚಾವಡದ ಬಗ್ಗೆ ಪಾತಿರೋದು ಬಂಟ ಸಂಘ ಪುತ್ತೂರು ನೆತ್ತ ಆಶ್ರಯೋಡು ಇನಿ ಪೆರ್ಮೆದ ಬಂಟಿರ್ ಪಂಡದು ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಂತನ ಅಂಚಿನ ಬಂಟ ಸಮಾಜದ ಬಾಂಧವ್ಯರಿನ ಒಂಜಿ ಮಾನದಿಗೆ ಮನ್ಪುಣಂಚಿನ ಒಂಜಿ ಪೊರ್ಲಕಂಠದ ಕಾರ್ಯಕ್ರಮನು ಇನಿ ದೀವಂದಿರು ಈ ಕಾರ್ಯಕ್ರಮಗೂ ಅಧ್ಯಕ್ಷರಾದ ಬತ್ತನಂಚಿನ ನಮ್ಮ ಬೆಂಗಳೂರು ಬಂಟರ ಸಂಘದ ಅಧ್ಯಕ್ಷರಾಯನಂಚಿನ ಅಶೋಕ್ ಶೆಟ್ರೆ ಅಂಚನೆ ಬೆಂಗಳೂರು ಬತ್ತನ ಉಮೇಶ್ ಶೆಟ್ರೆ ಜಯಶ್ರೀ ಆಂಟಿ ಮಸ್ತ್ ಬೊಕ್ಕ ನಮ್ಮ ಈ ಬಂಟರ ಸಂಘದ ನಮ್ಮ ಹೇಮನಾಥ್ ಅಣ್ಣೆ ಮಸ್ತ್ ಜನ ಈ ಒಂಜಿ ವೇದಿಕೆಡು ಗಣ್ಯರು ಬಂಟ ಸಮಾಜದ ಗಣ್ಯರು ಉಳ್ಳೇರು ಮಾತೆರ್ನ ಪುದರ್ ಏನು ಪಂಡ್ರ ಪೂಪುಜಿ ಸೊ ಈ ಒಂಜಿ ಸುಸಂದರ್ಭಡು ಯಾನ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಧರ್ಮ ಚಾವಡಿ ಪನ್ಪುಣಂಚಿನ ಒಂದು ತುಳು ಚಲನಚಿತ್ರದ ಮೂಲಕ ಇನ್ನು ಬರ್ಪುಣ ಒಂಜಿ ಅವಕಾಶ ಸಿಕ್ಕಿದೆ ಕೋಡೆ ಕರಾವಳಿಯಾದ್ಯಂತ ಈ ಒಂಜಿ ಧರ್ಮ ಚಾವಡಿ ಪನ್ಪುಣ ತುಳು ಸಿನಿಮಾ ಬಿಡುಗಡೆ ಆತಂಡೆ ನಿತಿನ್ ರೈ ಕುಕ್ಕುವಳ್ಳಿ ಎಂಬರ್ನ ನಿರ್ದೇಶನಡು ಈ ಒಂಜಿ ಸಿನಿಮಾ ಬೈದಂಡೆ
ನಿಗ್ಲು ಆಲ್ರೆಡಿ ಅನ್ನ ದುಂಬದ ಸಿನಿಮಾ ಧರ್ಮ ಚಾವಡಿನ ತೂತಾರಿಂದೆನ್ನಿದೆ ಮಾತೆರ್ಲ ತೂತಾರೆ ಪ್ರೋತ್ಸಾಹ ಮಂತಾರೆ ಅವು ಯಶಸ್ವಿ ಆಯಿನ ಇರ್ದಾರ ಇನ್ನು ಧರ್ಮ ಚಾವಡಿ ಪಂಪಣ ಕುಡಂಜಿ ಸಿನಿಮಾ ಬರ್ರ ಸಾಧ್ಯ ಅಂಡು ಸೊ ಈ ಧರ್ಮ ಚಾವಡಿನ ಅವೇ ರೀತಿ ತೂದು ಪ್ರೋತ್ಸಾಹ ಮಂತದ ತುಳು ಸಿನಿಮಾನು ಗೆಂದಾಂಡ ಕೂಡ ಅದು ತುಳು ಸಿನಿಮಾ ಬರ್ರ ಸಾಧ್ಯ ಉಂಟು ಇನಿ ಯಾನು ಸಾಧಾರಣ 28 ವರ್ಷಗೂ ದುಂಬು ಅವಕಾಶಗೋಸ್ಕರ ಬೆಂಗಳೂರಿಗೆ ಹೋದಿತ್ತೆ ಅಂಡ ಇನಿ ಅವಕಾಶನೇ ನಮ್ಮನ್ನು ನಾಡೊಂದು ಬರೋದುಂಟು ಇತ್ತ ಪ್ರತಿಭೆಲೆಗೆ ಅವಕಾಶಗುದಾಲ ತೊಂದರೆ ಇಜ್ಜಿ ಅಂಡ ಒರಿ ಕಲಾವಿದೆ ಅವಡು ಅತ್ತಂಡ ಐತ ಪಿರವಡು ಒಂಜಿ ಸಿನಿಮಾ ಪಂಡ ಸಾಧಾರಣ ಒಂಜಿ 100 ಫ್ಯಾಮಿಲಿದ ಬದುಕುನಂಚಿನ ಒಂಜಿ ಉದ್ಯಮ ಅವು ಇನ್ನು ಖಾಲಿ ಒಂಜಿ ಮನರಂಜನಾ ಕ್ಷೇತ್ರ ಅಥವಾ ಒಂಜಿ 2 ಗಂಟೆ ಕುಳಿದು ತೂಂಡ ಎಡ್ಡೆ ಉಂಡು ಎಡ್ಡೆ ಇಜ್ಜಿ ಅವು ಸೆಕೆಂಡ್ರಿ ಅಂಡ ಐತ ಪಿರೋದ ಬಂಗ ಅವು ಬಾರಿ ಮಲ್ಲ ಒಂದು ವರ್ಷಾನುಗಟ್ಲೆ ಐತ ಪಿರೋಡು ಬೋರ್ದು ಬಂಗ ಬತ್ತದು ಇನ್ನು ಪ್ರೀತಿ ಮಂತದ ಒಂಜಿ ಮಂತನಂಚಿನ ಪ್ರಾಜೆಕ್ಟ್ ಖಂಡಿತ ತುಳುನಾಡದ ಮಲ್ಲ ಮನಸ್ಸದ ಮಾತ ನಮ್ಮ ತುಳು ಬಾಂಧವ್ಯರು ಕಲಾವಿದರು ಆಯ್ತು ಬಂಟೆರುಳ್ಳೇರು ಬೇತೆ ಬೇತೆ ಕಲಾವಿದಗೆ ಜಾತಿ ಭಾಷೆ ಮತ್ತು ಇಜ್ಜಿಗೆ ಅಂಚಾದು ಸೊ ಐನಾತ್ ಮಸ್ತ್ ಜನ ಮಲ್ಲ ಮಲ್ಲ ಕಲಾವಿದರು ಏನಿಟ್ಟು ಪಾಲು ಪಡಿತಾರೆ ರಮೇಶ್ ರೈ ಕುಕ್ಕುವಳ್ಳಿ ಉಪ್ಪು ಸುಂದರ್ ರೈ ಮಂದಾರ ದೀಪಕ್ ರೈ ಪಾಣಾಜೆ ಅಂಚನೆ ತೆರೆತ ದುಂಬು ಮಸ್ತ್ ಜನ ಇತ್ತಿರಂದಂಡ ತೆರೆತ ಪಿರವಡು ನಿರ್ದೇಶನ ನಿತಿನ್ ರೈ ಮಂತಿರಂದಂಡ ಸಿನಿಮಾದ ರಡ್ಡ್ ಕಣ್ಣು ಬನೊಳ್ಳಿ ಒರಿ ನಿರ್ದೇಶಕ ಅಂಡ ಬುಕ್ಕೊರಿ ಕ್ಯಾಮರಾಮನ್ ಸಿನಿಮಾಟೋಗ್ರಾಫರ್ ಆರು ನಮ್ಮ ಅರುಣ್ ರೈ ಪುತ್ತೂರು ಆರ್ನ ಶ್ರಮ ದಯಪಂಡ ಇನಿ ಒಂಜಿ ಕನ್ನಡ ಅವಡ ತನ್ನ ಬೇತೆ ಭಾಷೆದ ಸಿನಿಮಾ ಆಪುಣದಂಡ 100 ದಿನ 120 ದಿನ ಶೂಟಿಂಗ್ ಮನ್ಪುವೆರು ಒಂಜೊಂಜಿ ಸೀನ್ಗೆ ಲೈಟಿಂಗ್ ಬಂಡ ರಡ್ಡ್ ಜನ್ರೇಟರ್ ಪಾಡುವೆರು 10-15 ಇರುವ ಲೈಟ್ಸ್ ಮಲ್ಲ ಮಲ್ಲ ಉಪ್ಪುವ ಅಂಡ ಯಾನು ಒಂಜಿ 2-3 ದಿನ ಈ ಸಿನಿಮಾಡು ವರ್ಕ್ ಮಂತೆ ಆ್ಯಕ್ಟ್ರ್ ಅದು ಆ ಉಪ್ಪುನಂಚಿನ ಲಿಮಿಟೇಷನ್ ಅಡು ಒಂಜಿ ಎಲ್ಲಿಯ ಒಂಜಿ ಎಂಚಿನ ಜನ್ರೇಟರ್ ಪನ್ಪೇರು ಮಾಮೂಲಿ ಒಂಜಿ ಹೋಂಡಾ ಜನ್ರೇಟ್ರ್ ಉಪ್ಪುನ 4-5 ಲೈಟ್ ಆ ಲೈಟ್ ಪ್ಲಸ್ ಆತಾಯ್ದಿನೊಟ್ಟು ಮುಗಿಪೊಡು ಪನ್ಪುಣ ಒಂಜಿ ದಂಡ ನಮ್ಮ ತುಳು ಚಿತ್ರರಂಗದ ಮಾರ್ಕೆಟ್ ಏತುಂಡ ಆ ಇತಿಮಿತಿಟ್ಟು ಮನ್ಪೊಡು ಆ ಕಷ್ಟ ಆ ಲೊಕೇಶನ್ ಅಡ್ಜಸ್ಟ್ ಮಂತೊಂದು ಮಾತ ಮಂತೊಂದು ಆರು ಮನ್ಪುಣ ಕೆಲಸ ಎಂಕ್ ನಿಜವಾದ ಬಾರಿ ಖುಷಿ ಕೊರ್ತಂಡು ಅಂಡ ದಾದಾಪಣ ಎಂಕ್ಲ ಪೂರ ಎಕ್ಸ್ಪ್ರೆಸ್ ಎಂಕ್ಲ ಪಿದಾಯಿಗೆ ಎಂಕ್ಲ ಎಕ್ಸ್ಪೋಸ್ ಆಪ ಅಂಡ ಅಗ್ಲ ಗೊತ್ತಾಪುಜಿ ಇನಿ ತುಳುನಾಡದ ನಮ್ಮ ತುಳು ಚಿತ್ರರಂಗದ ಒಂಜಿ ಬಾರಿ ಮಲ್ಲ ಎಡ್ಡೆ ಸಿನಿಮಾಟೋಗ್ರಾಫರ್ ಪಂಡ ತಪ್ಪ ಒಂದು ಅವು ನಮ್ಮ ಅರುಣ್ ರೈ ಪುತ್ತೂರು ಅರೆಗೆನ್ನ ಪ್ರತ್ಯೇಕವಾದ ವಿಶೇಷವಾದ ಎನ್ನೋ ಒಂಜಾರಿಗೆ ಅಭಿನಂದನೆ ನೀರ್ನ ಭವಿಷ್ಯ ಉಜ್ವಲವಾಡು ತುಳು ಚಿತ್ರದೊಟ್ಟಿಗೆ ಕನ್ನಡ ಬೇತೆ ಬೇತೆ ಭಾಷೆದ ಅವಕಾಶಗಳು ಇರಗೆ ತಿಕ್ಕಡು ಪಂಡತ ಯಾನು ಹಾರೈಸ ಒಂದುಲ್ಲೆ ಸೊ ಈ ಒಂಜಿ ಪೊರ್ಲಕಂಠದ ಒಂಜಿ ವೇದಿಕೆಡು ಎಂಕಲ್ನ ಒಂಜಿ ತಂಡನು ಗುರುತಿಸಾದು ತುಳು ಚಿತ್ರ ಪ್ರೇಮಿಲೆಗೆ ಒಂಜಿ ಎಂಕ್ಲಿನ ಒಂದು ಇಂಟ್ರೊಡ್ಯೂಸ್ ಮಂತ್ ಕೊರನಂಚಿನ ಈ ಬಂಟ ಸಂಘದ ಮಾತ ಪದಾಧಿಕಾರಿಗಳಿಗೆ ಕೊಡೋರ ಯಾನು ಸೊಲ್ಮೆ ಸಂದ ಒಂದು ಇಡೀ ಎಂಕಲ್ನ ಧರ್ಮ ಚಾವಡಿ ಚಿತ್ರದ ತಂಡೋರ್ದು ಧರ್ಮ ಚಾವಡಿ ಸಿನಿಮಾನ ತೂಲೆ ತುಳು ಕಲಾವಿದರಿಗೆ ತುಳು ತಂತ್ರಜ್ಞರಿಗೆ ಅಂಚನೆ ನಮ್ಮ ಮಾತ ಬಂಟ ಬಾಂಧವ್ಯರಿಗೆ ನಿಗಲ್ನ ಕೊಡೋರ ಪ್ರೀತಿ ಪ್ರೋತ್ಸಾಹ ಆಶೀರ್ವಾದ ಸದಾ ಇಪ್ಪಾಡದ ಕೇಳೊಂದು ಎನ್ನರಡು ಪಾತ್ರೆ ಮುಗಿತವನ್ವೆ ಜೈ ತುಳುನಾಡು ಇಡೀ ಚಿತ್ರತಂಡಗೆ ಒಂಜೇ ಪಾತ್ರೆಡು ಸೊಲ್ಮೆ ಸಂದೈತ ಬಂತೊಂದು ಧರ್ಮ ಚಾವಡಿನ ಮಾತೆಲ್ಲ ಸೇರಿದ ಗೆಂದಾಲೆ ನಮ್ಮ ಕಲಾವಿದರ ಗೆಂದಿ ಲೆಕ್ಕ ಪಣಪಣಂಚಿನ ಆಶಯದ ಪಾತ್ರೆಯನ್ನು ಪಣ್ಣೊಂದು ದುಂಬುಗು 13 ಜನಕ್ಕೆ ನಮ್ಮ ಸನ್ಮಾನ ಮಲ್ದ 13 ಜನದ ಸನ್ಮಾನಡು ಸನ್ಮಾನಿತರನ ಪರವಾದಿ ಗೌರವಾನ್ವಿತ ಡಾಕ್ಟರ್ ಸುಶಾಂತ್ ರೈ ಬೆರ್ಲಿಪ್ಪಾಡಿ ರಡ್ಡು ಪಾತ್ರೆ ಸನ್ಮಾನಿತರನ ಪರವಾದ 13 ಜನಟ್ಟು ಒರಿಯಾಗ ಅವಕಾಶ ಎಂಕಲು ಕೊಡದು ಎದೀರು ಬರ್ತದೆ ರಡ್ಡ ಪಾತ್ರ ಶುಭಾಶಯದ ಪಾತ್ರನ ಕೊರಡು ಬಂದ ಚರಡು ಚಾವಡಿರೈ ಬಂಟರ ಸಂಘ ಪುತ್ತೂರು ನೆತಾಶ್ರಯದ ಪಿರ್ಮದೆ ಬಂಟರ ಈ ಸನ್ಮಾನ ಕಾರ್ಯಕ್ರಮ ಎಂಕೊಂಜಿ ಸನ್ಮಾನ ಮಲ್ತದೇರ ನಮ್ಮ ಪಶುವೈದ್ಯಕೀಯ ಕ್ಷೇತ್ರದ ಬಂಟರ ಒಂದೇ ಕಮ್ಮಿ ಆಂಡರೆ ಬಂಟರ್ ನಕಲ ಸುಮಾರು ಅಚೀವ್ ಮಲ್ತಾರೆ ಮುಲ್ಪ ನಮ್ಮ ಈ ಕ್ಷೇತ್ರ ಯಾನೀತ ಫಸ್ಟ್ ಟೈಮ್ ಪಶುವೈದ್ಯಕೀಯ ಪರಿಷತ್ ಇಂಡಿಯನ್ ವೆಟರ್ನರಿ ಕೌನ್ಸಿಲ್ಗೆ ಕರ್ನಾಟಕದ ಇಲೆಕ್ಟ್ ಆತೆ ಇಂದೊಂಜಿ ನಂಗೆ ಹೆಮ್ಮೆದ ವಿಷಯ ದಾಯಪಂಡ ಇನಿಮುಟ್ಟ ಏರ್ಲ ಬಣ್ಸ್ನೆಕ್ ಇಲೆಕ್ಟ್ ಆತಿದೆ ಬೊಕ್ಕ ನಮ್ಮ ಇತ್ತೆ ನಮ್ಮ ರಮನಾಥ್ ರೈ ಎನ್ನ ಅಮ್ಮನ ಕಸನಾರ್ ಆರ್ನ ಪ್ರೋತ್ಸಾಹ
ಎಂಕ್ ಈ ಸರಿತ ಗೌರ್ಮೆಂಟ್ ಎಂಗ್ಲ ಕರ್ನಾಟಕ ಕರ್ನಾಟಕ ವೆಟನರಿ ಸೈನ್ಸ್ ಯೂನಿವರ್ಸಿಟಿದ ಒಂಜಿ ಬೋರ್ಡ್ ಮೆಂಬರ್ ಮಲ್ತದೆ. ಇಂಚಿನ ಹಲವಾರು ಸಂಸ್ಥೆಗೆ ಎಂಕ್ ಇತ್ತೊಂಜಿ ಅವಕಾಶ ಸಿಕ್ಕದು. ಅಂಚ ನಮ್ಮ ಈ ಬಂಟ ಸಮುದಾಯಗ ನಮ್ಮ ಕಾಂಟ್ರಿಬ್ಯೂಷನ್ ಏತ್ ನಮ್ಮ ಎಂಚಿನ ಮಲ್ಪೊಲಿ ಐನೊಂಜಿ ಎಂಕಲ್ ನಮ್ಮ ಫೋಕಸ್ ಮಾಡ್ತದಿಲ್ಲ. ಈ ವೆಟರ್ನರಿ ಎಜುಕೇಷನ್ ಬಂಡ್ಸ್ ಇತ್ತ ಕಮ್ಮಿ ಆತೇರು ಇತ್ತ ಈ ಬಂಡ್ಸ್ ರೋಲ್ ಇನ್ ಎಜುಕೇಷನ್ ವೆಟನರಿ ಎಜುಕೇಷನ್ ಟು ಬಿ ಕನ್ಸಿಡರ್. ನಮ್ಮ ಅಧ್ಯಕ್ಷರು ಅಶೋಕ್ ಶೆಟ್ಟಿ ಮೇರ್ನ ಬ್ರದರ್ ನಮ್ಮ ದೇಶದ ಒಂದು ವೆಟ್ನರಿ ಸರ್ಜನ್ ಈಸ್ ಅ ವೆರಿ ಪಾಪ್ಯುಲರ್ ವೆಟ್ನರಿ ಸರ್ಜನ್. ಅವ್ರು ನಮ್ಗೆ ಗೊತ್ತಿದ್ದಾರೆ. ನಾ ಬ್ರದರ್ ಒಂಜಿ ಎಂಕ್ಲ ಪ್ರೊಫೆಸರ್ ವೆರಿ ಎಮಿನೆಂಟ್ ಪ್ರೊಫೆಸರ್ ಆರ್. ಅಂಚನೆ ಹಲವಾರು ಬಂಡ್ ಸಂಗಡ ನಮ್ಮ ವೆಟ್ನರಿ ಫೀಲ್ಡ್ಲ ನಮ್ಮ ಅಚೀವ್ಮೆಂಟ್ಸ್ ಸುಮಾರು ಉಂಡು. ಮತ್ತು ನಮ್ಮ ಮುಂಡಾಲ ಬೇರೆ MT ರೈನ್ ಆರ್ ನಮ್ಮ ಡಾಕ್ಟರ್ನ ಅಂಕಲ್ ಇಪ್ಪೋಡು ಆರ್ಲ ಒಂಜಿ ಸೆವರಲ್ ನೆಟ್ ಅಚೀವ್ ಮಲ್ತುತ್ತೇರ. ನಮ್ಮ ಈ ಬಂಟರ ಸಂಘ ಪುತ್ತೂರಿಗೆ ಎನ್ನ ಒಂಜಿ ಪರ್ಸನಲ್ ಧನ್ಯವಾದಗಳು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಸೊಲ್ಮೆಲು ಕಡಲಡು ಪುಟ್ಟೊಡು ಗಾಲಿ ಉಡಲಡು ಪುಟ್ಟೊಡುಗೇನ ಪತ್ತಿತ್ತಂಡ ಮುತ್ತು ಪಾವಿತ್ತಂಡ ಪಣವು ನೆಕ್ ಆದಿಕ್ಯೋನು ಕೊರ್ಪನ ಶಕ್ತಿ ಏರಕೆಂಡ ಮಲರಾಯಿ ಭೂಮಿ ಉಂಡಾನಗ ಉಂಡಾಯಿನ ಮಾಯಾ ವಾರಾಹ ಕಾಯ ದೈವ ದೇವೇರನ ಕಲನಿಲೆನ ಪತ್ತಿನ ಕುಲೇರ್ಲೆಜ್ಜಿ ಸೊಂಟಬಾಯಿ ಕೇದಿಗೆಡೆ ಕೆಕ್ಕಿಲೆಬಾಯಿ ಮಲ್ಲಿಗೆಡೆ ಭೂಮಿ ಉಂಡಾನಗ ಉಂಡಾಯಿನ ಮಾಯ ಏರಂದು ಕೆಂಡ ಆ ಸತ್ಯ ಉಳ್ಳಾಲ್ದಿನ ಆಶೀರ್ವಾದದ ಪೂರ್ಲದ ಲೇಸು ನಡತು ಬರೋದುಂಡು. ವಿಶೇಷವಾಗಿ ನಂಚುನ ನಮ್ಮ ಇನಿತ ಚಾವಡಿದ ಮಲ್ಲ ಬಿನ್ನೆರುವರೆ ಗೌರವಾನ್ವಿತ ಶ್ರೀ ಉಮೇಶ್ ಶೆಟ್ರನ ಎಲ್ಲೆ ಪರಿಚಯ ಎಂಚಪನೋಡು ನಿತ್ತನಂದಾಂಡ ದಿವಂಗತ ಸುರೇಶ್ ಶೆಟ್ರಿ ಬಿದ್ಗಲ್ ಕಟ್ಟೆ ಹರ್ದಾಲಿ ಮಂಡಲ್ಲಿ ಅಮ್ಮ ಸರಸ್ವತಿ ಶೆಟ್ರು ಮೇರ್ನ ಮೋಕೆದ ಬಗೆಯಾದ ಪುಟ್ಟದು ಬದುಕದ ಆಸರೆ ಪಡಪಡಂಜಿನ ಉದ್ಯೋಗಗೂ ಬೋಡಾದು ಬೆಂಗಳೂರದ ಊರಿಗೂ ಪೋಯಿರಂದಾಡಲ ಬದುಕು ಕಟ್ಟೊಂದು ಪೊತ್ತಿನಂಚಿನ ಒಮೆರೆ ಮಲ್ದಿನಂಜಿನ ಸಾಧನೆ ಸಾರ ಬಂಟರ ಸಂಘದ ವಿಶೇಷವಾಯಿನಂಚಿನ ಕಾರ್ಯಕಾರಿಣಿ ಸದಸ್ಯ ಪ್ರಾರ್ಥನಾ ಮಂದಿರದ ಮೆಂಬರ್ ಆದಿ ಅವೆತ್ತ ಒಟ್ಟಿಗೂ ಕ್ರೀಡಾ ಕ್ಷೇತ್ರ ಸಂಚಾಲಕ ಪ್ರಾರ್ಥನಾ ಮಂದಿರದ ಸಂಚಾಲಕರಾದಿ 2022 ಸಾಲದ ಆರ್ಯಭಟ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿ ಗೆತ್ತೊನ್ನಂಚಿನ ಗೌರವಾನ್ವಿತರು ನಮ್ಮ ಉಮೇಶ್ ಶೆಟ್ಟಿ ಎಂದು ಪಂಡ್ರೆ ಮಸ್ತ್ ಖುಷಿಯಾಪುಂಡು. ಅವೆತ್ತ ಒಟ್ಟಿಗೂ ಗೋವಿಂದರಾಜನಗರದ ಕನ್ನಡ ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷರಾದಿ ಬಣ್ಸಂಘ ಬೆಂಗಳೂರದ ಕಾರ್ಯಕಾರಿಣಿ ಸದಸ್ಯದ ಚೇರ್ಮನ್ ಬಣ್ಸಂಘ ಸೇವಾದಳ ತವರಿ ಮೆಂಬರ್ ಆದಿ ಅತ್ತಂದೆ ಪ್ರಸ್ತುತ 2024-25 ವಿದ್ಯಾರ್ಥಿ ವೇತನ ಬಕ್ಕ ಪ್ರಶಸ್ತಿ ಸಮಿತಿದ ಬೆಂಗಳೂರದ ಅಧ್ಯಕ್ಷರಾದಿತ್ತಿನಾರ್. ಸುಮಾರು ಒಂದು 7 ವರ್ಷದ ಬಕ್ಕ ಯಾಲ್ನ ವಿಜಯನಗರದ ಬಂಟರ ಸಂಘದ ಕಾರ್ಯಕ್ರಮಕ್ಕೆ ಪೋಣಾಗ ಅತ್ಯಂತ ಗೌರವಪೂರ್ವಕವಾದ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ದಕ್ಲಂದು ಪಂಡಂದಾಂಡ ಬರ್ಯಾತ್ ಮೋಕೆಡಿ ಅಕಲ ವ್ಯವಸ್ಥೆದ ಒಟ್ಟಿಗೂ ಒಂಜಿ ಸ್ಟೆಪ್ ದುಂಬು ಬರ್ತದೆ ನಮಕ್ ಮಾತ ಸಹಕಾರ ಮಲ್ಪನಾರ ಉಮೇಶ್ ಶೆಟ್ಟಿ ದಯಗಂದು ಕೆಂಡ ಬೆಂಗಳೂರು ಬಾರಿ ಮಲ್ಲ ಒಂಜಿ ತುಳುವೇರ್ನ ಕಾರ್ಯಕ್ರಮ ಓಳಾಪುಣಂದು ಕೆಂಡ ಅವು ವಿಜಯನಗರದ ಬಂಟರ ಸಂಘಡಂದು ಪಂಡ್ರೆ ಮಸ್ತ್ ಖುಷಿ ಆಪುಣು ದಯಪಂಡ ಆತ್ತು ಮಲ್ಲ ಒಂಜಿ ಬಂಟರ ಸಂಘ ಅಲ್ಪ ಐಟ್ ಉಮೇಶ್ ಅನ್ನೆಲ್ಲ ಎಂಕಲ ಊರದಕ್ಲು ಮಸ್ತ್ ಜನ ಅಲ್ಲೊಂಜಿ ಕಾರ್ಯಕ್ರಮ ಮಲ್ಪೇರು ಒಂಜಿ 4 ಕಾರ್ಯಕ್ರಮ ಆಪುಣು. ಆ ಕಾರ್ಯಕ್ರಮಡ್ ಏರು ಉಳ್ಳರ ಏರಿಜ್ಜರ ಗೊತ್ತು ಜನ ಉಮೇಶ್ ಶೆಟ್ಟಿ ಅಲ್ಪ ಮಾತ ವ್ಯವಸ್ಥೆಯನ್ನು ಮಲ್ಪನ ಅಲ್ಪ ಅರ್ನ ಸಹಕಾರ ಒಟ್ಟುಗುಂಡು ಇನಿತ ಮಲ್ಲ ಬಿನ್ನೇರ್ನ ಗದ್ದಿಗೆಡೆ ಇರು ಕುಲ್ಲರು ಶುಭಾಶಯದ ಪಾತೆರೆ ಕೆಬಿಯಾಪ ಎಂಗಲ ಮಾತ ರಡ್ಡು ಪಾತೆರ ಶುಭಾಶಯನ ಕೊರಡು ಪಂಪನಂಜನ ಅಂಗಲಪ್ಪಡು ಚಾವಡಿ ಶ್ರೀ ಉಮೇಶ್ ಕುಮಾರ್ ಶೆಟ್ಟಿ ಇರೆಗೆ ಮಾತನಾಡುವ ಸೋಲ್ಮೇಲು ಎಲ್ಲರಿಗೂ ನಮಸ್ಕಾರ. ಸ್ಥಳದ ಅಧಿದೇವತೆ ಪುತ್ತೂರು ಮಹಾಲಿಂಗೇಶ್ವರನಿಗೆ ನಮಿಸುತ್ತಾ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರನ್ನು ಅತ್ಯಂತ ಪ್ರೀತಿಯಿಂದ ಅವರಿಗೂ ಕೂಡ ಸ್ವಾಗತಿಸುತ್ತಾ ನಾನು ವೇದಿಕೆಯ ಮೇಲೆ ಹೆಚ್ಚೇನು ನಾನು ಕನ್ನಡದಲ್ಲಿ ಮಾತಾಡ್ತೇನೆ, ಯಾರೂ ಬೇಜಾರು ಮಾಡ್ಕೊಳ್ಬೇಡಿ. ನಾನು ಕುಂದಾಪುರದವ, ಆದರೆ ತುಳುವ ಬಗ್ಗೆ ಅತ್ಯಂತ ಪ್ರೀತಿಯಿಂದ ಇದೆ ನನ್ನ ಹತ್ರ. ತುಳುವ ಎಲ್ಲ ಕಾರ್ಯಕ್ರಮಕ್ಕೆ, ತುಳುವ ಭಾಷೆಗೆ, ತುಳುನಾಡಿಗೆ ಹೆಮ್ಮೆ ತರುವಂಥ ಎಲ್ಲ ವಿಷಯದಲ್ಲೂ ಕೂಡ ನಾನು ತುಳುವ ಜೊತೆಗಿದ್ದೇನೆ. ಅದು ಇವಾಗಲೇ ನನ್ನ ಮಿತ್ರ ಹೇಳಿದ್ದಾನೆ. ಇದೇ ತಿಂಗಳು ಬಂಟ ಸಂಘದಲ್ಲಿ ತುಳು ಪರ್ಬ ನಡೀತಾ ಇದೆ 20ನೇ ತಾರೀಕು. ಅದರಲ್ಲೂ ಕೂಡ ನಾನು ಮುಂಚೂಣಿಯಾಗಿ ಕೆಲಸ ಮಾಡ್ತಾ ಇದ್ದೇನೆ. ಅದೇ ರೀತಿ ಸೆಪ್ಟೆಂಬರ್ 3ನೇ ತಾರೀಕು
ತುಳುವ ಐಸಿರಾಮ್ ಅಂತ ಕಾರ್ಯಕ್ರಮ ಇದೆ. ಅದರಲ್ಲೂ ಕೂಡ ನಾನು ಮುಂಚೂಣಿಯಾಗಿ ಅವ್ರ ಜೊತೆ ಕೆಲಸ ಮಾಡ್ತೀನಿ ಅಂತ ಹೇಳಲಿಕ್ಕೆ ಬಯಸ್ತೇನೆ. ತುಳುನಾಡು ನನಗೆ ಅತ್ಯಂತ ಹೆಮ್ಮೆ. ನನ್ನ ಮಿಸ್ಸಸ್ ಕೂಡ ತುಳು ಎಂಬುದನ್ನು ಈ ಸಂದರ್ಭದಲ್ಲಿ ತಮಗೆ ಹೇಳಲಿಕ್ಕೆ ಬಯಸ್ತೇನೆ. ಈಗ ನಾನು ಪುತ್ತೂರು ಬಂಟ್ ಸಂಘದ ಅಧ್ಯಕ್ಷರಾದಂತಹ ನಮ್ಮೆಲ್ಲರ ನೆಚ್ಚಿನ ನಾಯಕರು, ಈ ಭಾಗದ ಅತ್ಯಂತ ಜನಪ್ರಿಯರಾಗಿ ಕೆಲಸ ಮಾಡ್ತಿರುವಂತಹ ಬಂಟರ ಸಂಘದಲ್ಲಿ ಅತ್ಯಂತ ಕ್ರಿಯಾಶೀಲ ವ್ಯಕ್ತಿಯಾಗಿ ದುಡಿತಿರುವಂತಹ ಹೇಮನಾಥ್ ಶೆಟ್ಟಿ ಕಾವು ಅವರು ಬಗ್ಗೆ 2 ಮಾತು ಹೇಳ್ತೇನೆ. ಹೇಮಣ್ಣ ಇದೀಗ ನಾನು 2-3 ವರ್ಷದಿಂದ ಹೇಮಣ್ಣನ ಬಗ್ಗೆ ಕೇಳಿದ್ದೆ. ಹೇಮಣ್ಣ ಈ ವರ್ಷ ನಮ್ಮ ಅಧ್ಯಕ್ಷರು ತೆಗೆದುಕೊಂಡಂಥ ಒಂದು ಕಾರ್ಯಕ್ರಮ, ಬಹುಮುಖ್ಯವಾದ ಕಾರ್ಯಕ್ರಮ, ವಿದ್ಯಾ ದಾನ ಮಾಡುವಂಥದ್ದು. ಅದು ಬಹುಮುಖ್ಯ ಸಂಕಲ್ಪ ಅಂತ, ವಿದ್ಯಾ ಸಂಕಲ್ಪ ಅಂತ ಒಂದು ನಿಧಿಯನ್ನು ಇವಾಗಲೇ ಅಧ್ಯಕ್ಷರು ಸ್ಥಾಪನೆ ಮಾಡಿದ್ದಾರೆ. 135 ವಿದ್ಯಾರ್ಥಿಗಳಿಗೆ ವಿದ್ಯಾದಾನ ಕೊಟ್ಟಿರೋದು ನಮ್ಮ ಅಧ್ಯಕ್ಷರ ಹೆಮ್ಮೆ. ಅವರ ಜೊತೆ ನಾನಿರೋದು ನನ್ನ ಹೆಮ್ಮೆ. ಅದರ ಜೊತೆಗೆ ಅದಕ್ಕೆ ಸಾಥ್ ಕೊಟ್ಟಿರುವಂಥ ಹೇಮನಾಥ್ ಅಣ್ಣ, ಪುತ್ತೂರಿನ ಭಾಗದಲ್ಲಿ ಎಲ್ಲರಿಗೂ ಸಹಕಾರ ಕೊಟ್ಟಿರುವಂಥ ಹೇಮಣ್ಣ ನಮ್ಮ ಜೊತೆಗಿರೋದು ಅದು ನಮ್ಮ ಪುಣ್ಯ ಅಂತ ಹೇಳಲಿಕ್ಕೆ ಈ ಸಂದರ್ಭದಲ್ಲಿ ಬಯಸ್ತೇನೆ ಹೇಮಣ್ಣ. ಅದೇ ರೀತಿ ನಿಮಗೆ ನಾನು ನಮ್ಮ ಅಧ್ಯಕ್ಷರ ಬಗ್ಗೆ 2 ಮಾತು ಹೇಳ್ತೇನೆ. ಬೆಂಗಳೂರು ಬಂಟ ಸಂಘದ ಅಧ್ಯಕ್ಷರಾದಂತಹ ಅಶೋಕಣ್ಣ ನನಗೆ ತಂದೆ ಸಮಾನ. ಅವರು ಮಾಡಿದಂತಹ ಯಾವಾಗ ಚುನಾವಣೆಯಲ್ಲಿ ಗೆದ್ದು, ಯಾವಾಗ ಬಂಟ ಸಂಘದ ಚುನಾವಣೆ ಗೆದ್ದು ಯಾವಾಗ ಅಧಿಕಾರ ಪದಗ್ರಹಣ ಹಿಡಿದಾರೋ ಅವರು ಒಂದೇ ಮಾತು, ಬಡವರಿಗೆ, ಕಷ್ಟದಲ್ಲಿರೋರಿಗೆ, ವಿದ್ಯಾರ್ಥಿಗಳಿಗೆ ಯಾರು ಸಹಾಯ ಬೇಕೋ ನನ್ನ ಹತ್ರ ಬನ್ನಿ, ನಾನು ಸಹಾಯ ಮಾಡ್ತೇನೆ, ನಾನು ನಿಮ್ಮ ಜೊತೆ ಇದ್ದೇನೆ ಎಂಬಂತ ಮಾತು ಹೇಳ್ತಾರೆ. ಅವ್ರ ಜೊತೆ ನಾನಿರುವುದು ಕೂಡ ನನ್ನ ಪುಣ್ಯ ಅಂತ ಹೇಳಲಿಕ್ಕೆ ಬಯಸ್ತೇನೆ. ಅವರು ನೋಡಲಿಕ್ಕೆ ಭಾರಿ ಸಿಂಪಲ್ಲು, ಆದರೆ ಅತ್ಯಂತ ಪ್ರತಿಷ್ಠಿತ ಸಂಸ್ಥೆಗಳಾದಂಥ ಒಕ್ಕಲಿಗರ ಸಂಘ ಇರ್ಬೋದು, ಅನೇಕ ದೊಡ್ಡ ದೊಡ್ಡ ಸಂಸ್ಥೆ, ಅಂದರೆ 500 ಕೋಟಿ 1000 ಕೋಟಿ ಮಾಡುವಂತಹ ಅಕೌಂಟಬಿಲಿಟಿ ಮಾಡುವಂತಹ ಸಂಸ್ಥೆಗಳ ಚಾರ್ಟರ್ಡ್ ಅಕೌಂಟೆಂಟ್ ಅವರೇ ನಿರ್ವಹಿಸ್ತಾ ಇದ್ದಾರೆ. ಇದು ನಮಗೂ ಕೂಡ ಬಂಟ್ ಸಂಘಕ್ಕೆ ಒಂದು ಅತ್ಯುತ್ತಮ ಮೇಟಿ ಸಿಕ್ಕಿದೆ ಈ ವರ್ಷ ಅಂತ ಹೇಳಲಿಕ್ಕೆ ನಾನು ಈ ಸಂದರ್ಭದಲ್ಲಿ ಹೇಳ್ತೇನೆ. ಯಾಕಂದರೆ ಅವ್ರ ಬಗ್ಗೆ ಅವ್ರು ಹೇಳಲ್ಲ, ನಾವು ಒಂದು ಮಾತಾದರೂ ಹೇಳಬೇಕಾಗತ್ತೆ. ಅದಕ್ಕೋಸ್ಕರ ನಾನು ಈ ಮಾತನ್ನು ಹೇಳಿದ್ದೇನೆ. ನಾನು ಅವ್ರನ್ನ ಹೊಗಳುವಂಥ ಕೆಲಸಕ್ಕೆ ಮಾಡ್ತಾ ಇಲ್ಲ, ಇರುವ ವಿಷಯವನ್ನು ಇದ್ದಂಗೆ ಹೇಳಿದ್ದೇನೆ, ಯಾರು ಬೇಜಾರು ಮಾಡ್ಕೊಳ್ಬೇಡಿ. ಅದೇ ರೀತಿಯಲ್ಲಿ ನಾನು ಬೆಂಗಳೂರು ಬಂಟ್ ಸಂಘ ಸತತ 25 ವರ್ಷಗಳಿಂದ ವಿದ್ಯಾರ್ಥಿ ವೇತನವನ್ನು ನಾವು ಕೊಡ್ತಾ ಬಂದಿದ್ದೇವೆ. ವಿದ್ಯಾರ್ಥಿಗಳಿಗೆ ಅತ್ಯಂತ ನ್ಯಾಯ ರೀತಿಯಲ್ಲಿ, ಅತ್ಯಂತ ಪ್ರಾಮಾಣಿಕವಾಗಿ, ಅತ್ಯಂತ ಸ್ಪಷ್ಟವಾಗಿ ಈ ವರ್ಷ ಚೆಕ್ ಮಾಡ್ತಾ ಇದ್ದೇವೆ ಅಪ್ಲಿಕೇಶನನ್ನು. ಅನೇಕ ವಿದ್ಯಾರ್ಥಿಗಳಿಗೆ ಸ್ಕಾಲರ್ಶಿಪ್ಪನ್ನು ಕೊಡ್ತಾ ಇದ್ದೇವೆ. ಆಮೇಲೆ ಲೋನ್ ಸ್ಕಾಲರ್ಶಿಪ್ ಅಂತ ಕೊಡ್ತಾ ಇದ್ದೇವೆ. ಅಂದರೆ PU ನಂತರದ ಶಿಕ್ಷಣಕ್ಕೆ. ನಾನು ಹೇಳೋದನ್ನು ದಯವಿಟ್ಟು ಅರ್ಥ ಆಗತ್ತಲ್ಲ ಕನ್ನಡ? PU ನಂತರದ ಶಿಕ್ಷಣಕ್ಕೆ ನಾನು ನಮ್ಮ ಬೆಂಗಳೂರು ಬಂಟ್ ಸಂಘ ಏನು ನೀಡ್ತಾ ಇದೆ ಎಂಬುದನ್ನು ನಿಮ್ಮ ಗಮನಕ್ಕೆ ತರಲಿಕ್ಕೆ ಬಯಸ್ತೇನೆ. ಇದು ಇಂಪಾರ್ಟೆಂಟು. ಮೊದಲನೇದಾಗಿ ಬೆಂಗಳೂರು ಬಂಟ್ ಸಂಘ ಆರ್ಥಿಕವಾಗಿ ಹಿಂದುಳಿದವರಿಗೆ ವಿದ್ಯಾರ್ಥಿ ವೇತನ, ಅಂದರೆ PUC ನಂತರದ ಶಿಕ್ಷಣಕ್ಕೆ ಡಿಗ್ರಿ, ಇಂಜಿನಿಯರಿಂಗ್, ಡಾಕ್ಟ್ರು, CA, MBA ಇನ್ನಿತರ ಯಾವುದೇ CA ಯಾವುದೇ ಉನ್ನತ ವ್ಯಾಸಂಗ ಮಾಡುತ್ತಿರುವ ಮಕ್ಕಳಿಗೆ ವಿದ್ಯಾರ್ಥಿ ವೇತನವನ್ನು, ಅಂದರೆ ಆರ್ಥಿಕವಾಗಿ ಹಿಂದುಳಿದವರಿಗೆ ವಿದ್ಯಾರ್ಥಿ ವೇತನವನ್ನು ನಾವು ಕೊಡ್ತೇವೆ. ಅದರ ಉಪಯೋಗ ಯಾರಿಗಾದರೂ ಬೇಕಾದರೆ ಹೇಮಣ್ಣನನ್ನು ನೀವು ಕಾಂಟ್ಯಾಕ್ಟ್ ಮಾಡಿ, ಅಥವಾ ನಮ್ಮನ್ನು ನೇರವಾಗಿ ಕಾಂಟ್ಯಾಕ್ಟ್ ಮಾಡ್ಬೋದು. ಬಟ್ ಹೇಮಣ್ಣನನ್ನು ಕಾಂಟ್ಯಾಕ್ಟ್ ಮಾಡಿ ನಮ್ಮ ಹತ್ರ ಬಂದರೆ ನಿಮಗೆ ನಾವು ವಿದ್ಯಾರ್ಥಿ ವೇತನವನ್ನು 100% ಕೊಡ್ತೇವೆ. ಈ ಕೆಲಸವನ್ನು ನಾವು ಅಧ್ಯಕ್ಷರ ಹತ್ರ ಒಪ್ಪಿಗೆ ತಗೊಂಡು ಕೇಳ್ತಾ ಇದ್ದೇನೆ. ಅಧ್ಯಕ್ಷರೇ, ನಾವು ಇವರಿಗೆ ಕೊಡುವಂಥ ಕೆಲಸವನ್ನು ಮಾಡೋಣ ಎಂಬಂಥ ಮಾತನ್ನು ಹೇಳ್ತೇನೆ. ಅದೇ ರೀತಿಯಲ್ಲಿ ಅತ್ಯಂತ ಅಧಿಕ ಅಂಕ ಪಡೆದಂಥ ಮಕ್ಕಳಿದ್ದರೆ ಜನವರಿ 26ರಂದು ನಾವು ಅವರಿಗೆ ಅವಾರ್ಡನ್ನು ಕೊಡ್ತೇವೆ. ಅದರಲ್ಲಿ ಈಗ CA ಇನ್ನೊಂದು ಯಾರೋ ಒಬ್ಬರು ಅವರಿಬ್ಬರು ಇದ್ದಾರೆ. ಅವ್ರ ಅಪ್ಲಿಕೇಶನ್ ಕೊಟ್ಟರೆ ಅವರಿಗೂ ಕೂಡ ಈ ಭಾಗದಕ್ಕೆ ಒಂದು ಅವಾರ್ಡ್ ಕೊಟ್ಟಂಗೆ ಆಗುತ್ತೆ. ಯಾಕಂದರೆ CA 24ನೇ ರ್ಯಾಂಕು ಪಡೆದಂಥ ವ್ಯಕ್ತಿ ಈ ಭಾಗದಲ್ಲಿ ಇದ್ದಾನೆ ಅಂದರೆ ಅದು ಪುತ್ತೂರಿನ ಹೆಮ್ಮೆ.
ಅವನಿಗೂ ಕೂಡ ನಾವು ಅವಾರ್ಡನ್ನು ಅವನಿಗೆ ಸಿಕ್ಕೇ ಸಿಗುತ್ತೆ. ಯಾಕಂದರೆ ಅಷ್ಟು ಅದಕ್ಕಿಂತ ಮೇಲೆ ಇರಲಿಕ್ಕಿಲ್ಲ ಅನ್ನೋಂಥ ಭಾವನೆ ನನ್ನ ಹತ್ರ ಇದೆ. ಅವನಿಗೂ ಕೂಡ ಒಂದು ಅವಾರ್ಡನ್ನು ನಾವು ಬಂಟರ ಸಂಘ ಜನವರಿ 26ಕ್ಕೆ ಕೊಡ್ತೇವೆ. ಅದನ್ನು ನೀವು ಅಪ್ಲೈ ಮಾಡಬೇಕು. ಅದನ್ನು ಹೇಮಣ್ಣ ಹತ್ರ ಒಂಚೂರು ಕಾಂಟ್ಯಾಕ್ಟ್ ಮಾಡಿ, ವಿದ್ಯಾರ್ಥಿ ಹತ್ರ ಕೇಳ್ತೇನೆ, ಅವನೊಂಚೂರು ಹೇಮಣ್ಣ ಹತ್ರ ಕಾಂಟ್ಯಾಕ್ಟ್ ಮಾಡಿ ಅದರೊಂದು ಸದುಪಯೋಗವನ್ನು ಪಡೆದುಕೊಳ್ಳಿ ಅಂತ ಹೇಳಲಿಕ್ಕೆ ಬಯಸ್ತೇನೆ. ಅದೇ ರೀತಿಯಲ್ಲಿ ನಿಮ್ಮಲ್ಲಿ ಯಾರಾದರೂ ಬೆಂಗಳೂರಿನಲ್ಲಿ ವಾಸ ಮಾಡ್ತಾಯಿದ್ರೆ, ಪುತ್ತೂರಿನ ಭಾಗದವರು ಅನೇಕ ವ್ಯವಹಾರಗಳನ್ನು ಮಾಡಿಕೊಂಡು ಬೆಂಗಳೂರಿನಲ್ಲಿ ವಾಸ ಮಾಡ್ತಾ ಇರ್ತಾರೆ. ಅಲ್ಲಿ ಎಜುಕೇಷನ್ಗೆ ಮಕ್ಕಳನ್ನು ಕಲಿಸಿರ್ತೀರಿ. ಆ ಮಕ್ಕಳಿಗೆ ಕೂಡ ನಾವು ಒಂದು 40,000 to 50,000 ಒಳಗಡೆ ಫೀಸ್ ಏನಿದೆ, ಅದ್ರ ಒಳಗಡೆ ಫೀಸ್ ಇರುವವರೆಗೆ ನಾವು ಸ್ಕಾಲರ್ಶಿಪ್ಪನ್ನು ಕೊಡ್ತೇವೆ. ನಿಮ್ಮಲ್ಲಿ ಯಾರು ಇದ್ದರೆ ಅಲ್ಲಿ ನಮ್ಮನ್ನು ಬಣ್ಸಂಗವನ್ನು ಕಾಂಟ್ಯಾಕ್ಟ್ ಮಾಡಿದರೆ ಅವರಿಗೂ ಕೂಡ ವಿದ್ಯಾರ್ಥಿ ವೇತನವನ್ನು ನಾವು ಅದೊಂದು 20 ಲಕ್ಷ ರೂಪಾಯಿ ನಾವು ಅಂದರೆ 1ರಿಂದ 10ನೇ ಕ್ಲಾಸ್ವರೆಗೆ 20 ಲಕ್ಷ ರೂಪಾಯಿ ಹತ್ರ ಕೊಡ್ತೇವೆ. ಅದರ ಸದುಪಯೋಗವನ್ನು ಕೂಡ ಪುತ್ತೂರಿನ ಭಾಗದವರು ಪಡೆದುಕೊಳ್ಳಿ ಅಂತ ಈ ಮೂಲಕ ಹೇಳಲಿಕ್ಕೆ ಬಯಸ್ತೇನೆ. ಅದೇ ರೀತಿ ಬೆಂಗಳೂರು ಬಣ್ಸಂಗ ಆರ್ಥಿಕವಾಗಿ ಹಿಂದುಳಿದಂಥ ಮಹಿಳೆಗೆ, ಅಂದರೆ ಬೆಂಗಳೂರು ಬಣ್ಸಂಗ ಏನು ಕೊಡ್ತಾ ಇದೆ ಅಂತ ನಾನು, ಇದು ಸ್ಕಾಲರ್ಶಿಪ್ ಇದು 3 ಭಾಗ ಆಯಿತು. ಇನ್ನು ಅಧ್ಯಕ್ಷರು ತಂದಂತಹ ಸಂಕಲ್ಪ ಇದೆ. ಅದರಲ್ಲಿ 15 ಜನರನ್ನು ನಮ್ಮ ಹೇಮಣ್ಣ ಇಲ್ಲಿನ ಒಂದು ಪರೀಕ್ಷೆ ನಡೆಸಿ ಅವರಿಗೆಲ್ಲ ಊಟದ ವ್ಯವಸ್ಥೆಯನ್ನು ಮಾಡಿ ಇಲ್ಲಿನ ಎಲ್ಲ ಸುಸೂತ್ರವಾಗಿ ಮಾಡಿದಂಥ ಹೇಮಣ್ಣನಿಗೆ ಬೆಂಗಳೂರು ಬಂಟರ ಸಂಘದ ಪರವಾಗಿ ಅತ್ಯಂತ ಪ್ರೀತಿಯಿಂದ ಅವರಿಗೆ ನಾವು ಸ್ವಾಗತ ಮಾಡ್ತಾ ಇದ್ದೇವೆ. ನಿಮ್ಮ ಒಂದು ಈ ಕಾರ್ಯ ಇದೆಯಲ್ಲ, ಇದು ಭಾರಿ ಉತ್ತಮ ಕಾರ್ಯ. ಇನ್ನೂ ಕೂಡ ಮುಂದುವರ್ಸ್ಕೊಂತ ಹೋಗಿ, ನಿಮ್ಮ ಜೊತೆ ನಾವಿದ್ದೇವೆ ಹೇಮಣ್ಣ. ಅದೇ ರೀತಿ ಬೆಂಗಳೂರು ಬಂಟರ ಸಂಘ ಆರ್ಥಿಕವಾಗಿ ಹಿಂದುಳಿದಂತಹ ಮಹಿಳೆಗೆ ನಾವು ಕರಿಮಣಿ ಸರವನ್ನು ಕೂಡ ಬೆಂಗಳೂರು ಬಂಟರ ಸಂಘ ಅಂದರೆ ಕೊಡ್ತದೆ. ಅದು ಹೇಳಲ್ಲ, ಯಾರಿಗೆ ಕಷ್ಟ ಇರುತ್ತೆ ಅವರಿಗೆ ನಾವು ಕರಿಮಣಿಯನ್ನು ಕೊಟ್ಟು, ದೇವಸ್ಥಾನದಲ್ಲಿ ಮದುವೆ ಮಾಡ್ತಾರೆ, ಕಷ್ಟ ಇರುತ್ತೆ ಅಂಥವರಿದ್ದರೂ ಕೂಡ ಹೇಮಣ್ಣನನ್ನು ಕಾಂಟ್ಯಾಕ್ಟ್ ಮಾಡಿ, ನಮ್ಮ ಅಧ್ಯಕ್ಷರನ್ನು ಅವ್ರಿಗೆ ಹೇಮಣ್ಣ ಕಾಂಟ್ಯಾಕ್ಟ್ ಮಾಡ್ತಾರೆ. ಅವರಿಗೆ ಕರಿಮಣಿ ಕೊಡುವಂಥ ವ್ಯವಸ್ಥೆಯನ್ನು ಬೆಂಗಳೂರು ಬಂಟರ ಸಂಘ ಮಾಡುತ್ತೆ ಎಂಬಂಥ ಮಾತನ್ನು ಕೂಡ ಈ ಸಂದರ್ಭದಲ್ಲಿ ಹೇಳ್ತೇನೆ. ಅದೇ ರೀತಿಯಲ್ಲಿ ಯಾರಿಗಾದರೂ ಹಾಸ್ಪಿಟಲ್ ತೊಂದರೆ ಇದ್ದರೆ, ಅಂದರೆ ಆಕ್ಸಿಡೆಂಟ್ ಆಗಿರುತ್ತೆ ಅಥವಾ ಬೇರೆ ಬೇರೆ ಸಂಬಂಧಪಟ್ಟಂಥ ಕಾಯಿಲೆಗಳು ಅಥವಾ ಏನೇನೋ ಅನಾರೋಗ್ಯ ಇರುತ್ತೆ, ಅಂಥವ್ರಿಗೂ ಕೂಡ ನಾವು ನಿಮ್ಮ ಅಪ್ಲಿಕೇಶನ್ ಹಾಕಿ ಅಧ್ಯಕ್ಷರಿಗೆ ಒಂದು ಲೆಟ್ರ್ ಕೊಟ್ಟು, ಅದು ಇಲ್ಲಿನ ಪುತ್ತೂರಿಂದ ಒಂದು ಲೆಟ್ರ್ ಬರೆಸಿ ನಮ್ಮ ಅಧ್ಯಕ್ಷರಿಗೆ ಒಂದು ಲೆಟ್ರ್ ಕೊಟ್ಟರೆ ಆ ಲೆಟ್ರನ್ನು ನಾವು ಚೆಕ್ ಮಾಡ್ತೇವೆ. ಅದು ಹೇಮಣ್ಣ ಹತ್ರ ಕನ್ಫರ್ಮೇಷನ್ ತಗೊತೀವಿ. ತಗೊಂಡ ನಂತರ ಅದು ಸರಿ ಇದೆ ಅಂತ ಆದರೆ ಅವರಿಗೂ ಕೂಡ ನಾವು ಸಹಾಯಧನವನ್ನು ನೀಡಲಿಕ್ಕಿದ್ದೇವೆ. ಯಾರು 100% ಇರ್ತಾರೆ, ಅದರ ಉಪಯೋಗವನ್ನು ಕೂಡ ತಾವು ಪಡ್ಕೊಳ್ಳಿ ಎಂಬಂಥ ಮಾತನ್ನು ಈ ಸಂದರ್ಭದಲ್ಲಿ ಹೇಳ್ತೇನೆ. ಇನ್ನು ಬೆಂಗಳೂರು ಬಂಟರ ಸಂಘದಲ್ಲಿ ಅನೇಕ ದಾನಗಳಿದೆ. ನಿಮ್ಗೆ ಏನಾದರೂ ತೊಂದರೆ ಇದಾದರೆ ಬೆಂಗಳೂರಿನಲ್ಲಿ ಈಗ ಹೋಟೆಲ್ಲು, ಬೇಕ್ರಿ ಅಥವಾ ಏನಾದರೂ ನೀವು ಇಟ್ಕೊಂಡಿದ್ರೆ ಅಥವಾ ನಿಮ್ಗೇನಾದರೂ ತೊಂದರೆ ಆದರೆ, ಯಾರಾದರೂ ತೊಂದರೆ ಕೊಟ್ಟರೆ ನಮ್ಮನ್ನು ಕಾಂಟ್ಯಾಕ್ಟ್ ಮಾಡಿ, ನಾವು ನಿಮ್ಮ ಜೊತೆ ಇದ್ದೇವೆ. ನಾವು ಕಳೆದ ವರ್ಷ ನಾನೇ ಅದರ ಚೇರ್ಮನ್ ಆಗಿದ್ದೆ, ಇವಾಗ ಇನ್ನೊಬ್ಬರು ಅದರ ಚೇರ್ಮನ್ ವಹಿಸ್ಕೊಂಡಿದ್ದಾರೆ. ಚೇರ್ಮನ್ ಯಾರೇ ವಹಿಸ್ಕೊಳ್ಳಿ, ಅಧ್ಯಕ್ಷರು ನಮ್ಮ ಜೊತೆಗಿದ್ದಾರೆ, ನಾನಿದ್ದೇನೆ. ಯಾರೇ ನಿಮ್ಮ ಹತ್ರ ಬಂದ್ರೂ ನಿಮ್ಮ ಟಚ್ ಕೂಡ ಮಾಡಲ್ಲ, ಅವ್ರನ್ನ ಅಲ್ಲೇ ವಾಪಸ್ ಕಳಿಸ್ತೇವೆ. ಎಲ್ಲ ಡಿಪಾರ್ಟ್ಮೆಂಟ್ ವೈಸು ಎಲ್ಲ ಯಾವುದೇ ಅಧಿಕಾರಿಗಳಿರ್ಬೋದು, ಯಾವುದೇ ಸಿಸ್ಟಮ್ ಇರ್ಬೋದು, ಯಾವುದೇ ಪುಂಡ ಪೋಖ್ರಿಗಳಿರ್ಬೋದು, ಯಾರಿಗೂ ಹೆದರ್ಕೊಳ್ಳೋ ಅವಶ್ಯಕತೆ ಇಲ್ಲ. ಬೆಂಗಳೂರು ಬಂಟರ ಸಂಘ ನಿಮ್ಮ ಜೊತೆಗಿರುತ್ತೆ ಅಂತ ಹೇಳಲಿಕ್ಕೆ ಈ ಮೂಲಕ ಹೇಳಲಿಕ್ಕೆ ಬಯಸ್ತೇನೆ. ಅದೇ ರೀತಿ ಇಷ್ಟೊಂದು ನನಗೆ ಪುತ್ತೂರು ಇದು ಇವತ್ತು ಪ್ರಥಮ ಬಾರಿಗೆ ಪುತ್ತೂರಿಗೆ ನನಗೆ ಬಂದಿದ್ದೇನೆ. ನನಗೆ ಭಾರಿ ಸಂತೋಷವಾಗಿದೆ. ನೀವು ಬರುವಾಗ ಕರೆಯುವಂಥ ಒಂದು ರೀತಿ, ಆ ಕೊಡುವಂತಹ ಪ್ರೀತಿಗೆ ನಾನು ಸದಾ ಚಿರಋಣಿ. ಹೇಮಣ್ಣ ಮತ್ತು ನಿಮ್ಮೆಲ್ಲರಿಗೂ ನಾನು ಒಂದೇ ಮಾತಿನ ಹೇಳ್ತೀನಿ, ಧನ್ಯೋಸ್ಮಿ ಧನ್ಯೋಸ್ಮಿ ಧನ್ಯೋಸ್ಮಿ. ಪುತ್ತೂರಿನ ಮಂದಿನಲ್ಲಿ ಹೃದಯ ತುಂಬಿ ತುಂಬ ಅನಿಸಿಕೆಯನ್ನು ಮುಂದಿಟ್ಟಿದ್ದೀರಿ. ಮುಂದೆ ಒಂದು ಗುರಿ ಇದ್ದರೆ, ಹಿಂದೆ ಒಬ್ಬ ಗುರು ಇದ್ದರೆ, ಸಾಧಿಸುವ ಛಲ ಇದ್ದರೆ ಸಾಧನೆಗೆ ಅಡ್ಡಿ ಏನು ಎನ್ನುವಂಥ ವಿಚಾರದೊಂದಿಗೆ ಇದೆಷ್ಟೋ ವಿದ್ಯಾರ್ಥಿಗಳನ್ನು ಅಥವಾ ಈ ಊರಿಂದ ಬಂದವರನ್ನು ನೀವಲ್ಲಿ ಕೈಗೆ ಕೈ ಇಟ್ಟು ಒಗ್ಗಟ್ಟಿನ ಮೂಲಕ ನೀವು ನಡೆಸಿಕೊಂಡು ಹೋಗ್ತಾ ಇದ್ದೀರಿ ಅಂತ ಹೇಳಿದರೆ, ನಿಮಗೆ ಮುಂದೆಯೂ ಕೂಡ ಒಂದೊಳ್ಳೆಯ ಸ್ಥಾನಮಾನ ಸಿಗುವಂತಾಗಲಿ. ಅದು ನಿಮಗೆ ಬೆಂಗಳೂರಿನಲ್ಲಿ ಸಿಕ್ಕಿದರೆ ಪುತ್ತೂರಿನಲ್ಲಿ ನಾವು ಸಂತೋಷ ಪಡ್ತೇವೆ ಅನ್ನೋದಕ್ಕೆ ನಾವು ಕೂಡ ಆಭಾರಿಗಳಾಗಿದ್ದೇವೆ. ನಿಮ್ಮ ಭವಿಷ್ಯವು ಉತ್ತಮವಾಗಿರಲಿ, ಮಾಲಿಂಗೇಶ್ವರ ದೇವರ ಆಶೀರ್ವಾದ ನಿಮಗಿರಲಿ ಎನ್ನುವಂತಹ ಆಶಯದ ಒಂದಿಗೆ ಮುಂದೆ
ಬಂಟ ಸಮಾಜ ಎಂಚ ಅಂದಕೇನಂದಾಂಡ ಹಲ್ಲಿಡ್ದು ಬತ್ತನ ಡಿಲ್ಲೆ ಮುಟ್ಟ ಶಿಕ್ಷಣದ ಬತ್ತನ ಕಲಾಕ್ಷೇತ್ರ ಮುಟ್ಟ ಕೃಷಿ ಕ್ಷೇತ್ರದ ಬತ್ತನ ಉದ್ಯಮ ಕ್ಷೇತ್ರ ಮುಟ್ಟ ಸಿನಿಮಾ ರಂಗದ ಬತ್ತನ ಭೂಗತ ಲೋಕ ಮುಟ್ಟ ರಾಜಕೀಯದ ಬತ್ತನ ದೇಶ ಸೇವೆ ಮುಟ್ಟ ಧಾರ್ಮಿಕದ ಬತ್ತನ ದಾನ ಧರ್ಮ ಮುಟ್ಟ ಮಲ್ದಿನಂಜಿನ ಇಡೀ ಭಾರತದ ಇತ್ತಿನಂಜಿನ ಒಂದೇ ಒಂಜಿ ಸಮಾಜ ಇತ್ತರದಾಂಡ ಅವು ಬಂಟ ಸಮಾಜ ಅಂದ ಪಡೆಯ ನಮಕ್ ಮಾತೆಲ್ಲ ಖುಷಿ ಆಪುನು ಇಂಚಿನ ಸಾಧನೆ ಮಲ್ದಿನಾಗಲೇ ನಮ್ಮ ಮುಲ್ಪ ಗೌರವಿಸಾದ ವಿಶೇಷವಾಯಿನ ಈ ಪೊರ್ತುಡು ಸರಕಾರದ ಒಟ್ಟುಗು ನಾಮನಿರ್ದೇಶನ ಮಲ್ದಿನಕಲಿಗೆ ಗೌರವಾರ್ಪ ನಡಪೆರಂಡು ಓವರ್ ಟು ಮಾಧವಿ ಮನೋಹರ್ ರೈ.
ವಿಜಯ ರೈ ಕೋರಂಗ ದಕ್ಷಿಣ ಕನ್ನಡ ಕಿಸಾನ್ ಸಂಘದ ಪ್ರಮುಖರು ಅಂಚನೆ ಮಾರಪ್ಪ ಶೆಟ್ಟಿ ಬಯಲ್ಗುತ್ತು ವೈಶ್ಯಮರ್ದಿನಿ ದೇವಸ್ಥಾನ ಪುನಚದ ವ್ಯವಸ್ಥಾಪನಾ ಸಮಿತಿ ಪ್ರಮುಖರು ಜೊತೆಗೆ ಎಂಗಳೊಟ್ಟಿಗೆ ಪಾಲ್ಪಡಿತಾರೆ. ಮಾರಪ್ಪ ಶೆಟ್ಟರು ಇವರು ಎಂಗಳೊಟ್ಟಿಗೆ ಉಪಸ್ಥಿತಿ ಉಳ್ಳರು. ಇವರನ್ನ ಇರುವಿಕೆಯನ್ನು ಗುರುತಿಸದೆ ವೇದಿಕೆಗೆ ಬರ್ತದೆ. ವಿಜಯಕುಮಾರ್ ರೈ ಕೋರಂಗ ಚವಡದ ಮಿತ್ತರ ಮೇಲೆ ಬರ್ತದೆ. ಗೌರವರ ಪರಣೆಗೆ ತನ್ನೊಂದಿಗೆ ಏನೋ ಎಂಗಳೊಟ್ಟಿಗೂ ಪಾಲ್ಪಡುತ್ತೀರಿ. ದೂರದ ಬೆಂಗಳೂರು ಬರ್ತದೆ. ಗೌರವಪೂರ್ವಕವಾದ ಮಲ್ಲ ಬಿನ್ನೇರ್ನ ಉಪಸ್ಥಿತಿ ಡೋಪುನಂಚಿನ ಶ್ರೀಮತಿ ಜಯಶ್ರೀ ಸಿರೈ ಜೊತೆ ಕಾರ್ಯಂತಿರ ಬಂಟರ ಸಂಘ ಬೆಂಗಳೂರು ಶುಭಾಶಯದ ಪಾತೆರಗ ಕಿಬಿಯಾವಡು ಪಂದನ ಉದ್ದೇಶ ಅಂಗಲಪಡು ಚಾವಡಿ ಏಗಲೊಟ್ಟಿಗೂ ಬುಡಿಯಾರ್ ರಾಧಾಕೃಷ್ಣ ಐಕಲೂರು ಪೇರ ಸೊಸೈಟಿದ ಪ್ರಮುಖರೆಲ್ಲ ಗೌರವ ಗುರುತಿಸಾದಿ ಗೌರವಿಸ ಬಂದಿಲ್ಲ. ರಡ್ಡು ಪಾತೆರ ಶುಭಾಶಯ ಕಿಬಿಯಾವಡು ಪಂದನ ಅಂಗಲ್ಪಡು ವೇದಿಕೆ ಶ್ರೀ ಜಯಶ್ರೀ ಸಿರೈ. ಸುರುಕಾದ ನಮ್ಮ ಮಹಾಲಿಂಗೇಶ್ವರ ದೇವರನ್ನ ಪಾದೋಗ ಅಡ್ಡ ಬೂರೊಂದು ಮೆತ್ತವೇ ಚಾವಡಿಡಿತ್ತಿನ ಮಾತ ಬಿನ್ನೆರೆ ಗಣ್ಯರೆಗಲ ತೀರ್ಥ ಚಾವಡಿತ್ತಿನ ಮಾತ ಬಂಟ ಬಂಧುಲೆಗಲ ಎನ್ನ ನಮಸ್ಕಾರ ದೆರಿಪ ಒಂದು ಎಂಕಲ್ ಬಂಟರ ಸಂಘಡದು 40 ವರ್ಷ ಕೆಲಸ ಮಲ್ತೊಂದುಲ್ಲ ಯಾನು ಸಾಂಸ್ಕೃತಿಕ ಸಮಿತಿ ಮಹಿಳಾ ವಿಭಾಗ ಅಂಚೆನೆ ಇತ್ತೆ ಅಶೋಕ್ ಶೆಟ್ಟಿಗಳ ಅಧ್ಯಕ್ಷರನ್ನ ಒಟ್ಟಿಗೆ ಜಂಟಿ ಕಾರ್ಯದರ್ಶಿಯಾದ ಕಾರ್ಯನಿರ್ವಹಿಸೋಂದುಲ್ಲೆ. ಸಂಕಲ್ಪದ ಬಗ್ಗೆ ಒಂಜಿ ಇನ್ನ ಪಾತ್ರ ಪನೇರೊಂದು ಒಂಜಿ ರಡ್ಡು ಪಾತ್ರ ದಯಪಂಡ ಎಂಕ್ ಕರಿ ವರ್ಷ ಯಾನು ಉಪೇಂದ್ರ ಶೆಟ್ಟರ್ ಮಾಜಿ ಅಧ್ಯಕ್ಷರ ಪುನಃ ಟೈಮುಡು ಯಾನ ಸಂಕಲ್ಪ ಸ್ಕೀಮ್ದ ನೆಟ್ಟು ಪುತ್ತೂರದ ಪರವಾದ ಯಾನು ಬತ್ತಿತ್ತೆ ಅಪ್ಪಾಗ ಎಂಕ್ ಮಾಜಿ ನಿಕಟಪೂರ್ವ ಅಧ್ಯಕ್ಷರಾಯಿನ ಬಾಲ್ಯೊಟ್ಟು ಎಂಕ್ ಮಸ್ತ್ ಹೆಲ್ಪ್ ಮಲ್ತೇರು ಮಾತ ಜೋಕ್ಲೆಗೆ ಐತ ಬಗ್ಗೆ ತೆರೆಪಾದ ಇಡೀ ಪುತ್ತೂರುಡ್ದು ಸುಳ್ಯ ಮುಟ್ಟಲ್ಲ ಆಯ್ತ ಜೋಕ್ಲೆನ್ ಬರ್ಪುಲೆಕ್ಕ ಮಲ್ತನಾರು ಬಾಲ್ಯೊಟ್ಟು ಅರೆಗೆಯನ್ನ ಉಡಲ್ದಿಂಜಿನ ಸೊಲ್ಮೆ ಸಂದ ಆಯ್ತ ಮಲ್ತೊಂದುಲೆ. ಅಂಚೆನೆ ಈ ಸರ್ತಿ ಬಂದಾಗ ಹೇಮನಾಥಣ್ಣೆ ಆರ್ಲ ಅಂಚೆನೆ ಎಂಕ್ಲೆಗೆ ಸಹಕಾರ ಮಲ್ತದೇರು ಸಂಕಲ್ಪ ಪನ್ಪುನ ಈ ಒಂಜಿ ಯೋಜನೆ ಯಶಸ್ವಿಯಾದ ನಡಪೊಡಂಡ ಅಧ್ಯಕ್ಷರನ್ನ ಸಹಕಾರಲ್ಲ ಎಂಕ್ಲೆಗೆ ಬೋರ್ಡ್ ಹಾಕೊಂಡು ಎಂಕ್ಲು ಬಣ್ಣ ಸಂಗಡದು ಈ ಸತಿದ ಅಧ್ಯಕ್ಷರು ಪೂರಾ ಎಕ್ಸಾಮ್ ಬರೀತನ ಮಾತ ಜೋಕ್ಲೆಗ್ಲ ಸಂಕಲ್ಪಡು ಸೀಟು ಕೊಡ್ತೇರು ಅವು ಉಚಿತವಾದ ಉಂಡು ನೆತ್ತ ಉಪಯೋಗನ ಮಾತೆರ್ಲ ಪಡೆಯೋ ನೋಡು ಪಂಡದು ಕೇನೋಣ್ವೆ ವಿದ್ಯೆಯಿಂದ ಸಂಪನ್ನತೆ ಪನ್ಪೇರು ಅಂಚ ಜೋಕ್ಲೆಗೆ ಒಂಜಿ ಎಲ್ಲ ಪಾತೆರ ಪಡೊಂದುಲ್ಲ ಯಾನು ದಯಪಂಡ ಇತ್ತೆ ನಿಖಲು ಈ ವಿದ್ಯೆನದ ಉಪಯೋಗನು ಎಂಚದೆ ತೊಂಡರ ಅಂಚೆನೆ ದುಂಬುಗಾದ ನಿಖಲು ಆ ವಿದ್ಯೆದ ಉಪಯೋಗನು ಬೇತೆ ಜೋಕ್ಲೆಗೆ ಉಪಯೋಗ ಹಾಪುಲೆಕ್ಕ ಮಲ್ಪುಲೆ ನಿಖಲ್ನ ಭವಿಷ್ಯ ಉಜ್ವಲವಾವಡು ನಿಖಲು ಮೆತ್ತ ಎತ್ತರೋಗ ಏರ್ನಲ್ಲ ಈ ನಿಕ್ಲೆಗೆ ವಿದ್ಯೆಗೆ ಸಹಕಾರ ಮಲ್ತನ ಈ ಸಂಘ ಸಂಸ್ಥೆನ ನಾವಡು ನಿಕ್ಲೆಗೆ ಉಪಕಾರ ಮಲ್ತನ ಮಾತೆರೆಲ್ಲ ನೆನೆತೊಂದು ಎಡ್ಡೆ ರೀತಿಡು ನಿಖಲ್ನ ಭವಿಷ್ಯನ ರೂಪಿಸಲೇ ಪಂಡದಕ್ಕೆ ಏನೊಂದು ಎಂಕ ಈ ಅವಕಾಶ ಮಲ್ತು ಕೊರ್ತನ ನಿಕ್ಲೆಗೆ ಮಾತೆರೆಗಲ ಉಡಲ್ದಿಂಜಿನ ಸೊಲ್ಮೇಲು ವಿಶೇಷವಾದ ರಡ್ಡು ಸಿನಿಮಾ ಕ್ಷೇತ್ರದ ಪ್ರಮುಖರು ನಮ್ಮ ಇಡೆಗೆ ಲೆತ್ತಿತ್ತ ಯಾಕಡೆ ಧರ್ಮ ಚಾವಡಿದಾಗಲಿ ಬತ್ತು ಪೋಯರು ಖಾಲಿ ಕುಡ್ಲ ಹತ್ತಂದೆ ಪಂಡ ದಕ್ಷಿಣ ಕನ್ನಡ ಬಂದು ಪಂಚ ಅವು ಹತ್ತಂದೆ ಉಡುಪಿ ಹತ್ತಂದೆ ಒಂಜಿ ಬೆಂಗಳೂರುಡ್ಲ ಒಂಜಿ ಪುದರ ಮಲ್ತನ ಸ್ವರದೆತ್ತಿನ ಒಂಜಿ ಸಿನಿಮಾ ಇತ್ತನಂದ ಅವು ಜಂಗಲ್ ಮಂಗಲ್ ಅಂದು ಬಂದ್ರೆ ಎಂಗ್ಲಿಗೆ ಮಸ್ತ್ ಖುಷಿ ಆಗೋಣ ಏನ ಒಟ್ಟು ಟೀಮ್ ದಾಖಲೆ ಎಂಗ್ಲ ಒಟ್ಟುಗಳು ಎಂಗ್ಲ ಇರುವಿಕೆಯನ್ನು ಗುರುತಿಸಾದ ಗೌರವಿಸ ಒಂದು ವಿಶೇಷವಾದ ಎಂಗ್ಲ ಸಿನಿಮಾ ಇನಿ ಜಂಗಲ್ ಮಂಗಲ್ನ ನಿರ್ದೇಶಕರಾಯನಂಚಿನ ರಕ್ಷಿತ್ ಕುಮಾರ್ ರೈಕಲ್ ಎಂಗ್ಲ ಒಟ್ಟುಗಳು ಇರೇನ ಅತ್ಯಂತ ಗೌರವಪೂರ್ವಕವಾದ ವೇದಿಕೆಗೆ ಆತ್ಮೀಯವಾದ ಎದ್ಕೊನ್ನುವ ಅಂಚನೆ ಯಶ್ ಶೆಟ್ರು ಉಳ್ಳೇರು ನನ್ನ ಸಿನಿಮಾ ನಮ್ಮ ಸಿನಿಮಾದ ಎದುರುಗೂ ತೂನಾಗ ಯಶ್ ಶೆಟ್ರು ನಿತ ಫಿಲಮ್ದ ಹೀರೋ ಫಿಲಮ್ ತೂಯಿನಡ್ದ ಪಕ್ಕ ಗೊತ್ತಾಗ್ಬಿಟ್ಟು ಫಿಲಮ್ದ ಹೀರೋ ಏರು ಪನ್ಪಿ ನಾವು ಅಂಚ ಅದು ಮುರಣಿ ಬೆಂಗಳೂರು ಮಲಮಲ್ಲ ಆ್ಯಕ್ಟರ್ ನಾಕಲು ಮಾತ ಸಿನಿಮಾ ತೂದು ರಡ್ಡು ಪಾತೆರ ಶುಭಾಶಯದ ಒಟ್ಟಿಗೂ ಇನಿ
ಸಿನಿಮಾ ಎಂಚೆ ಇತ್ತು ಕೇಳಿದ ಜಂಗಲ್ ಮಂಗಲ್ ನಮ್ಮ ಒಟ್ಟಿಗೆ ಎಂಕಲ್ ನಮ್ಮ ಬಂಡ್ ಸಂಘದ ಅಧ್ಯಕ್ಷ ಇರಲಿ ಎಂಕಲ್ ಒಟ್ಟಿಗೆ ಸಿನಿಮಾ ತೂತ ಮೂಲ ಕುಲ್ದಿನಾಕಲೆಗೆ ಎಂಕಲ್ 100% ಮುಲ್ಪ ಉಂತುದು ಪನ್ಪ ಕೊರ್ತಿನ ದುಡ್ಡುಗೂ ಮೋಸ ಆವಂದಿನ ಒಂಜಿ ಸಿನಿಮಾ 100% ಅವು ಜಂಗಲ್ ಮಂಗಲ್ ಅಂತ ಬಂದ್ರೆ ಎಂಕ್ಲೆಗೆ ಮಸ್ತ್ ಖುಷಿ ಆಪುಂಡು ಸಿನಿಮಾಡ್ ಹೀರೋ ನಮ್ಮ ಯಶ್ ಶೆಟ್ರ್ ಆಂಡ್ ಅವು ನಮಕ್ ಎದುರುಗೂ ಮಾತ್ರ ಹೀರೋ ಸಿನಿಮಾ ತೂಯಿ ನಡೆದ ಬೊಕ್ಕ ಗೊತ್ತಾಗ್ಬಿಡ ಇನ್ನು ನಿಜವಾಯಿನ ಹೀರೋ ಏರು ಪಣ್ಪುಣ ಎಂಕ್ಲೆ ಗೊತ್ತಾಗ್ಬಿಡು ಬೊಕ್ಕ ಬೆಂಗಳೂರು ಮಾತ ಸಿನಿಮಾ ಏಪಲ್ಲ ಹೀರೋಡ್ದು ಗೆಲ್ಪುಣಿಗೆ ಅತಂದಾಂಡ ಒಟ್ಟಿಗಿತ್ತಿನ ಆ್ಯಕ್ಟರ್ದು ಗೆಲ್ಪುಣಿಗೆ ನಿಜವಾದ ಮಾತ ಮಲಮಲ್ಲ ಸಿನಿಮಾದ ದಿಗ್ಗಜರ ಪಣಂದಲ್ಲೇರಿ ಒಂದು ಡೈರೆಕ್ಟರ್ ಗೆಲ್ತಿನ ಸಿನಿಮಾ ನಮ್ಮ ಕೋಡಿ ಮಾಡಿದ ರಕ್ಷಿತ್ ಕುಮಾರ್ ರೈಕಲ್ ಮಲ್ದಿನಂಜಿನ ಒಂಜಿ ಡೈರೆಕ್ಷನ್ ಮಲ್ದಿನಂಜಿನ ಸಿನಿಮಾ ನಿಕ್ಲು ಆರಂಭಡ್ದೆ ಲಾಸ್ಟ್ ಮುಟ್ಟಲ್ಲ ಒಂಜಿ ಬೋರ್ ಆವಂದೆ ಕೊರ್ತಿನ 200-300 ದುಡ್ಡುಗೂ ಮೋಸ ಆವಂದಿನ ಒಂಜಿ ಸಿನಿಮಾ ಜಂಗಲ್ ಮಂಗಲ್ 100% ನಿಕ್ಲ ತೂ ಓಡು ಪಂತನಂಜಿನ ಪಾತ್ರ ಪಣ್ಣೊಂದು ಪ್ರಮೋಷನ್ಗೆ 2 ಜನ ಹಿಡಿದು ಎರಾಲವ್ರಿಗೆ ಪಾತ್ರೆ 2 ನಿಮಿಷ ಪಾತ್ರೆ ಟೈಮ್ ದಬಾವ ಉಂಡು ವೇದಿಕೆದ ಮಿತ್ತಿತ್ತಿನಂಚಿನ ಅಂಚಿನ ತಿತ್ತುಕೊಲ್ದಿನಂಚಿನ ನಮ್ಮನ್ನ ಪೆರ್ಮೆದ ಬಂಟೇರ್ ಪನ್ಪಿನ ಒಂಜಿ ಜಾಲಡಿಪ್ಪು ನಂಚಿನ ಪೂರದು ಎಂಕ್ ಮಸ್ತ್ ಖುಷಿ ಆಂಡು ಇನ್ನೆಂಕ್ಲಿಡೆ ಬತ್ತಿನ ಒಂಜೇ ವಿಷಯ ದಾದ ಪಣ್ಣಾಗ ನಮ್ಮನ್ನ ರಕ್ಷಿಸ್ರೈ ಮಲ್ದಿನಂಚಿನ ಮೂವಿ ಜಂಗಲ್ ಮಂಗಲ್ ಹೇಮನ್ನೆ ಮನ್ಮನ ತನ್ನೆ ಪೂರ ತೂತೆರು ಎಂಕಲ್ ಮಸ್ತ್ ಬೇರಿ ತಟ್ಟಿದೇರು ಎಡ್ಡೆ ಮಲ್ದ ಪಂದು ಲಾಸ್ಟ್ ಆಜಿ ತಿಂಗಳೋಡು ನಮ್ಮ ಕರ್ನಾಟಕಡು ಲಾಸ್ಟ್ ಆಜಿ ತಿಂಗಳೋಡು ಪೊಸಮೇರ್ನ ಮೂವಿಗೆ ಜನ ಬೋದಿನಿ ಒಂದು ಒಂಜೈಕೆ ಆ ತೆಡ್ಡೆ ಅಲ್ತವನ್ನ ಕರ್ನಾಟಕ ಎತ್ತಿನಂಚಿನ ಮಲ್ಲ ಮಲ್ಲ ಡೈರೆಕ್ಟರ್ನಾಗಲು ಪ್ರೊಡ್ಯೂಸರ್ನಾಗಲು ಮಾತೆಲ್ಲ ಎಂಕಲ್ಲ ಬೇರೆ ತಟ್ಟಿದ್ದಾರೆ ಒಂದು ನಿಗನ ಓಡ್ದ ಒಂಜಿ ಪೆರ್ಮೆದ ಬಂಟೆ ಎಂಕನ ರಕ್ಷಿಸ್ರಾಯಿ ಒಂಜಿ ಎಡ್ಡೆ ಮೂವಿ ಮಲ್ದೇರು ನಮ್ಮನ ಪುತ್ತೂರ್ದ ಮಾತ ಜನಕ್ಕಲು ಭರತ್ ಮಾಲೋಡು ಮೂವಿ ಉಂಡು ಒಂಜನ ಮಾತ ತೂದು ನಮ್ಮನ್ನ ಊರ್ದ ಬಂಟ ನಿಗಳು ಮಾತ ಸ್ಟ್ರಾಂಗ್ ಮಲ್ಪಡೋದು ಕೇನುವೆ ಸೊ ಈತ್ ಪಂದ್ಯನ ಪಾತ್ರ ಮುಗಿಪೆ ಮಾತೆಲ್ಲ ಜಂಗಲ್ ಮಂಗಲ್ ಮೂವಿ ತೂಲೆ ನಿಗನ ಊರ್ದ ಪುತ್ತೂರ್ದ ಭರತ್ ಮಾಲ್ ಟ್ಯಾಕ್ಸಿಡ್ ಥ್ಯಾಂಕ್ ಯು ಮಾತೆರೆಗ್ಲ ನಮಸ್ಕಾರ ನಮ್ಮೊಂಜಿ ಎಲ್ಲಿಯ ಪ್ರಯತ್ನ ಮಂತ ಈ ಊರುಡು ಪುಟ್ಟದು ಬೆಳೆತನಕ್ಲ ಒಂಜಿ ಬ್ಯಾಂಗ್ಳೂರು ಪೋದು ಒಂಜಿ ಪ್ರಯತ್ನ ಮನ್ಪನಾಗ ಐನೊಂಜಿ ಯಾನ್ ದಾದವ ಎನ್ನೆ ಪಂಡ ಎನ್ನ ಊರಿಗೆ ಎನ್ನ ಸಿನಿಮಾನ ಫಸ್ಟ್ ತೋಜೋಡು ಪಿದೈ ಊರಿಗೆ ತೋಜೋಡು ದುಂಬು ಎನ್ನ ಊರಿಗೆ ತೋಜೋಡು ಒಂಜಿ ಪ್ರೀಮಿಯರ್ ಶೋ ದೀದಿತ್ತೆ ಪುತ್ತೂರುಡು ಸೊ ಐಕ್ ಒಂಜಾತ ಹಿರಿಯರು ಬತ್ತದ ಫಸ್ಟ್ ತೂದು ಭಾರಿ ಶೋಕಾತನ ಮಗ ಪಂಡದ ಮಂತನ ಆಶೀರ್ವಾದ ಉಂಡಾತ ಆ ಆಶೀರ್ವಾದದ ಫಲಟ್ ಇನ್ನು ಬ್ಯಾಂಗ್ಳೂರು ಸಕ್ಸಸ್ ಆಯ್ನೆ ಬೆದ್ದಾಲತ್ ಸೊ ಆನಿ ಆಶೀರ್ವಾದ ಮಂತನ ಪೂರ ಹಿರಿಯರಿಗ್ಲ ಪೂರ ಮೂಲ್ ಕುಲ್ದೇರು ಹೇಮನಾಥ್ ಅಣ್ಣೆ ಪೂರ ಉಲ್ಲೇರು ಹಾಕ್ಲಿ ಪೂರ ಅನ್ನ ಮುಲ್ತು ಸೊಲ್ಮೇಲೆ ಸಂದವನ್ವೆ ಬುಕ್ಕ ನಮ್ಮ ನಿಕ್ಲೆಗೆ ಗೊತ್ತುಂಡು ಬಂಟ ಪ್ರತಿಭೆಲು ಪೂರ ಕ್ಷೇತ್ರ ಉಲ್ಲೇರು ಸೊ ನಮ್ಮ ಸಿನಿಮಾ ಕ್ಷೇತ್ರ ಎಲ್ಲ ಮಸ್ತ್ ಎತ್ತರಗೆ ಏರ್ದೇರು ಸೊ ಎಂಕ್ಲ ನಲ್ಲ ಒಂಜಿ ಚಿಗುರೊಂದಿಪ್ಪನಂಚಿನ ಪ್ರತಿಭೆಲು ಎಂಕ್ಲೆಗ್ಲ ನಿಕ್ಲ ಆಶೀರ್ವಾದ ಬೋಡು ಎಂಕ್ಲಲ್ಲ ಈ ಬಂಟ ಸಮಾಜದ ಪುದರನ ಅಕಲ್ಲೆಕ್ಕನೆ ಎಂಕ್ಲಲ್ಲ ನನಾತ್ ಎತ್ತರ ಕೊನಪ್ಪ ಬಂಡದ ನಿಕ್ಲೆಗೆ ಒಂಜಿ ವಿಶ್ವಾಸನ ಕೊರೊಂದು ಎನ್ನ ಪಾತ್ರ ಉಂತವೆ ಆಯ್ನಾತ್ ಜನ ಜಂಗಲ್ ಮಂಗಲ್ ತೂಲೆ ನಿಕ್ಲೆಗೆ ಚೂರ್ಲ ಮೋಸ ಹಾಪುಜಿ ಎಂಕ್ಲನ ಶ್ರಮ ನಿಕ್ಲೆಗೆ ಮೋಸ ಅನ್ಪುಜಿ ಥ್ಯಾಂಕ್ ಯು ನಿಕ್ಲೆಡ್ದು ಸೊಲ್ಮೇಲೆ ನಿಕ್ಲೆಗೆ ಇರೆಡ್ದು ನನಾತ್ ಸಿನಿಮಾದ ಎಕ್ಸ್ಪೆಕ್ಟೇಷನ್ ಎಂಕಲ್ಡ ಉಂಡು ಖಂಡಿತವಾದ ಎಡ್ಡೆ ಸಿನಿಮಾನ ಕೊರಲೆ ಬಂದ್ಬನಂಜಿನ ಯೋಚನೆ ದೊಟ್ಟುಗು ಈತೆ ಕಡೆ ಮುಟ್ಟದ ನಮ್ಮ ಲೇಸಿಗೆ ಎತ್ತೊಂದು ಬೈದ ಪ್ರತಿಭಾ ಪುರಸ್ಕಾರ ಬಕ್ಕ ವಿದ್ಯಾರ್ಥಿ ವೇತನ ಪುದರ್ಲೆತ್ತಿಲಕ್ಕೆ ಆಯ್ನಾತ್ ಬೇಗ ನಿಖಿಲ್ ಬತ್ತ ಗೆತೊಂಪೋಡು ನಿಖಿಲ ವಿನಂತಿ ಮಲ್ತನು
ವೈದ್ಯಕೀಯದ ವೆಚ್ಚನ ಕೊರ್ರೊಳ್ಳೆರು ತಾಲೂಕು ಬಂಟರ ಸಂಘ ಪುತ್ತೂರು ಬೊಕ್ಕ ಜಯರಾಜ್ ಭಂಡಾರಿ ಬೊಕ್ಕ ಜಗಜೀವನ್ ದಾಸ್ ರೈ ಮೊಕಲು ಬತ್ತದು ಆ ವೈದ್ಯಕೀಯದ ಒಂಜಿ ಖರ್ಚು ವೆಚ್ಚನ ಕೊರ್ಪ ಪಂಪನಂಜಿನ ಮಮಲ್ಲ ಯೋಚನೆಯನ್ನು ಪಾಡೊಂದರ ದಯದೀದ ನಿಕ್ಕಲು ವೇದಿಕೆದ ಮಿತ್ತಕ್ಕೆ ಬರಡು ಜಯರಾಜ್ ಭಂಡಾರ್ಲು ಅಂಚನೆ ಜಗಜೀವನ್ ದಾಸ್ ರೈಕಲು ಚವಡದ ಮಿತ್ತರ ಮೇಗೆ ಬತ್ತದೆ ಸುರೇಶ್ ಶೆಟ್ರೆಗೆ ಅಂಚನೆ ಶ್ರೀಮತಿ ದೇವಕಿ ರೈಕ್ಲೆಗೆ ಒಂದು ವೈದ್ಯಕೀಯದ ವೆಚ್ಚನ ಕೊರ್ಕೊಂಡು ದಯದೀದ ನಿಕ್ಕಲು ಬರಡು ಸುರೇಶ್ ರೈಕ್ಲೆನ ಧರ್ಮಪತ್ನಿ ಎಂಕಲ್ನೊಟ್ಟಿಗೂ ಸೇರೊಂದರ ದಯದೀದಿರು ಬತ್ತದೆ ಏನು ದತ್ತ ನೋಡು ನಿಕ್ಕೇನೋ ಪ್ರತಿಭಾ ಪುರಸ್ಕಾರ ವಿದ್ಯಾರ್ಥಿ ವೇತನ ದೆತ್ತೊಂಡ್ರೆ ಬಾಕಿ ಇದ್ರೆ ದೆತ್ತ ನೋಡು ಸ್ಪಂದನ SSLC ಜ್ಞಾನವಿ ಪ್ರಣೀತಾ ರೈಕೆ ಇಶಾ ಎಸ್ ರೈ ಶ್ರಾವ್ಯ ಪಿ ಡಿ ರೈ ಯತೀಕ್ಷಾ ಧೃತಿ ರೈ ತುಳಜಾರಾವ್ ಸಾನ್ನಿಧ್ಯ ಶೆಟ್ಟಿ ತ್ರಿಷಾ ರೈ ಸೃಜನ್ ಆಲ್ವಾಕೆ ಸೃಜನ್ ರೈ ಲವನ್ ಪಿ ರೈ ಚವಡ್ದ ಮಿತ್ತರ್ ಮೆಡಿತಿನ ಮಾತ ಮಲ್ಲ ಬಿನ್ನೆರು ಎಂಗ್ಲಿನ ಸನ್ಮಾನಿತರಾದ ಪ್ರಸ್ತುತವಾದ ಕನ್ನಡ ವರ್ಷ ದುಮ್ಮದ ಒಂಜಿ ಮಾಜಿ ಅಧ್ಯಕ್ಷರಾದ ಇತ್ತಿನಾರು ಗೌರವಾನ್ವಿತ ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಯೂನಿಯನ್ ಚಾವಡದ ಮಿತ್ರ ಮೆಡ ರಡ್ಡು ಪಾತಿರ ಶುಭಾಶಯನ ಕೊರಡು ಪಂತ ನಂಗಲ್ಲಪಡು ಚಾವಡಿ ಬಂಟರ ಸಂಘ ಪುತ್ತೂರು ಒಂದೇತ ಪರ್ಮೆದ ಬಂಟೆರು ಸಾಧಕರಿಗೆ ಸನ್ಮಾನ ಪ್ರತಿಭಾ ಪುರಸ್ಕಾರ ವಿದ್ಯಾರ್ಥಿ ವೇತನ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಾಯಿನಂಚಿನ ನಮ್ಮ ಬಂಟರ ಸಂಘದ ಅಧ್ಯಕ್ಷರು ಹಿರಿಯರು ಮಾರ್ಗದರ್ಶಕರಾಯಿನಂಚಿನ ಹೇಮನಾ ಶೆಟ್ರೆ ವೇದಿಕೆಯ ಉಪಸ್ಥಿತರು ಪುಣಂಚಿನ ಮಾತ ಬಿನ್ನೇರ್ನಕ್ಲೆ ವೇದಿಕೆದ ಮುಂಭಾಗೋಡ ರಾಯಿಸಿನಂಥ ಮಾತ ಬಂಟ ಬಂದುಲೆ ವಿಶೇಷವಾದ ಸುಮಾರು 350 ಜನಕ್ಕೂ ಸಾಧಕರಿಗೆ ಐತೊಟ್ಟಿಗೂ ಪ್ರತಿಭಾ ಪುರಸ್ಕಾರದೊಟ್ಟಿಗೂ ವಿದ್ಯಾರ್ಥಿ ವೇತನ ಮಲ್ಪುಣಂಚಿನ ಈ ಕಾರ್ಯಕ್ರಮ ಭಾಗವಹಿಸಿನಂಚಿನ ಮಾತ ಬಂಧುಗೆ ಬಂಟ್ರೆ ಸಂಘ ಕೆಲವಾರು ವರ್ಷದ ಬೊಕ್ಕ ಆರ್ಥಿಕವಾದ ಪಿರವಪೂರ್ಣ ಬಂಟ್ರನಕ್ಲೆನೆ ಮಿತ್ತಕಣ ಪುಣಂಚಿನ ಕೆಲಸ ಕಾರ್ಯವನ್ನು ಮಲ್ತದು ಮುಟ್ಟಳೆದಕ್ಕಲು ಮುಂಡಸ್ತಕ್ಕಲು ಪನ್ಪಂಚಿನ ಭೇದ ಭಾವ ವರ್ರಬಲ್ಲಿ ಪನ್ಪಂಚಿನ ವಿಚಾರಡು ಮಸ್ತ್ ಕೆಲಸಲು ಮಲ್ಪುಣಂಚಿನ ಇನಿ ಸಂಘ ಇತ್ತನ ಒಂಜಿ ಬಂಟ್ರ ಸಂಘ ಪನ್ಪುಣಿನ ಪನಿಯರಗೆ ನಾನು ಸಂತೋಷ ಪಡ್ಪೆ ಬಹುಶಃ ಇನಿತ್ತ ದಿನೊಟ್ಲ ಮಾತೆರೆಲ್ಲ ಪೊರ್ಲೋದು ಸಾಧಕೇರೇನು ಸನ್ಮಾನ ಮಲ್ಪುಣದ ಒಟ್ಟಿಗೂ ಮಾತ ಬಂಟ್ರನಕ್ಲೆಲ್ಲ ಒಂಜಿಯ ಕೋಪೆದಡಿಟ್ಟು ಸೇರ್ಸಾದು ಈ ಕಾರ್ಯಕ್ರಮವನ್ನು ಸಂಘಟನೆ ಮಲ್ತನಂಚಿನ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಿಗೆ ಪದಾಧಿಕಾರಿಗಳಿಗೆ ಅಭಿನಂದನೆಯನ್ನು ಪಂಡೊಂದು ಎನ್ನ ರಡ್ಡು ಪಾತ್ರಗೂ ಕೊನೆಯಿರ್ಪ ಎಂ ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ ಎಂ ಸುಂದರರಾಮ್ ಶೆಟ್ಟಿ ಸ್ಮಾರಕ ಬಂಟರ ಭವನ ಕೊಂಬೆಟ್ಟು ಪುತ್ತೂರು ನೆನ್ನ ಅಟ್ಟನೆಡೆ ಬಂಟರಯ್ಯನೆ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್ ಮಂಗಳೂರು ಪುತ್ತೂರು ತಾಲೂಕು ಸಮಿತಿದ ಮಾರ್ಗದರ್ಶನಡೆ ಮಹಿಳಾ ಬಂಟರ ವಿಭಾಗ ವಿದ್ಯಾರ್ಥಿ ಬಂಟರ ಸಹಕಾರದೊಟ್ಟಿಗೂ ಪೆರ್ಮೆದ ಬಂಟೆರೆ ಪಣಪಣಂಚಿನ ಕಾರ್ಯದ ಲೇಸುಡು ಕಡೇತ ಹಂತಗೂ ಬತ್ತದ ದಯದೀದಿ ಎಂಗಲ ಏಕಡದ ಕಾರ್ಯಕ್ರಮ ಬಡಿಯರೇನೆ ಗೌರವಿಸ ಹೊಡಿತಂಡೆ ಎಂಗಲ ಲೇಸಡ್ ಇಜ್ಜಂದಿ ನಡೆದಾರ ದಯದೀದಿ ಚಾವಡದ ಮಿತ್ತರ ಮೇಗೆ ಬರಡು ದಂಬೆಕಾಣ ಸದಾಶಿವ ರೈಕಲು ಸಹಕಾರ ರತ್ನ ಪ್ರಶಸ್ತಿ ಪುರಸ್ಕೃತರು ಎಂಗಳಿಗೆ ಮಾತರೆಗಳ ಮಾರ್ಗದರ್ಶಕರಾಯನಂಚಿನ ಹಿರಿಯರು ಚಾವಡದ ಮಿತ್ತರ ಮೇಗೆ ಬರ್ತದೆ ಪ್ರತಿ ಒಂಜಿ ಅವು ಎಲ್ಲೆ ಸಭೆ ಮಲ್ಲ ಸಮಾವೇಶ ನಿಜ್ಜಿ ಪ್ರತಿ ಒಂಜೆಟ್ಲ ಎಂಗ್ಲಿಗೆ ಮಾರ್ಗದರ್ಶನ ಕೊರ್ಪಿನಾರು ದಮ್ಮೆಕಾಣ ಸದಾಶಿವ ರೈಕಲ್ ಎಂಗ್ಲ ಮಾರ್ಗದರ್ಶಕರೆಂದು ಬಂದರೆ ಎಂಗ್ಲಿಗೆ ಮಸ್ತ್ ಪೆರ್ಮೆ ಆವೊಂದುಂಡು ಚಾವಡದ ಮಿತ್ತರ ಮೇಗೆ ಬರ್ತದೆ ಸಹಕಾರ ಕ್ಷೇತ್ರದ ಸಹಕಾರ ರತ್ನ ಪಡಪನಂಚಿನ ಪುಗರ್ತನೆ ಪಡೆಯೊಂದು ಬಂಟ ಸಮಾಜದ ಒಂಜಿ ಧಿಮಂತ ವ್ಯಕ್ತಿಯಾದ ಎಂಗ್ಲಿಗೆ ಮಾತ ಆದರ್ಶಪ್ರಾಯರಾದ ಪುನಂಚಿನ ಇರೆ ಗೌರವಪೂರ್ವಕವಾದ ಇರೇನೆ ವೇದಿಕೆಡಿ ಗೌರವಿಸ್ತಾರೆ ಎಂಗ್ಲೆ ಪೆರ್ಮೆ ಉಂಡು ಎಂಗ್ಲೆಗೆ ಅಂಚಾದು ಚಾವಡದ ಮಿತ್ತರ ಮೆಡೆ ಗೌರವದ ಬೆಲ್ಮೆಣದ ಪೀಠನ ಅಲಂಕಾರ ಮಲ್ಪಡು ಪಂಪನಂಚಿನ ಅಂಗಲಪದೊಟ್ಟುಗು ಮಾತ ಮಲ್ಲ ಬಿನ್ನೆರ್ನ ಒಟ್ಟುಡು ಬೆಂಗಳೂರು ಬಂಟರ ಸಂಘದ ಅಧ್ಯಕ್ಷರು ಒಟ್ಟು ಕಾರ್ಯಂತೆರ್ನಕಲೆ ಪುತ್ತೂರದ ಬಂಟರ ಸಂಘ ಅಂಚನೆ ಮಾತ ಪದಾಧಿಕಾರಿಗಳ ಗಣ್ಯರನ್ನ ಒಟ್ಟು ಸೇರಿಗೆಡೆ ಶೈಕ್ಷಣಿಕ ಕ್ಷೇತ್ರದ ಬತ್ತನ ಉದ್ಯಮ ಕ್ಷೇತ್ರ ಮುಟ್ಟ ಸಾಮಾಜಿಕ ಕ್ಷೇತ್ರದ ಬತ್ತನಂಚಿನ ಸಹಕಾರಿ ಕ್ಷೇತ್ರ ಮುಟ್ಟ ಅವ ತಂದೆ ಧಾರ್ಮಿಕ ಕ್ಷೇತ್ರಗಳ ಒಂಜಿ ಪುಗರ್ತೆ ಪಡೆಯಿನ ಪುತ್ತೂರು ತಾಲೂಕದ ಪೆರ್ಮೆ ನಮ್ಮ ದಮ್ಮೆಕಾನ ಸದಾಶಿವ ರೈಕಲನ್ನು ಪಡೆದ ಮಕ್ಕ ಪೆರ್ಮೆ ಆ ಒಂದು ಸಹಕಾರಿ ಕ್ಷೇತ್ರದವರಿ ದುರಿನೇ ಆದಿ ನಾವು ಬಂಟರ ಸಮಾಜದ ಮಾರ್ಗದರ್ಶಕರಾದ ಉಪನಂಚಿನ ಇರೇನೆ
ಪೆರ್ಮೆದ ಬಂಟೆರೆ ಪಣಪಣಂಚಿನ ಸಾಧಕರ್ನ ಪೀಠಡ್ ಕಡೇಕಾದು ಒಂಜಿ ನೈಜವಾದ ಮಾತೆರ್ನ ಒಟ್ಟುಗು ಅಂತಿಮವಾದ ಸಾಕಾರಿ ರತ್ನ ದಮ್ಮೆಕಾಣ ಸದಾಶಿವ ರೈಕಲೆಗೆ ಪೆರ್ಮೆದ ಬಂಟೆರೆ ಪಣಪಣಂಚಿನ ಬೆಲ್ಮಣದ ಸನ್ಮಾನದ ಒಟ್ಟುಗು ಗೌರವದ ಸನ್ಮಾನ. ಎಂಗಳೊಟ್ಟಿಗೂ ರಾಕೇಶ್ ರೈ ಸದಾಶಿವ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರು ಎಂಗಳೊಟ್ಟುಗಳ ಇರ್ನ ಇರುವಿಕೆಯನ್ನು ಗುರುತಿಸಾದು ಗೌರವಿಸ ಒಂದು ಪೆರ್ಮೆದ ಬಂಟೆರೆ ಪಣಪಣಂಚಿನ ಲೇಸನೆ ಎಡೆಗೆ ಮುಗಿತಲದ ಚುಕ್ಕಿದಿಯರೆ ಸೊಲ್ಮೆ ಸಂದೈತ ಮಂತ್ರುಡು ನಿತ್ಯಾನಂದ ಶೆಟ್ಟಿ ಮನವಲಿಕೆ ಪ್ರಧಾನ ಕಾರ್ಯಂತೆರೆ ಬಂಟರ ಸಂಘ ಪುತ್ತೂರು ತಾಲೂಕು ರಿಜಿಸ್ಟರ್ಡ್ ಮಿತ್ತು ಪುನಂಚಿನ ಮಾತ ನಮ್ಮ ಬಂಟ ಬಂಧುಲು ಮೌನವೇ ಎಂಕಲೆಗೆ ಮಾತ ಶುಭಾಶಯ ಪಣಪಣಂಚಿನ ಪಾತ್ರ ಹೃದಯ ಸ್ಪರ್ಶಿಯಾದ ಹೃದಯಪೂರ್ವಕವಾದ ಆಶೀರ್ವಾದದ ಅಭಿಮಾನದ ನುಡಿಸೇಸೆನ ಕೊರ್ತರ ಪಣಪಣಂಚಿನ ಯೋಜನೆಯನ್ನು ಪಣ್ಣೊಂದು ಕಡೆಕಾದು ಬೆಂಗಳೂರು ಹುಡುದು ಬತ್ತದು ಎಂಗಲ್ನ ಒಟ್ಟಿಗೂ ಪೊರ್ಲು ಮಲ್ದಿನಂಚಿನ ನಿಗ್ಲೆಗೆ ಮಾತೆರೆಗಳ ಸೊಲ್ಮೆ ಸಂದೈತ ಮಂತದ್ದು ಕಡೇಕಾದು ಪೆರ್ಮೆದ ಬಂಟೆರ ಲೇಸದ ಸೊಲ್ಮೆ ಸಂದೈತನ ಮಲ್ಪೊಡು ಚಾವಡಿ ಶ್ರೀ ನಿತ್ಯಾನಂದ ಶೆಟ್ಟಿ ಮನವಲಿಕೆ ಪ್ರಧಾನ ಕಾರ್ಯಂತೆರು ಚಾವಡಿ ಇರೆ. ನಮ್ಮ ಬಂಟರ ಸಂಘದ ವತಿರ್ದ ನೆಕ್ಕ ದುಂಬು ಒಂಜಿ ದತ್ತೊಂದು ಒಂಜಿ ವಿದ್ಯಾರ್ಥಿನಿಗೆ ಎಜುಕೇಷನ್ ಕೊರ್ದಿತ್ತ ತೇಜಸ್ವಿನಿಂದ ಅಲ್ಲ ಸಂಪೂರ್ಣ ವೆಚ್ಚ ನಮ್ಮ ಸಂಘದ ವತಿರ್ದು ನಮ್ಮ ಮಾತೆಲ್ಲ ಸೇರ್ದು ಕೊರ್ದು ಅಳಿನಿ ಮಲ್ಲ ಉದ್ಯೋಗಡು ಇತ್ತದು ಇನಿ ಸುಮಾರು ವರ್ಷಗೂ ಹೆಂಕ್ಲೆಗೆ ತೆರಿನ ಪ್ರಕಾರ 20 ಲಕ್ಷದ ಪ್ಯಾಕೇಜ್ ಇಂಜಿನಿಯರ್ ಆದ ಕೆಲಸ ಮಾಡ್ತಂದುಳ್ಳಾಳು ಆಯ್ತು. ಒಟ್ಟಿಗೆ ಸಂತಸದ ವಿಚಾರದಾದ ಪಂಡ ದಾದಾಂಡಲ ಇತ್ತೆ ಬಂಟ್ರ ಸಂಘದ ವಿದ್ಯಾರ್ಥಿನಿಗಳಿಗೆ ಎರಗಾಂಡ್ಲ ಅಗತ್ಯಪೂರ್ಣ ಅಲ್ಲಿನ ಕಾಂಟ್ಯಾಕ್ಟ್ ಮಾಡ್ತಂಡ ನೇರವಾದ ಅಗ್ಲಿಗೆ ಧನ ಸಹಾಯ ಮಲ್ಪನ ಮೂಲಕ ಆ ಋಣ ಸಂದಾಯನು ಅಲ್ಲಿ ಭಾರಿ ಪೊರ್ಲುಡು ಮಲ್ಪಾಳೆ ಅಲ್ಲಿನ ಅಮ್ಮ ಬತ್ತದುಳ್ಳೇರು ಬರ ಬತ್ತದ ವೇದಿಕೆ ಹಿಡಿದು ಎಂಕಲ್ಲೊಂದು ಗೌರವವನ್ನು ಸ್ವೀಕಾರ ಮಲ್ಪೋಡು. ಎಂಕಲ್ನೊಟ್ಟಿಗೂ ಪೂವರಿ ಪತ್ರಿಕೆದ ಪ್ರವರ್ತಕಿರಾಯ ನಂಚಿನ ಗೌರವಾನ್ವಿತ ವಿಜಯಕುಮಾರ್ ಭಂಡಾರೆಬ್ಬರ ಬಯಲು ಇರ್ನ ಇರುವಿಕೆಯನ್ನು ಗುರುತಿಸಾದು ಗೌರವಿಸ ಒಂದು ಈ ಪೆರ್ಮೆದ ಬಂಟೆರ ಕಾರ್ಯಕ್ರಮ ಗುರುತಿಸ ಒಂದಲ್ಲ. ಆತ್ಮೀಯ ಬಂಟ ಬಂಧುಳೆ, ಪೆರ್ಮೆದ ಬಂಟೆರೆ ಪನ್ಪುನ ಕಾರ್ಯಕ್ರಮದ ಮುಕ್ತಾಯ ಹಂತೋಡಲ್ಲ ಈ ಬಂಧುಳೆ ಇನ್ನಿತ್ತ ಈ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ತಿನಂಚಿನ ಅಧ್ಯಕ್ಷರು ಬಂಟರ ಸಂಘ ಬೆಂಗಳೂರು ನನ್ನ ಅಧ್ಯಕ್ಷರಾಯಿನ ಶ್ರೀ ಎ ಅಶೋಕ್ ಶೆಟ್ಟಿ ಎಂ ಮೇರೆಗೆ ಹೃತ್ಪೂರ್ವಕವಾಯಿನ ಧನ್ಯವಾದಗಳನ್ನು ಅರ್ಪಿಸ ಹೊಂದಿಲ್ಲ. ಅವೇ ರೀತಿ ಪೆರ್ಮೆದ ಬಂಟೆರೆ ಪನ್ಪನ ಈ ಕಾರ್ಯಕ್ರಮದ ರೂವಾರಿ ಅವೇ ರೀತಿ ಕರಿನ ಪದ್ರಾಡು ದಿನೊಟ್ಟು ಆಯೋಜನೆ ಮಲ್ತನಂಚಿನ ಈ ಕಾರ್ಯಕ್ರಮದ ಅಧ್ಯಕ್ಷರು ಆಯ್ನಂಚಿನ ಶ್ರೀಯುತ ಕಾವು ಹೇಮನಾಥ್ ಶೆಟ್ರು ಮೇರೆಗೆಲ್ಲ ಪ್ರೀತಿಪೂರ್ವಕವಾಯಿನ ಸೊಲ್ಮೆಯನ್ನು ಸಂದಾಯಿತ ಮಲ್ತೊಂದಿಲ್ಲ. ಅವೇ ರೀತಿ ಮುಖ್ಯ ಅತಿಥಿಯಾದ ಭಾಗವಹಿಸಾಯಿನಂಚಿನ ಬೆಂಗಳೂರು ಬಂಟರ ಸಂಘದ ಜೊತೆ ಕಾರ್ಯದರ್ಶಿ ಆಯ್ನಂಚಿನ ಜಯಶ್ರೀ ರೈಕ್ಲ್ ಮೇರೆಗೆಲ್ಲ ಪ್ರೀತಿಪೂರ್ವಕವಾಯಿನ ಸೊಲ್ಮೆಯನ್ನು ಸಂದಾಯಿತ ಮಲ್ತೊಂದಿಲ್ಲ. ಅವೇ ರೀತಿ ಬೆಂಗಳೂರು ಬಂಟರ ಸಂಘದ ಉಮೇಶ್ ಶೆಟ್ರು ಮೇರೆಗೆಲ್ಲ ಪ್ರೀತಿಪೂರ್ವಕವಾಯಿನ ಸೊಲ್ಮೆಯನ್ನು ಸಂದಾಯಿತ ಮಲ್ತೊಂದು ಪೆರ್ಮೆದ ಬಂಟೆರೆ ಗೌರವವನ್ನು ಸ್ವೀಕಾರ ಮಲ್ತನಂಚಿನ 16 ಜನ ಗಣ್ಯರೆಗಳ ಅವೇ ರೀತಿ ವ್ಯವಸ್ಥಾಪನಾ ಸಮಿತಿ, ಹಾಲು ಉತ್ಪಾದಕರ ಸಮಿತಿ, ಅವೇ ರೀತಿ ಸಹಕಾರಿ ಒಂದೆದ್ದ ಪೂರ ಸದಸ್ಯರೆಗಳ ಒಂಜೇ ಪಾತ್ರೆಡು ಸೊಲ್ಮೆಯನ್ನು ಸಂದಾಯಿತ ಮಲ್ತೊಂದಿಲ್ಲ. ಕಾರ್ಯಕ್ರಮನು ಭಾರಿ ಪೊರ್ಲುಡು ನಿರೂಪಣೆ ಮಲ್ತಿನಂಚಿನ ಮನ್ಮಥ್ ಕುಮಾರ್ ರೈಕಲ್ ಅಂಚನೆ ಶ್ರೀಮತಿ ಮಾಧವಿ ಎಂ ರೈಕಲ್ ಮೇರೆಗೆಲ್ಲ ಪ್ರೀತಿಪೂರ್ವಕವಾಯಿನ ಸೊಲ್ಮೆಯನ್ನು ಸಂದಾಯಿತ ಮಲ್ತೊಂದು ಆರೆಗೆ ತಾಲೂಕು ಸಮಿತಿದ ಅಧ್ಯಕ್ಷರಾಯಿನ ಶ್ರೀ ಕಾವು ಹೇಮನಾಥ ಶೆಟ್ರು ಶಾಲದ ಮಾನದಿಗೆ ಮಲ್ಪೊಡು ಪಂಡದು ಕೇನೊಂದುಲ್ಲ. ಅವೇ ರೀತಿ ಉಪಸ್ಥಿತರಿಪುನ ಪತ್ರಕರ್ತ ಮಿತ್ರರುಪ್ಪಡು ಅಂಜನೆ ಭಾರಿ ಪೊರ್ಲುದ ವನಸದ ವ್ಯವಸ್ಥೆ ಮಲ್ತನಂಚಿನ ಅಶ್ವಮೇಧ ಕ್ಯಾಟ್ರಿಂಗ್ ನೆಲ್ಯಾಡಿ ಮೇರೆಗೆಲ ಭಾಗವಹಿಸಾಯಿನ ಪ್ರತಿ ವರಿ ಪೆರ್ಮೆದ ಬಂಟೆರೆಗಳ ಒಂಜೇ ಪಾತೆರಡು ಸೊಲ್ಮೆಯನ್ನು ಸಂದಾಯಿತ ಮಲ್ತೊಂದು ಕಾರ್ಯಕ್ರಮಗೂ ಮುಕ್ತಾಯದ ಚುಕ್ಕಿನ ದೀಡೊಂದುಲ್ಲ ಸೊಲ್ಮೆಲು ಅಂಚನೆ ಎಂಕಲ್ ನೋಡಿಗೋ ಛಾಯಾಚಿತ್ರ ಗ್ರಾಹಕರು ಪತ್ರಕರ್ತ ಮಿತ್ರರು ನಿಕ್ಲೆಗೆಲ್ಲ ಒಂಜೇ ಪಾತೆರಡು ಸೊಲ್ಮೆ ಸಂದಾಯಿತ ಮಂತೊಂದು ಕಡೆಕಾದು ಪತ್ರಕರ್ತ ಮಿತ್ರರೆಲ್ಲ ಛಾಯಾಚಿತ್ರ ಗ್ರಾಹಕರೆಲ್ಲ ವೇದಿಕೆದ ಮಿತ್ತೆ ಬದ್ದದು ಗೌರವದ ಶಾಲ್ನ ಗೀತೆ ನೋಡಿದ್ದು ಎರಡು ವಿನಂತಿ ಮಂತನು ಕಡೆಕ ದೇರ ಲಕ್ಕದ ಪೋಚಿ ಒಂಜಿ ರಾಷ್ಟ್ರಗೀತೆಯನ್ನು ಬಂದು ಈ ಕಾರ್ಯಕ್ರಮ ನಡೆಗೆ ಮುಗಿಪುಗ ಬಂದು ನಂಜಿನ ಒಂದು ಸಂದೇಶ.
ನವೀನ್ ರೈ ಪಂಜಲ. ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಿದ್ದರು. ಮಾತ್ರೆಗಳ ಒಜೇ ಪಾತ್ರೆಡು ಸೊಲ್ಮೆ ಸಂದೈತ ಮಂದು ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. That's my gadget. Let's go have some fun then. Introducing the hot and techy Brezza SCNG. Cool new SCNG tech for a cool new generation.